ಶೋಭಾಯ್ ಏನಂತೂಯನಾ 3K ಕ್ರಾಸ್ ಆಡಿಯಾ ಆಯ್ಕೆ ಪಾಡ್ತೀನಿ. ಎಲ್ಲರಿಗೂ ತುಂಬ ಹೃದಯದ ಧನ್ಯವಾದಗಳು. ದಾ ಎಂದು ಕೇನ್ವೇರತಾ ಅವೇಕ್ ಬೇಗ ಬೇಗ ಬರ್ತೇವೆ ಅಂತ ಬೇಗ ಕೋಡೆ ಈ ಪೋಯ್ ಬೊಕ್ಕ ಸುಮಾರು ಜನ ಎತ್ತೇರಿಯಾ ಎನ್ಪ ಜನ ಮಟ್ಟ ಎತ್ತೇರಾ ಐಟು ಒರಿಯನ ಬೇತೇನೆ ಪೆದಮ್ ಸ್ಟಾರ್ಟ್ ಆಂಡು ಹೆಂಗ್ ಬೊಚ್ಚಂದಿನ ಪಾತ್ರೆ ಸ್ಟಾರ್ಟ್ ಮಂತ ಏರ್ಲಿಚ್ಚೇರತ ಅಡಗೆ ಕಟ್ಟ ಮಂತಿನಿ ಸೀದಾ ಪೋಯಿನಿ ನಾನು ಉಂತು ನಾ ಒಂದು ಬಣ್ಣಿನಿ ಸೀದಾ ಪೋಯಿನಿ ನಾನು ಅವು ಬೊಚ್ಚಂದಿಲ್ಲ ಕಪಾತಿರಿಯೇ ಇಂಕ ವೆಡ್ಡಾಯ್ಜಿ ಐ ಲೈಕ್ ಕೊರಿಯಾ ಥ್ಯಾಂಕ್ ಯು ವನಿತಾ ಶೋಭಾ ಲೈಕ್ ಕೊಡ್ತಿಜಲ್ಲ ಅಂದು ಐಕೆ ಅಂಬಕ್ಕೆ ಏರ್ಲಿಜ್ಜೇರತ ಪೆದಂ ಪಾತ್ರೆ ಸ್ಟಾರ್ಟ್ ಬಂತೆ ಐಕ ಆಯ್ ಮಗೆ ಪಂಡೆ ಈ ರಾತ್ರಿ ಲೇಟ್ ಉಂತೊರ್ಚಿ ಒಂಜ ಬೇಗ ಲೈವ್ ಸ್ಟಾರ್ಟ್ ಮಂತದು ಬೇಗ ಎಂಡ್ ಮನ್ಪುಲೆ ನನ್ನ ಇರ್ನ ಚಾನಲ್ ಗ್ರೋತ್ ಅನ್ನಗ ಇರಿ ಮಸ್ತ್ ಪೆಟ್ಟುಂಡು ಬೊಚ್ಚಂದಿನ ಪಾಡ್ರೆ ಟ್ರೈ ಮನ್ಪೇರಂದು ಜೋಗ್ದಿಲ್ಲಗೆ ಖುಷಿಯಾ ವನಿತಾ ನಿಕ್ಲೆ ಮಾತ ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ದಯಬೇಡ ನಿಕ್ಕೆಲ್ಲ ಸಪೋರ್ಟ್ ಇತ್ತಿನೇಟ್ ಯಾನೀನಿ 3000 ಸಬ್ಸ್ಕ್ರೈಬರ್ಸ್ ಕ್ರಾಸ್ ಮಂತೆ ಪೂರ ನಿಕಲ್ನ ಪೂರ ನನಂಜಿ ವಾಚ್ ಅವ್ರು ಒಂತೆಪ್ಪುನು ಫುಲ್ಲು ಮೂನ ಓಡು ಬಂದು ಕಾತೊಂದಿಲ್ಲ ಐಕ್ಕೋಸ್ಕರಲ್ಲ ಇದು ಪ್ರಯತ್ನ ಬರೋಡು ಆಪು ಪೂರ ನಿಕಲ ಪೂರ ಸಪೋರ್ಟ್ ಮಾತೇರ್ನಲ್ಲ ತುಯ್ಯನಾ ತೀಕೆ ಅಂಡು ಯಾನು ಆಸೆ ಎನ್ನದಿನೇ ಆತೆ ಸಬ್ಸ್ಕ್ರೈಬರ್ಲ ಜಾಸ್ತಿ ಆವಡು ವಾಚ್ ಅವರ್ಲ ಜಾಸ್ತಿ ಆವಡು ಬಂಡದು ಅಂಚೆನೆ ಆ ಒಂದುಂಡು ಬೇಗ ಬರೋಡು ಬೇಗ ಪೋಲೆ ಅಂದು ವನಿತಾ ನಿಜ ಕೋಡೆ ಒಂಜಿ ಯಾನ್ ಲೇಟ್ ಇತ್ತೇತ ಐವರಿ ದಾದನ ಬೇತೆ ಪಾತಿರಿ ಎಂಗ ಲೈವ್ ಪಂಡ್ರೆಲ ಸಮಾಪುಜಿ ನೈಟ್ ಒರಿರು ಇತ್ತು ಪನ್ಪಿನ ಇತ್ತೆ ಆಯ್ ಪನ್ಪುನು ಇರು ಪೋರ್ಚಿ ಇರು ಪೋಂಡ ಅಕುಲು ಪೋಡಿದ್ ಬಲ್ತೀನಿ ನಂದು ಆಪುಂಡು ಯಾ ಪಂಡೆ ಅಕುಲು ಬ್ಯಾಡ್ ಕಮೆಂಟ್ಸ್ ಪಾಡ್ನಾಗ ಏರಂಡಲ ಪಾತೆರೋಡು ಹಾಯ್ ಅಕ್ಕ ಎಂಕುಲು ಒಂಜಿ ಶಾರ್ಟ್ ಮೂವಿ ಮಲ್ತಂದುಲ್ಲ ಮೂವಿದ ಪುದಾರು ಪನ್ ಪಾಸ್ ಪಂದ್ ಈರೇನು ಒಂಜಿ ಆಶೀರ್ವಾದ ಬೋಡು ನಮ್ಮನ ಟೀಮ್ ದಕುಲು ಎನ್ನ ಮೊಬೈಲ್ ಇರೇನ ಲೈವ್ ತೂವೊಂದುಲ್ಲೇರಕ್ಕ ದಾಂಡಲ ಪಲ್ಲೆ ಅಕ್ಕ ಅಕ್ಲೆಗು ಅಂದೆ ಓಲು ಊರು ಒಲ್ಪ ಅಂತಂದುಲ್ಲಾರು ನಿಕುಲು ಮಂತಿನ ಒಂಜಿ ಎಡ್ಡೆ ಶಾರ್ಟ್ ಮೂವಿ ಮಸ್ತ್ ಎತ್ತರಗ್ ನನಲಾತ್ ಬೇಳೆಲೆ ಒಂಜತ್ತು
ನನ್ನಲ ಒಂಜಿ 4 5 6 ಇಂಚಿನ ಮಂತೊಂದು ನಿಖಲು ಚಾನಲ್ ಗ್ರೋತ್ ಮನ್ಪುಲೆ ಮೂವಿ ಯಾಮರುಡ ಶಾರ್ಟ್ ಶಾರ್ಟ್ ಯಾಮರುಡ ಕೂಡ ಹಾಯ್ ಹಾಯ್ ದಾದ ಕಜಿಪು ಕಜಿಪು ಕಂಡೆ ತಾದನ ಕಂಡೆ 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 ಬಂಡ ತೇವ್ದ ಕಂಡೆ ಅವು ಇದು ಹೆಣ್ಣು ಕೇಂಡರತ್ತ ಮಸ್ತ್ ಥ್ಯಾಂಕ್ಸ್ ಅವೇ ಮಸ್ತ್ ಖುಷಿ ಆವೊಂದುಂಡು ಮಸ್ತ್ ಮಸ್ತ್ ಖುಷಿ ಆವೊಂದುಂಡು ಶಿವು ಚೈನ್ ಲ್ಯಾಬ್ ದಕಲು ಆತ್ ಪ್ರಯತ್ನ ಬಲೆ ಎಡ್ಡೆ ಸಕ್ಸಸ್ ತಿಕ್ಕಾಡ್ ನಿಕಲೆಗ್ ಒಂಜಿ ಶಾರ್ಟ್ ಮೂವಿ ಮಂತೊಂದುಲ್ಲಾರು ನನ್ನಲ ಆತ ಎಡ್ಡೆಡ್ಡೆ ಮೂವಿ ಮಂತೊಂಪೋಳೆ ಓ ತುಳು ಅತೆ ನಮ್ಮ ತುಳು ಭಾಷೆಗೆ ಒಂಜಿ ಪುದರ್ಕಂತ ಕೋರ್ಲೆ ಅದ ಕಜೀಪು ಚೂರ್ನ ಕಂಡದ ಅತ್ತು ಇಂಕ್ ಗೊತ್ತಾಯ್ ಕಂಡೆ ಉಂಡತ್ತ ಕಂಡೆ ತಾದ ಕಂಡೆ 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 ಇಂಚಿ ಕಂಡೆ ತೇವ್ದ ಕಂಡೆ ಎಲ್ಲಿ ಪುಡತ ಅವಲ ಒಂದು ಪಾರ್ದು ಮಂತಿಂದದ ಪದಿಗೆ ಬಾರ್ದು ಈಗ ನಾವು ಶಾರ್ಟ್ ಮೂವಿದ ಒಂಜಿ ಪುದರ್ ಪಾಡ್ಲೇವೆ ಯಾನ್ ನೆಟ್ ಮಾತೆರೆಗ್ಲ ಲಿಂಕ್ ಅಡುಪುರ್ಲೆ ನೆಟ್ ಇರ್ನ ಒಂದೆಂತ ಮೂವಿದ ಪುದರ್ದ ಒಂಜಿ ಲಿಂಕ್ ಪಾಡ್ಲೆ ನೆಟ್ ಯಾನ್ ಅವಿನ ಪಿನ್ ಮನ್ಪ ಬೇಗ ಕಾಸು ಬರಡುವುದೇ ಖಂಡಿತ ಮಸ್ತ್ ಥ್ಯಾಂಕ್ಸ್ ಮಾತ ಖುಷಿ ಆಯ್ತು ಅದೇನಿಕಲ್ಲ ಆಯ್ತಾ ಒಂಜಿ ಲಿಂಕ್ ಪಾಡ್ಲೆ ಇಂಕ್ ಯಾನ್ಲ ತೂಪೆ ಬೊಕ ಎನ್ನ ನೆಟ್ ಯಾನವೇನು ಪಿನ್ ಮನ್ಪುವೆ ಐಕೆ ಬತ್ತಿನಕುಲು ಮಾತೆರ್ಲವೇನು ಶೇರ್ ಮಂತೊನ್ ಬೇರು ಚಾನಲ್ ಉಂಡ ನಿಕ್ಲೆಗ್ ಯಾನ್ ಬ್ಲೂ ಕೊರಡ ಕಾವನ ಸಾಂಡ ಚಾನಲ್ ಉಂಡೆ ಶಿವು ಚಾನಲ್ ಉಂಡ ನಿಕ್ಲೆಗ್ ಯಾನ್ ಬ್ಲೂ ಕೊರಡ ಎಂಕ್ಲ ಮಸ್ತ್ ಇಷ್ಟ ಶಾರ್ಟ್ ಮೂವಿ ಪೂರ ಆಂಡ ಎಂಕ್ ನೆಟ್ ಆವೊಂದಿಜ್ಜಿದಾಲ ಇಜ್ಜಿನ ಇಂಕ್ ಏರನ್ನೆಲ್ಲ ಸಪೋರ್ಟರ್ ಇತ್ತಿನ ನಮ್ಮಲ್ಲ ಒಂಜಿ ಶಾರ್ಟ್ ಮೂವಿ ಮಂತದ್ದು ಚಾನಲ್ಗೆ ಬಿಡೋಲಿ ಒಂಜಿ ಎಲ್ಲಿಯ ನಮ್ಮ ಒಂಜಿ ಪ್ರಯತ್ನ ನಿಕಲ ಈ ಎಲ್ಲಿಯ ಪ್ರಯತ್ನಗ್ ಮಸ್ತ್ ಮಸ್ತ್ ಬೆಂಬಲ ದಿಕ್ಕಾಡು ರಾಮದಾಸ್ ಭಟ್ ಗುಡ್ ನೈಟ್ ಓಕೆ ಬಾಯ್ ಗುಡ್ ನೈಟ್ ಮಲಗಿ ಒಕ್ಕ ಇತ್ತೆ ಕ್ರಿಯೇಟ್ ಮನ್ಪೆ ಇತ್ತೆ ಇತ್ತೆ ಇರು ಶಿವು ಚೈನ್ ಪಾರ್ದಿನ ಒಂದು ಪಾರ್ದಾರ ತೆಸಿನಿ ಅವು ದಾದೆ ಚಾನಲ್ ಉಂಡ ಯೂಟ್ಯೂಬ್ ಚಾನಲ್ ಉಂಡ ಬ್ಲೂ ಕೊರಡ ಇತ್ತೆ ಬರತಾರತೆ ಇತ್ತೆ ಹಿಂಗೆ ಮೆಸೇಜ್ ಪಾಡಂದಲ್ಲರತೆ ಇದೇ ಚಾನಲ್ ಉಂಡ ಬೊಕ ಇರ್ನ ಊರು ಅಲ್ಪ ಓಕೆ ಜನ್ಕೋರ್ಪೆ ಇರೇಗ ಯಾನ್ ಬ್ಲೂ ಕೊರಿ ಏರೇಗ ಮಡಿಯಾಳ ಹಾಯ್ ಇನ್ನ ಮೂವಿ ಅವು ಶಾರ್ಟ್ ವಿಡಿಯೋ ಆಯ್ ಕೂಡ್ಲೆ ಎನ್ನ ಚಾನಲ್ ಬತ್ತದು ಇರ್ನ ಒಂಜಿ ಲಿಂಕ್ ಎಂಕೊಂಜಿ ಶೇರ್ ಮನ್ಪುಲೆ ಯಾನ್ ಅವೇನ್ ದೆತ್ತದು ಯಾನ್ ಲೈವ್ ಬಂದಾಗ ಯಾನ್ ಅವೇನು ಎನ್ನ ಚಾನಲ್ ಯಾನ್ ಪಿನ್ ಮನ್ಪೆ ಅಲ್ತ ಬೊಕ್ಕ ಜನಕ್ಕುಲ್ಲ ಐಕ್ ಮಸ್ತ್ ಸಪೋರ್ಟರ್ ಮನ್ಪೇರು ಎನ್ನ ಚಾನಲ್ ಬತ್ತಿನಕುಲು ಮಸ್ತ್ ಎಡ್ಡೆಲ್ಲ ರವೆ ಮಸ್ತ್ ಮೋಕೆ ಕೊರ್ಪೇರು ಅಂಚ ಈ ಓಕೆ ಡನ್ ಥ್ಯಾಂಕ್ ಯು ಪಕ್ಕ ಎನ್ನ ಚಾನಲ್ ತೂಂದಿ ತಿನ್ನಕ್ಲೆಗಿಲ್ಲ ಮಾತೆರೆಗ್ಲ ಮಸ್ತ್ ಮಸ್ತ್ ಧನ್ಯವಾದ ಪನ್ಪೆ ದಯಪಂಡ ಯಾನು ಮೂಜಿ ಸಾರ ಚಿಲ್ಲರ ಜನನ ಸಂಪಾದನೆ ಮಂದೆ ಈ ಯೂಟ್ಯೂಬ್ಡು ಆಕೆ ಮಾತೆರೆಗ್ಲ ಯಾನು ಚಿರಋಣಿ ಆದಿಪ್ಪು ಮಾತೆರೆಗ್ಲ ಅಂಚನೆ ಮಸ್ತ್ ಖುಷಿ ಆವೊಂದುಂಡು ಕಾಸು ಬತ್ತಿಜನಲ್ ಮಲ್ಲೆಜ್ಜಿ ಅಂಡ ಇಡ್ಡೆ ಮುಟ್ಟ ಯಾನ್ ರೀಚ್ ಆಯರೆ ಕಾರಣ ಯಾನ್ ಲೈವ್ ಬಂದಾಗ ಎಂಕ್ ಜನಕಲ್ನ ಸಪೋರ್ಟುಡು ಯಾನ್ ಈತ್ ಮುಟ್ಟ ಬತ್ತೆ ನನ್ನಲಾತ್ ಕೆಲ ಸಹಾಯ ಮಾತೆರೆ ಎಂಕ್ಲೆಗ್ ಮಾತೆರ್ಲ ಕೊರ್ಲೆ ಆತೆ ನಮ್ಮ ಊರು ಇಲ್ಲಿ ಮಂಗಳೂರು ಓಬೇಕಾ ಬಟ್ ಮೂವಿ ನನ್ನೆಲ್ಲ ರಿಲೀಸ್ ಮಲ್ದಿಜ್ಜಿ ಮಲ್ಪುನಾಗ ಎರಿಗೆ ಫಸ್ಟ್ ತೋಪವ ಓಕೆ ಥ್ಯಾಂಕ್ ಯು ಎಂಕ್ ಪಿನ್ ಮಾತ್ರ ಆಯ್ತು ಒಂದು ಲಿಂಕ್ ಕಡುಪುರ್ಲೆ ಎಂಕ್
ಲಿಂಕ್ ಕಾಡು ಪುರ್ದು ಬಿಡ್ಲೆ ಯಾನಿಕಲ್ಲ ಚಾನಲ್ಗೆ ಎನ್ನ ಚಾನಲ್ಗೆ ಹೆಂಗೆ ಪಾಡುವೆ ಬಕ್ಕ ಮಾತೆಲ್ಲ ಸಪೋರ್ಟ್ ಮಲ್ಪೇರು. ಹಾಯ್ ಅಕ್ಕ, ಹಾಯ್. ಸುಳ್ಯದವರಾ? ಹೌದಾ, ನಾವು ಮಂಗಳೂರು. ಮುಲ್ಪ ಹೊಸ ಎಂಕ್ಲೆ ಹೊಸತ್ ಜನ ಬೈದೇರು ಶಿವು ಪಂಡದು ಅರೆಗೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಎಂಕೇತು ನಿಕ್ಲು ಸಪೋರ್ಟ್ ಇತ್ತಾರೆ ಅಂಚೆ ಅರೆಗ್ಲ ಸಪೋರ್ಟ್ ಮನ್ಪುಲೆ ದಯಪಂಡ ನಮ್ಮೊಂಜಿ ತುಳುವೇರ ಅದು ತುಳುವೇರಿಗೆ ಮಸ್ತ್ ಸಪೋರ್ಟ್ ಮನ್ಪುಡು ನಮ್ಮ ಮಾತೆರೆಗ್ಲ. ಹಾಯ್ ಪಾಂಡುರಂಗ, ಹಾಯ್. ಎನ್ನ ಸಪೋರ್ಟು ಏಪಲ್ ಉಂಡಕ್ಕ. ಥ್ಯಾಂಕ್ ಯು ಅನಿತಾ, ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್. ದಯಪಂಡ ಎಂಕ್ ವ್ಯಾನ್ ಲೈವ್ ಮನ್ಪೆರ ಬತ್ತಿನಿ ಎದ್ದಿಂಚಿ ಎಂಕ್ ಎನ್ನ ಪಿರವಡು ಬೆಂಬಲಾದಿತ್ತೀನಿ ಒಂಜಿ ವನಿತಾ ಬೊಕ್ಕ ಶೋಭಾ ಏತು ಒಂದು ಆಂಡಲ ಏನನ್ನು ಬುಡ್ದು ಪಾಡ್ದು ಜೇರು ಅವು ಲೈವ್ಡು ಜನ ಇಪ್ಪಂದೆ ಕುಲ್ಲಾಡು ಎಂಕ್ ಸಪೋರ್ಟ್ ಆದ್ ಬಕ್ಕೊಂಜಿ ಅಜ್ಜಿ ಬರೊಂದಿತ್ತೆ ಬಕ್ಕ ಅನ್ವನ್ನೆ ಬಕ್ಕ ನಮ್ಮ ಗೋಪಾಲನೆ ಕೆಲ ಮಸ್ತ್ ಜನ ಉಲ್ಲೇರು ಪುದರ್ ಗೊತ್ತಾ ಒಂದಿಜ್ಜಿ ಏನೋಡ ಬತ್ತಿನಕುಲು ಮಸ್ತ್ ಇಂಕ್ ಸಪೋರ್ಟ್ ಮಂತೊಂದುಲ್ಲೇರು ಮಸ್ತ್ ನಾನು ಆತೆ ನಾನು ಪ್ರೀತಿಡು ತೂವೊಂದುಲ್ಲೇರು ಮಸ್ತ್ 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 ಥ್ಯಾಂಕ್ ಯು. ಲೈಕ್ ಇಜ್ಜಿನಲ ಮಲ್ಲೆಜ್ಜಿ ಎಂಕ್ ಬತ್ತಿನಕುಲು ಏನನ್ನು ಮಸ್ತ್ ಮಂತೊಂದುಲ್ಲೇರ್ದ ಅವು ಒಂಜಿ ಖುಷಿ ಎಂಕ್. ಲೈಕ್ ಕೊಡಿ, ಲೈಕ್ ಇಜ್ಜಿ, ಲೈಕ್ ಕೊರ್ಲೆ ಮಾತೆಲ್ಲ ಲೈಕ್ ಇಜ್ಜಿಗೆ ಏಕ್ ಬೇಜಾರ ಅಪ್ಪಜಿ ಆಂಡ ಆಕಲೆಗೆ ಬೇಜಾರ ಒಂದುಂಡು ಲೈವ್ ಮನ್ಪೇರು ಪಾಪ ಅಕ್ಕಗೆ ಲೈಕ್ ಇಜ್ಜಿ ಬಂಡದು ಐಕ್ ಪನಂದಿಲ್ಲ ತೂಯರ ಬತ್ತಿನಕ್ಲು ಫುಲ್ ಲೈಕ್ ಕೊರ್ಲೆ ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ. ಗೀತಾ ಬಂದರು ಅಕ್ಕ ಬಂದರು ಭಾರಿ ಬೇಗ ಬತ್ತೀನಿ ಗೀತಾ, ಥ್ಯಾಂಕ್ ಯು. ಗೀತಾ ಬರ್ತಿದ್ರ ಇಡೀ ರಜೆನ ಅಂದ್ರೆ ಇಶಾಗ ವನಿತಕ್ಕ ದಾದ ಕಜ್ಜಿಬು ದಾದಗೆ ವನಿತಾಗು ಗೀತಾ ವನಸಾದ ಬತ್ತಿನ ಗೀತಾ ವನಸಾದ ಬತ್ತಿನ ವನಸು ಮನ್ಪರೆ ಪೋಯರೆ ಜೈಕ್ ಮನಸ್ಸು ಮಂತದ ಬತ್ತಾರ ಮನಸ್ಸು ಪೋಯರೆಜ್ಜಿ ಚಿ ನನ್ನ ಮಿಯರೆ ಪೋಡು ಮಿಯರೆ 10 ಗಂಟೆ ಪೋಯ್ತೆ ಬರ್ಚಿ ಎಂಕು ಬೂತಾಯಿ ಫ್ರೈ ಬೊಕ್ಕ ಸಾರು ಯಾ ಚಾನಲ್ ಬತ್ತಿನ ಹಾಕುಲ್ ಮೂಲು ಶಿವು ಬಂದುಲ್ಲೇರು ಅನ್ನ ಚಾನಲ್ಗೆ ಬೋದು ಮಾತೆಲ್ಲ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಅರೆಗೆ ಒಂಜಿ ಎಲ್ಲೇ ಒಂಜಿ ಕಮೆಂಟ್ ಪಾಡ್ಲೆ ಆಂಡ್ಗೆ ಎನ್ನಾಂಡು ಯಾನ್ ಬೇಗ ಬಂತೆ ಇನ್ನಿ ಪದಿಂಗಿಲ ಬೊಕ್ಕ ಪದಿಂಗಿ ಬೊಕ್ಕ ಕಂಡೆ ತೆಯ್ಯುದ ಕಂಡೆ ಅವು ಒಂಜಿ ಮಂತ ಮಲ್ಪುಲೆ ಆಮ್ಲೆಟ್ ಒಂಜಿ ಪ್ಲೇಟ್ ಬರಡು ಆಮ್ಲೆಟ್ ಒಂಜಿ ಇಂಚಿ ಬರಡು ತೂಕ ಎನ್ನ ಮೋನು ಆವಡು ಅಲ್ತಿರ್ಬೇಕು ಒಂಜಿ ಶಾರ್ಟ್ ವೀಡಿಯೋಗು ದಾದಾಂಡ್ಲ ಒಂಜಿ ಮನ್ಪುಗ ಪಂಡದುಲ್ಲೆ ಅಂಡ ಎಂಕ್ ಪಿರವುಡು ಬೆಂಬಲವಾದ ಏರನ್ನ ಉಂತುಡು ಅಂಚನೆ ಮನ್ಪರೆ ದುಮ್ಮು ಜಪ್ಪೋಡು. ಚೇವುದ ಕಂಡೆನಾ ಚೂರ್ಣ ಕಂಡೆ ಮಲ್ಲ ತೇವುದ ಕಂಡೆ ಕೇರಳದ ತೇವುದ ಕಂಡೆ ಕೆರೆಂಗಿದ ಲಕ್ಕ ನಿಪ್ಪುಡು ಉದದ್ದ ಆಯ್ತಾ ಚೋಲಿದ ಎತ್ತದ ಮನ್ಪೊಡು ಒಂಜೇ ದಮ್ಮುಡು ಬೇಯ್ಪುಡು ಮಾತ್ರ ಮಸ್ತ್ ಲಾಯ್ಕ ಪದಿಂಗಿ ಬಾರ್ದು ಗಸಿ ಬಂದೆ. ತಿಲಕ್ ರಾಜ್ ಹಾಯ್ ಅಕ್ಕ, ಹಾಯ್. ಎಂಚೊಲ್ಲರು ಚೇವುದ ಕಂಡೆ ತಿನ್ನೋರ್ಚಿ ಕಂಡೆ ದೇವರು ಏನು ಬರ್ತೀನಿ ಏನ ಕಂಡೆ ದೇವರ್ಪಿನಿಯಾ ಏನ ಕಂಡೆ ದೇವರ್ಪಿನಿ ಎಂಕಲ್ಲ ಬರ್ಪಜಿ ಮಂಡೆ ತೇವು ನಮ್ಮ ಓ ತೇವು ಈ ಬರ್ಸ ಬಂದಾಗ ನೀರು ಬೂರುಜಿ ಅವು ತೇವು ಅವೇ ಅವು ತೇವುದ ಕಂಡೆ ಲಾಯ್ಕ ಪದಿಂಗಿ ಪಾಡ್ದು ಒಂಜಿ ಗಸ ಬಂದೆ ಶೋಕಾಪು ಮಸ್ತ್ ಎಡ್ಡೆ ಅಂಡೆ ಒಂಚ ಬೇಗ ಯಾನು 7 ಗಂಟೆಗೆ ಬರ್ತಿ 7 ಗಂಟೆಗೆ ಉನಸು ಮನ್ಪೆ ದನದ ಅಲಜ್ಜಿ ನನ್ನ ಬುಕ್ಕ ಒಂಚೂರು ಬೆಚ್ಚ ನೀರು ಪರ್ಪೆ ಚೋಚ ಪಾಂಡುರಂಗ ಟೀ ಹಾಯ್
ಬತ್ತಿನಕ್ಲು ಒಂಜಿ ಲೈಕ್ ಕೊರ್ದು ಬೋಲೆ ಎಂಕ್ ಬೇಜಾರಾಪುಜಿ ಎನ್ನ ಜನಕ್ಲೆ ಬೇಜಾರಾಪುಡು ಆರೆಗ್ ಲೈಕ್ ಇಜ್ಜಿ ಜನಕ್ಲು ಬರ್ಪೇರು ಲೈಕ್ ಕೊರ್ಪುಜೇರು ಬಂಡದು ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಶಾರ್ಟ್ ವಿಡಿಯೋ తీయనా ಇಟ್ಟಿ ಉಂಡು ಎಲ್ಲೆ ಮಲ್ಪೊಡು ಮಲ್ಪು ಯಾನ್ ಎಲ್ಲೆ ದಾದ ಮನ್ಪುನಿ ದಾದಾಂಡಲ ಮಗ എന്നൊന്ന് തെമ്മനെ കമ്മിയാപ്പുജിയാ ശോഭ ദായക് ಅಕ್ಕ ಇಲ್ಲ ಶುರುಮನ್ ಪುಲೆ ಶಾರ್ಟ್ ಮೂವಿ ಎಂಕೆಲ್ಲ ಟೀಮ್ ದಕ್ಕಲು ಪೂರ ಏರಿಯಾಗೆ ಸಪೋರ್ಟ್ ಮಲ್ಪೆ ರೆಡಿ ಉಳ್ಳಾಕ ಖಂಡಿತ ನಿಕಲ್ಲ ಊರು ಒಲ್ಪಲ್ನೆ ಸುರುಟು ಖಂಡಿತ ಎಂಕಲ ಟೀಮ್ ದಕ್ಕಲು ಎಂಕಲ್ಲ ನಿಕ್ಲಿ ಮಸ್ತ್ ಸಪೋರ್ಟ್ ಮನ್ಪುವ ನಿಕಲ್ನ ಈ ಮೂವಿ ಫಸ್ಟ್ ಡೇ ಒಂಜಿ ಆಯ್ನ ಎತ್ತರಗ್ ಪಾಡು ಖಂಡಿತ ಪೋಪುಂಡು ಎಡ್ಡೆ ಎತ್ತನ ಜನಕ್ಲೆಗೆ ಖುಷಿ ಆಪುಂಡು ಅಂಚೆನೆ ನಿಕಲೆಗ್ ಒಂಜಿ ಸಪೋರ್ಟ್ ತಿಕ್ಕುಂಡು ಮಾತ್ರ ಹೊರ ಎಂಕುಲು ಮಿತ್ತ ಬತ್ತಡ ಮೂಡಿಗೆರೆಕ ಓ ಅಂದೆ ಥ್ಯಾಂಕ್ ಯು ಎಂಕುಲು ಮೂಜಿ ಆಲ್ಬಮ್ ಸಾಂಗ್ ಪ್ರೊಡಕ್ಷನ್ ಮಲ್ದ ಅಂದ ಶೋಭಾ ವೆರಿ ಗುಡ್ ದರ್ತೆ ಒರ್ತಿಲೈ ಉಡುಲ್ಲೇರು ಏರು ಬಂಟು ಬಾಲದಾರು ಒರ್ತಿಲೈ ಉಡುಲ್ಲೇರು ಏರಪ್ಪವು ದಾದ ಶೋಭಾ ಇಂಕ ಆಸೆ ಆಪುಡು ಫೋನ್ ಅನ್ನಗ ತೂಕ ಈರು ಪಂಡಿನ ಬಾಯದ ಪಾತೆರೆ ಗಾಂಡಲ ಏನು ಒಂಜಿ ಇತ್ತೆ ಅತ್ತನಲ್ಲ ಬೊಕ್ಕ ಗಾಂಡಲ ಮನ್ಪೆರ ಆವ ತೂಕ ಅರ್ವೇನುರುಗು ಬರೊಂದು ಇಪ್ಪು ಏರಿಗೆ ಏರು ಏರು ಮಾರ್ರೆ ಶೋಭನಾ ಏ ಗೀತಾ ಮೂಲು ಶಿವು ಬಂದೆ ಅನ್ ಪಿನ್ ಬಂದೆ ಆಗ್ಲೇ ಸಪೋರ್ಟ್ ಮನ್ಪುಲೆ ಶೋಭಾ ವನಿತಾ ಮಾತೆಲ್ಲ ಅಕಲೊಂಜಿ ಶಾರ್ಟ್ ಮೂವಿ ರಿಲೀಸ್ ಮಂತೊಂದುಲ್ಲೆರಿಗೆ ಪೂರ ಕುಲ್ಲ ಅದಕ್ಕೆ ಸಪೋರ್ಟ್ ಮನ್ಪುಲೆ ಅಂಚೆನೆ ಅವನ್ ಶೇರ್ ಮನ್ಪುಲೆ ಯಾನಂತ ಫಸ್ಟ್ ತೂಪೆ ಲೈಕ್ ಟರ್ನಿಗೆ ಬೊಲಿತ್ತೆ ಕುರ್ನ ಅಂದು ಲೈಕ್ ಆವ ಆವ ಪನ್ಪುನ ಹತ್ತು ಮನ್ಪೊಡು ನನೋರಿ ಬೆಳೆ ಪೇರು ಬಂದಾಗ ಐಕ್ ಸಪೋರ್ಟ್ ಆದು ನಮ್ಮ ಅಡೆಗು ಒಂಜಿ ಕೊರೋಡು ಅರ್ಥಾಂಡ ಅಕುಲು ಸಪೋರ್ಟ್ ಆದಿಪ್ಪೋಡು ನಮ್ಮ ಸಪೋರ್ಟ್ ಆದಿತ್ತುನ ಅಕ್ಲೆಗು ಬೆಳೆಯರಿಗು ಒಂಜಿ ಎಡ್ಡೆ ಒಂಜಿ ಬಂದು ಇತ್ತೆ ಓ ಕಮ್ಮಿ ಆತುಂಡು ತುಳು ಮೂವಿ ಸಾಂಗ್ ಕಮ್ಮಿ ಆತುಂಡು ದಾದಾತನ ಎಂಕಲ್ನ ಊರ್ದ ಒಂಜೊಂಜಿ ಪಿಕ್ಚರ್ ಕೂಡ ಒಂದಿತ್ತೇರಿ ಫಸ್ಟ್ ಒಂಜಿ ತುಳು ಫಿಲ್ಮ್ ತೂವರೆಗ್ಲ ಭಾರಿ ಅಪ್ಪ ದುಂಬಾಂಡ ಎಡ್ಡೆ ಒಂಜಿ ಫಿಲ್ಮ್ ತೂಪಿನ ಹೆಂಗೆ ಮಸ್ತ್ ಇಷ್ಟ ಯಾನೇ ದುಂಬಲ್ ತಂದಿತ್ತೇನು ಆರು ಇತ್ತೆ ಇಲ್ಲೇ ಉಳ್ಳೆ ಅಂಜತ್ಯ ಸ್ಟಾರ್ಟಿಂಗ್ ಮಂತೊಂದುಲ್ಲೇರೆ ಈಗ ಯಾನ್ಲ ಒಂದು 2 ಚರಡ್ ಇತ್ತೆ ಓ ಪಿಚ್ಚಡ್ ಗೊತ್ತುಂಡಾ ದಿಯಾ ಚಾಪ್ಟರ್ ಫಿಲ್ಮ್ ಯಾನಿತ್ತೆ ಅರವಿಂದ್ ಬೋಳನ್ ನೆಟ್ಟಗು ಚಾಪ್ಟರ್ಡ್ ಸ್ಟಾರ್ಟಿಂಗ್ ಇಡು ಒಂಜಿ ರೀಲ್ ಒಂದುಂಡು ಐಟ್ ಯಾನುಲ್ಲ ಐಟ್ ಬಕ್ಕೊಂಜಿ ಬತ್ಕಲ್ ಒಂಜಿ ಪಿಕ್ಚರ್ ಬೇಯ್ದನ್ ಮಾರ್ರೆ ಒಂಜಿ ಹಾಕೆರೆಗು ಹಾಕದೆ ಅಲ್ದ್ರ ಬಕ್ಕ ಮೂವಿದ ಪುದರ್ ಕೇಂದ್ರೆಗೆ ನೆನಪಿಜ್ಜಿ ಹಾಕದು ಬೈದಿನ ಅಲ್ಲಿ ಪಿರೋದಿಗೆ ತೂತು ಜಾನ್ ಆಯ್ಗ ಒಂಜಿ ಬೂರ್ದನ್ ಮಾತ್ರ ಕೈಟ್ ಹಾಕರೆ ಬಂಡೇರು ಪುದಕ್ಕೆ ಹಪ್ಪೆಗೆ ಹಾಕದು ಪಟ್ಟಕ್ಕೆ ಡ್ರೈವರ್ ದೇ ಇರೇ ಜೋರು ಹಾಕ್ಯಾರ ಬಂತು ನತ್ತು ತಮಾಷೆಗೆ ಹಾಕ್ಯಾರ ಬನ್ನಿ ಯಾನು ಮಾಯಾ ಮೂವಿಡುಲ್ಲೆ ಒಯ್ಟು ಅಂದ ಸತ್ಯನಾ ಗ್ರೇಟ್ ಯಾಲ್ನ ಕೆಪ್ಪೆ ಅಂದ ಇರುಲ್ಲರ ಸತ್ಯ ಅಂದೆ ಓ ಅಂದ ಯಾನುಲ್ಲ ಯಾನ್ ಚಾಪ್ಟರ್ಡುಲ್ಲ 9 ಲೈಕ್ 10 ಇಜ್ಜಿ ಎನ್ಮಪುನು ಎಂಡಿರುದು ಅಕ್ಕ ಎಲ್ಲಿ ಇತ್ತಿಂದ ಮೂವಿ ಮಲ್ಪರೆ ಬಲ್ಲಿ ಅಕ್ಕ ಎಲ್ಲಿ ಎತ್ತಿನ ಮೂವಿ ಮನ್ಪುನೆಕ್ ದಾದ ಅವಡು ಐಕ್ ಮೂವಿ ಮನ್ಪುನೆಕ್ ಎಲ್ಲಿಯ ಮಲ್ಲ ಬಂಡು ದಾಲೆಜ್ಜಿ
ಏರ್ ಪಂಡಿ ನಾವು ಎಲ್ಲಿ ಅಂದು ಆಲ ಗೀತಾ ಆಲಂಚೇನೆ ಓ ಉಂದೇನು ಬಂಡಿನ ಎಲ್ಲಿ ಉಲ್ಲಿರು ಬಂಡದು ಎಲ್ಲಿ ಎತ್ತರ ತಾನೆ ಇದೀಗ ಓಮನ್ ಪೆರಿಗಿಲ್ಲ ಓ ಶೂಟಿಂಗ್ ಮನ್ಪರ ಅವಡು ನಾಟಕ ಮನ್ಪರ ಅವಡು ದಾದ ಮನ್ಪರ ಎಲ್ಲಿಯಮಲ್ಲ ಪಂಡಜ್ಜಿ ಸಾಧನೆ ಮುಖ್ಯ ಹಿಮಲ ಬಣ್ಣಿನಿ ಬಸಲೆ ಕೊಯ್ಪಿನ ಸೀನ್ ಐಕೆ ಕೆಪ್ಪೆಗೆ ಹಾಕಿ ಈ ನಡ್ತೀನವ ಯಾನ್ ಬಸಲತ್ತು ಎನ್ನ ಎಂಕುಲು ಓಲ್ ಗೊತ್ತದ ಕುಡ್ಲಡ್ ಒಂದಾದ ನಾಗನ ಒಂಜಿ ಉಂಡತ ಚಾಪ್ಟರ್ ಚಾಪ್ಟರ್ ಅಡಿತ್ತೆ ಅವೊಂಜಿ ಒಲ್ಪ ನಾಗನ ಒಂಜಿ ಅಲ್ಪ ನೀರು ಮುರ್ಕೆರೆತ್ತಿಡು ಎಂಕುಲು ಮುರ್ಕುದ್ಲಕ್ಕನಾಗ ಎನ್ನಲ ಆರ್ನ ಬಂಗಾರಿಜ್ಜಿ ಎನ್ನ ಬಂಗಾರ ಆರ್ನ ಬಂಗಾರ ಪೂರ ಅರವಿಂದ್ ಬೋಳಾರ್ನ ಕೈಟ್ ಇತ್ತಿನ ಆರು ಪತಂ ಪೋಪಿನಿ ಎಂಕುಲು ಬಕ್ಕತ್ತನಾಗ ಎಂಕಲ ವೇಟ್ ಬಂಗಾರಿಜ್ಜಿ ಇರತ್ತ ಆಜು ವರ್ಷ ಆತ ಮಲ್ಲ ಎಲ್ಯ ಪಣ್ಣಗ ಏನ್ ಒಲೆ ಎಣ್ಣೆ ಎನ್ಮ ವರ್ಷ ವರ್ಷನ ದಾದನ ಅಂದ ಗೀತಾ ಪನ್ಪುನಿಂದ ಇರತ್ತ ಆಜು ಕೆದಾರಾಂಡು ಏಜ್ ಎಲ್ಲಿ ಅಂಡ ಸಾಧನೆ ಮುಖ್ಯ ನಮಕ್ ಮಸ್ತ್ ಗ್ರೇಟ್ ಇಂಚಿನ ಎಡೆಡ್ಡೆ ಫಿಲ್ಮ್ ಅಂಪ್ಲ ಎನ್ನ ಬಂಗಾರ ಅರವಿಂದ್ ಬೋಳರ್ ಕೊಂತೇನೆ ಎಂಕು ಕಲ್ಕುನ್ ಹೆಲ್ಪ್ ಅವೇನೊಂಜಿ ಜನ ಒಂಜಿ ಏತು ಸರ್ತಿ ನೀರು ಮುರ್ಕದಿರು ಪಂಡದು ಇಜ್ಜಿ ಯಾರು ಬದಲಿಂಚಿನ ರಾಕೇಶ್ ಯಾರು ಒಳ್ಳೆರದ ಫಿಲ್ಮಡು ಅಬ್ಬಾ ಆರೇನು ಏತು ಸರ್ತಿ ಮುರ್ಕವನು ನೀರು ಮೈಪುನು ಮಂಡೆಗು ಎಂಗೆ ಆ್ಯಕ್ಟಿಂಗ್ ಡೈಲಾಗ್ ಕೊರೊಂದುಲ್ಲೇರು ಯಾನ್ ತಿಳಿಪುನು ಐಕಾರ್ ಪನ್ಪುನಿ ಅರೆಗು ರಿಯಲ್ ಆಯ್ನ ಬಂಗಾರ ಕೊರ್ಲೆ ಅಂಚ ತಿಳಿಪೇರ ಒಬ್ಬ ರೋಲ್ಡ್ ಕೂಡ ಐಕಾರ ತಿಳಿಪುನು ನಿಜ ಕೊರ್ಲೆ ಅರ್ನ ಕೊನೆಯಿಂದ ಯಾರು ಕಲ್ಕೋಯಿರೋದು ಯಾನ್ ತಿಳಿಪುನೆ ಅಕಲ್ ತಲ್ಪುನೆ ಯಾನ್ ತೆಲ್ಪುನಾಗ ಫಿಲ್ಮ್ ಸ್ಟೋರಿ ಎಸ್ ಫ್ರೈ ಮನ್ಪುಲಿ ಫ್ರೈ ಮನ್ಪು ಶೋಭದಾದ ಮನಸ್ಸು ಮಲ್ಪುನ ಅತ್ತಿಗೆ ನೆರೆಕೆರೆತ ಪೊಂಜು ಯಾನು ಇಜ್ಜಂದ ಇಪ್ಪುನಾಗ ಖಂಡದ ಬಸ್ಸಲ್ಲೇ ಕೊಯ್ತೀನಿ ಬಕ ಈ ಕೆಪ್ಪೆಗೆ ಹಾಕಂದಗಲ್ವನಾ ಬಸ್ಸಲ್ಲೇ ಕೊಯ್ತಿದ್ದು ಕಚ್ ಬಂತದಿನ ಶೇ ಆವಲಿ ಮಾರ ಬಕ ಇಲ್ಲಡ್ ಕಜಿ ಪಿಜ್ಜಿನ ಬಕ ದಾದ ಮನ್ಪು ನೆರೆಕೆರೆ ಟೇಪೋದು ದೆಪ್ಪಡಾಪು ಎಡ್ಡಾಯ್ತ ಚಾ ಎಂಕಲ್ ಅಲ್ಪಲ್ಲ ಮೂಲ ಓಲನ್ ತರಕಾರಿ ಮೀನು ಪಾದುವೆರ ಇಂಕೊಂಚಿ ಕಜ್ಜಿ ಪುಗ್ಗು ಪೂರ ಮಂಡೆ ಬೆಚ್ಚೆತ್ತಿ ಜಾನ್ ಪೋದು ರಪ್ಪ ಪೋದು ಪತ್ತೊಂದು ಬೈದುವೆ ಈ ಒಂಜಿ ನಾನು ಅದಾದ ಗೊತ್ತುಂಡ ಗೀತಾ ಬದನೆ ತವತೆ ಬೆಕ್ಕ ಬೆಂಡೆಕಾಯಿ ಲತ್ತನೆ ಬೀನ್ಸ್ ಇಂಚೇರಿ ಒಂದು ತರಕಾರಿ ಪಾರ್ದು ಬಿಡ್ಲೆ ಎರೆಗ ನೆರೆಕರೆ ತೆಗ್ಲಿಕ್ಕೆ ಅಜಿ ಬಿಜ್ಜಿಂಡ ಹಾಕ್ಲಿಕ್ಕೆ ಒಂಚೂರು ಕಜ್ಜಿ ಪುಗಾಪು ಸ್ಪಂದನ ಹಾಯ್ ಸಿಸ್ ಹಾಯ್ ಸ್ಪಂದನ ಇಂಚೋಲ್ಲಾರು ಒಂಜಿ ಲೈಕ್ ಕೊರ್ಲೆ ಬತ್ತಿನೇಕ್ ಒಂಜಿ ಲೈಕ್ ಹಾಯ್ ಸಿಸ್ ಊಟ ಆಯ್ತು ಏ ಶಿವು ದಾದ ಗೊತ್ತುಂಡೆ ಎಂಕೊಂಜಿ ಕಮೆಂಟ್ ಮಾಡ್ದು ಬಿಡ್ಲೆ ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಪಾಡ್ಲೆ ಓವಾಂಡಲ ವೀಡಿಯೋ ತೂದು ಯಾನು ಚಾನಲ್ಗೂ ಜಾಯಿನ್ ಆಪೆ ನಿಗಳಿಗೆ ಸಬ್ಸ್ಕ್ರೈಬ್ ಮನ್ಪೆ ಸ್ಪೆಷಲು ನಮಗೆ ಇವತ್ತು ಅದೇ ಎಂತ ಪದಂಗಿನ ಶೋಭಾ ಪದಂಗಿ ದಾದ ಮನ್ಪುನಿಯಾ ಶೇಖೇನಾ ಇವತ್ತು ಚಳಿ ಉಂಟಪ್ಪ ದೇವರೇ ಇವತ್ತು ಚಳಿಯಲ್ಲಿ ಆಗುದಿಲ್ಲ ದೊಂಪ ನೂಗುದು ಪಾಟಿನಿ ಇಂತಲ್ಲ ಅಲ್ಲಿಗೆ ಭಾಗ್ಯ ಎಡ್ಡೆ ಮಾರ ಶೂಟಿಂಗ್ ಎಡ್ಡೆ ಆತನಿ ಬೀರ್ವಾಸ್ ಮೆಸೇಜ್ ಪಾಡಿ ಎರಡು ಬಂತೇರು ದಾಯೆ ಸ್ಪಂದನ ಒಂದು ಲೈಕ್ ಕೊಡಿ ಚಳಿ ಜಾಬೋ ಇರಲ್ಪ ಪುನಿ ಇತ್ತೆ ಒಂಚೂರು ಚಳಿ ಗೊತ್ತಾಪುನ ಅಂದೆಂಗ್ ಚೂರು ಚಳಿ ಉಂಡು ಯಾನ್ ಮೀದು ಬರ್ಪೆ ನೀಕು ಒಂಚೂರು ಪಕ್ಕ ಪೋಯರ ಜಾಮಿಯಾರ ಈತ ಬೇಗ ಬೋಡ ನೀರು ಬೆಚ್ಚಾಂಡ
ಹೆಂಗೆ ಕಾಯ್ತು ಕೊರಡ ನೀರು ಮುಂದೇರು ಬರ್ತೀನಿ ಇದ್ದಿದ್ದಿಲ್ಲ ಕೈ ತೂನಗನೆ ಬೆಚ್ಚಾಪನು ಗೀತಾ ಗೊತ್ತಂಡ ಕೈ ತೂನಾಗ ಆನಿವರ ಬತ್ತಿನ ಯೋಗೀಶನ್ ಇಂಚೆನೆ ಕೈ ಬತ್ತೀನಿ ಎಂಕುಲು ಪನ್ನೀನಿ ರಿಕ್ಷಡ್ಕೊಂದು ಬುಡ್ಲ ಮಾರ ಬುರ್ಚಿಂದು ಸೋಲಾರ್ ಉಂಡು ಓಕೆ ಎಂಕ್ಲೆಗ್ಲುಂಡು ಹಾಯ್ ಹಾಯ್ ಹಾಯ್ಗೆ ಮಾತು ಹಾಯ್ ಮನ್ಪ್ರೆ ಆಯ್ತಾ ಪುದರೆ ಓದರೆ ಬಂಗಾಪು ಮಾರೆ ಇಂಕ ಮಸ್ತ್ ಎಲ್ಲ ತುಲಗೆ ಇಬೇ ಏರು ಮಾರದು ಈರು ಬೆಚ್ಚ ಮಲ್ಪೊಡ್ಚಿ ಎನ್ನ ಮನೆಗೆ ತೇಪುವಾರ್ ದಾಯಗ್ ಯಾದಾಯ ತೇಪುನು ಹಾಯ್ ಡಿಯರ್ ಅಬೋದೆ ಅವರ ಬರಿತಾ ಇಲ್ಲದಕ್ಲ ಕೇಂಡಲ ಅಂಡು ಅಕ್ಕ ಒಂಜಿ ಕೋಪು ಕಚಿ ಪೂಕೊರ್ಲೆ ಫ್ರೀ ತಿಕ್ಕುಂದು ಗಮ ಗಮ ಕಚಿ ಅವಂದು ಕಜಿಪು ಕಮ್ಮೆನ ಬಂದಾಗನೇ ಕೋಪತ ಪೋಡು ಒಂಚೂರು ಕಜಿಪು ಕೊರ್ಲೆ ಮನಸ್ಸಿಗೆ ಕೊರ್ಪೇರು ಮಾತ್ರ ಕೊರಂದ ಕುಲ್ಲಾಯರು ಕೊರುವೇರು ಇದು ಗೀತ ನಿಲ್ಲಪ್ಪ ಅಲ್ಲಿಗೆ ಎಟ್ಟಿಯ ಕಜಿಪು ಗೀತಾಗೆ ಎಟ್ಟಿಯಾ ಎನ್ನೆಲ್ಲ ಬರಡ್ಚಾವೆ ಎನ್ನೆಲ್ಲ ಪದಂಗಿ ಲೈಕ್ ಡನ್ ಥ್ಯಾಂಕ್ ಯು ಕೊರಿಯಾರ ನಿಜನಾ ಲೈಕ್ ಕೊರ್ನಾ ಪುಕ್ಕಡೆ ಕೊರ್ಪಿಲಕ ಮನ್ಪೇರು ಬಕ್ಕ ಕೊರಿಯ ಪನ್ಪಸ್ ಮಾರ್ ಸರಿ ತುಯ್ಯ ಯಾನೈಕೆ ಗೇನಿ ಕೊರ್ನಿ ನಿಜನಾ ಆಯ್ತು ಒರ್ಮನೆ ಎತ್ತೀನಿ ನಿಜ ಅಲ್ಲ ಓರ್ಮ ಎತ್ತನ ಆಯ್ತು ಥ್ಯಾಂಕ್ ಯು ಹಲೋ ರಮೇಶ್ ಹಲೋ ಮಲಯಾಳಮ ಮಲಯಾಳಿ ಅಂದೆ ಮಲಯಾಳಿ ಮೆಸೇಜ್ ಮಾಡಬೇಡಿ ಕನ್ನಡದಲ್ಲಿ ಟೈಪ್ ಮಾಡಿ ಆಯ್ತಾ ಓದಲಿಕ್ಕೆ ಬರೋದಿಲ್ಲ ಅದು ಸುಗೇಶ್ ಶೆಟ್ಟಿ ಹಾಯ್ ಅಕ್ಕ ವನಸಾಂಡಿ ಯಾ ಬೇಗ ಮಂತೆ ವನಸು ತಿರು ಓಕೆ ಲೈಕ್ ಕೊರ್ಲೆ ತಿರು ಒಂದು ಲೈಕ್ ಪ್ಲೀಸ್ ಪ್ಲೀಸ್ ಒಂದು ಲೈಕ್ ಶೋಭ పోయినా వనిత పోయినా ಬಾ ತಿರು ಯೋಜಿ ಕೈ ಒಂಜಂದು ಮಾರ ಎಂಕಲೆಗ್ ಕೈ ತುಲ ಶೋಭಾ ವನಿತಾ పోయినా ಬೊಕ್ಕ ಲೈವ್ ಜನ ಬರ್ಪೇರು ಗೊತ್ತಣ್ಣ ರಾಘವೇಂದ್ರ ಹಾಯ್ ಒಂದು ಲೈಕ್ ಕೊಡಿ ಆಯ್ತಾ ಜಾಯ್ನ್ ಆದವರು ಖಾಲಿ 9 ಜನ ನಿಪ್ಪುನಾ ಹಾಯ್ ಒಂದು ಲೈಕ್ ಬಂದವರು ಒಂದು ಲೈಕ್ ಕೊಡಿ ಓಲು ಮಾರ ಯಾನ್ ಮೂಲೆ ಮಾರ ಇರೋಲು ಮಾರ ತೂದಿಜ್ಜರ ತಿರು ಆಯ್ ಏತು ತೀರುಣ್ ಮಾರೆ ಜನ ಇಂದೂದಾರ್ ದಾದೆ ಪುದರಿಯೋ ಹಾಯ್
ವನಸ್ಸು ಎನ್ನ ಯೋ ದೇವರ ಇತ್ತೆ ವನಸ್ಸು ಪಂಪುನ ಶೋಭ ಯಾನ್ ಫಸ್ಟ್ ತೂಪಿನಿ ಇದು ಫಸ್ಟ್ ತೂದೆ ನಾನು ಓಲು ಇತ್ತರದಕ್ಕೆನ್ನ ಥ್ಯಾಂಕ್ ಯು ಈಗ ಒಂದು ಲೈಕ್ ಕೊರ್ಲಿ ಅಂಚನ ಊರು ಅಲ್ಪ ಇರ್ನ ಊಟ ಆಯ್ತಕ್ಕ ನಂದು ಬೇಗ ಆಯ್ತು ಇವತ್ತು ಊಟ ನಂದು 7 ಗಂಟೆಗೆ ಊಟ ಆಗಿದೆ ಹೆಸರುಬೇಳೆ ಹೆಸರುಬೇಳೆದ ಹೆಸರುಬೇಳೆ 57 ಜನ ಉಳ್ಳೇರು 55 ಜನ ಉಳ್ಳೇರು ಅಂಡ ತೂಪುಜೇರು ಲೈಕ್ ಬರ್ಪುಜೇರು 37 ಜನ ಬರ್ತಾರೆ ನಾನು 37 ಲೈಕ್ ಬರ್ಪುಜಾ ರಾಮಕುಂಜ ಇರೇನಾ ಎಂಗಲ ಕುಡ್ಲಯೇ ಕುಡ್ಲ ಮಂಗಳೂರು ಕುಡ್ಲದಕ್ಕಲು ರಾಮಕುಂಜ ಓಲ್ಪಾಂಡಿ ವನಿತಾ ರೀಲ್ಸ್ ತುಯ್ಯನಾ ಸೂಪರ್ ಥ್ಯಾಂಕ್ ಯು ರೀಲ್ಸ್ ರಡ್ಡು ಪಾಡ್ದೆ ಬೇರೆ ಬೇರೆ ಬಿಡ್ತೇನ ಎಂಕ ವ್ಲಾಗ್ ಮನ್ಪಡಿ ಇಲ್ಲಾರ್ದ ಆದ ವ್ಲಾಗ್ ಮನ್ಪುಣ್ಯ ವನಿತಾ ಉಪ್ಪಿನಂಗಡಿಯಾ ಹೆಂಗೆ ಗೊತ್ತಿಜ್ಜಿ ಊರು ದೈಕೆ ಹಾಕೇನಿ ಓಲೊಂದು ಹೆಂಗೆ ಕುಡ್ಲಾಸರತ್ ಕಲ್ಬಣ್ಣ ಗೊತ್ತಿಜ್ಜಿ ಲೈಕ್ ಕೊರ್ಪುಜೆ ಲೈಕ್ ಕೊರ್ಲಿ ಪ್ಲೀಸ್ ಒಂಜಿ ಲೈಕ್ ಕೊರ್ಲೆ ಲೈಕ್ ಕೊರ್ರ ದಾದಾಪು ರಂಗಶೆಟ್ಟಿ ಹೇಗಿದ್ದೀರಾ ನಾನು ಚೆನ್ನಾಗಿದ್ದೇನೆ ನೀವು ಹೇಗಿದ್ದೀರಿ ಪೇಜಾವರ ಸ್ವಾಮಿನವರು ಅಂದೆ ಇಜ್ಜಿ ತೂಪೆ ಪೇಜಾವರ ಸ್ವಾಮಿನ ಊರಿಗೆ ಪೇಜಾವರ ಸ್ವಾಮಿ ಕೃಷ್ಣ ಮಠದನ ಚೆನ್ನಾಗಿದ್ದೇನೆ ಎನ್ನ ಉಂಡರ ಅಂಡಲ ದಾದಾ ಎನ್ನ ಉಂಡ ಅಂಡಲ ಬುಡ್ಲೆ ಪಂಡ ಜಾಸ್ತಿ ವ್ಲಾಗ್ ಪಾಡ್ಲಿ ಅಂದಿ ಅಂತ ಆತ ಪಾಡ್ನಿಲ್ಲ ಗುಲೊಂತಿ ಅದು ಊಟ ಮಾಡಿದ್ದೀರಾ ನಂದು ಆಯಿತು ಶ್ರೀ ಕೃಷ್ಣ ಮಠ ಗೊತ್ತಾನೆ ಪೇಜಾವರ ಬನ್ನ ಗೊತ್ತಾನೆ ಎಂಕ್ ಕೃಷ್ಣ ಮಠ ತಾನೆ ಎಂದು ಊಟ ಮಾಡಿ 7 ಗಂಟೆಗೆ ಆಗಿದೆ ಆರಿತ್ತೆಜ್ಜೇರಿ ಜಿಡಲ ಆತಿ ಓಡಿ ಪುನಾರು ಎಂಕ್ ಇಲ್ಲಡುಕುಲೊಂದು ವ್ಲಾಗ್ ಮನ್ಪರೆ ಆಪುಜಿ ವನಿತಾ ಎಂಚಿನ ಮನ್ಪುನೆ ಮನ್ಪುನೇನೆ ಜಾಯ್ಟ್ ಯೂಟ್ಯೂಬ್ ಸರ್ಚ್ ಮಂತನ ಪೂರ ಬಗೆತ ಅಡಿಗೆಲ ಉಂಡು ಪೂರ ಬಗೆತ ಕಜ್ಜಿಪುಲ ಉಂಡು ಎಂತ ಆದ ಅಂದ ಮನ್ಪೊಡು ಓಲಾಂಡಲೆ ಪಿದೈ ಪೋಡು ಇಂಚ ಪಿದೈ ಪೋದು ದಾದಾಂಡಲ ಒಂಜಿ ಕ್ಯಾಚ್ ಮನ್ಪೊಡು ಅವೇನು ವ್ಲಾಗ್ ಮನ್ಪೊಡು ಫಂಕ್ಷನ್ ಪೋಡು ದೇವಸ್ಥಾನ ಪೋಡು ಪೋಡು ಅಂಚಾಂಡ ಓಕೆ ವ್ಲಾಗ್ ಮನ್ಪೊಲಿ ಅವು ಪಾಡ್ನ ಜನಕ್ಲೆಗ್ ಇಂಟ್ರೆಸ್ಟ್ ಬೊಕ ಯಾನ್ ಉರ್ತಿಯೇ ಪಾತೆರಡು ಒರ್ತಿಯೇ ತೆಲಿಪೋಡು ಅಂಚ ಬುಕ್ಕುಲ್ ಮಾತ ಇಲ್ಲದಾಗ್ಲಿ ಇತ್ತ ಬರೆಯರು ಎಲ್ಲ ಮೋನು ಆಯ್ ಬೊಕ್ಕ ಮೌಂಟೇಜ್ ಆಯ್ ಬೊಕ್ಕ ಒಂತೆ ನನಗ ಪೂರ ಎನ್ ಜಾಯ್ನ್ ಆಯರ್ಲ ಒಳ್ಳೆಯರದು ಅಜ್ಜ ಹೆಸರು ಕಾಳು ಪದಂಗಿ ರಾಮ್ಜುಂಜ ದಾದಯ ದಾಲ ಮನ್ಪಿಚ್ಚಿ ಅನಿತ್ ಇಲ್ಲಡು ಇಲ್ಲ ಇದನ್ನ ಹಸ್ಬೆಂಡ್ ಮಾತ್ರ ಬೇಲೆ ಬೋಪೇರು ಪನಸಾಂಡ ಕಜ್ಜಿಪುದಾದ ಎಂಕ್
ತೇವ್ದ ಕಂಡ ಬುಕ್ಕ ಪದಂಗಿ ಪದಂಗಿಲ ತೇವ್ದ ಕಂಡಲ ಎಡ್ಡೆ ಕಜಿಪತೆ ikalla matavana sanda misaki punikan fan dari dekul debatade fan jolly wa jolly kisse ka ali ijjiga enkalan begunde ದಾದ ಮನ್ಪುನು ಬಯ್ಯನ್ನಗ ಚೋಲಿ ಆನ್ ಮನ್ಪುನು ಎನ್ನ ಜನಗಳ್ನ ಪಾತಿರ್ನು ಈತ ಜನ ಬತ್ತಾರತ ಒಂಜಿ ಲೈಕ್ ಕೊರಿಯಾರ ರಾಘವೇಂದ್ರ ಈರೊಂಜಿ ತೂಲೆಗೆ ದೇವರನೊಂಜಿ ಪುದರ್ದಿತ್ತಾರು ಆ ಒಂಜಿ ಲೈಕ್ ಕೊರ್ತಿದ್ದಾರೆ ಮಾತ್ರ ಒಂಜಿ ಲೈಕ್ ಕೊರ್ಲೆ ದೇವರ ಚಲಿಜ್ಜ ಇತ್ತೆಚ್ಚಿ ಫ್ಯಾನ್ ಪಾಡ್ತೈತೆ ಫ್ಯಾನಿಗೆ ರಟ್ಟದುಲ್ಲೇರಾ ಅಂದ ಜನಕ್ಕೆ ಡೌಟಿಂಗ್ ಒಂದು ನಿಮಿಷ ಅಪ್ಪ ದೇವರೇ ಚಲಿಕ್ಕೆ ಕುಂಬಾರ ಒಂದಿತ್ತೆ ಒಂದ ಬಿಡ್ತು ಪಾಡ್ದಿಂದ ಅವು ಇಡೀ ಏನದು ನಡುಪಾಂಡು ನಡುಗಾಂಡು ತಿಳ್ಕೊಂಡೇಗ ഭയങ്കര മാറ് ഏറില് ജന ನೆಂಚೇರಿ ಲಾಸ್ಟ್ ಕೊಂಡದ ಲಾಸ್ಟ್ ಜನ ಬರ್ಪೇರು ಅಂಡ ಜನ ಬತ್ತೆಡಲಕು ಸರಿ ಪೂಜೆರು ಉರ್ಚಾಂದಿವೇ ಬಾತಿರುಣಿ ಐಕ್ಯಾನ ದೀಪನೇಜಿ ಶೋಭವನ ಸಂಪ್ರದಾಯ ಎಲ್ಲ ಅಂದು ಅದ ಫ್ಯಾನ್ ತೆಕ್ಕನಾಗ ಚಲಿಯ ಕಜಿಪು ಚೀಟಿ ಓಡಿಡ ಅದಕ್ಕೆ ದಾದ ಪದಿಂಗ್ಯತ ಪನ್ಪುನಿ ಪುನೀತ್ ಹರೀಶ್ ಹಾಯ್ ನಮಸ್ತೆ ಚಳಿ ಉಂಡಿ ಇರು ಚಳಿಗಾಲ ಬರ್ತದು ಚಳಿ ಉಂಡಾಕ ಏನು ಬರತ್ತ ಇಲ್ಲಿ ಗೊತ್ತಾ ಚಳಿ ಉಂಡ ಇಚ್ಛ ಮಾಡುದು ದೇವರೇ ಮುಲ್ಪ ಚಳಿ ಇಟ್ಟು ಇತ್ತೆ ಒಂಚೂರು ಗೊತ್ತಾ ಒಂದು ನೆಂಕು ಚಳಿ ಉಂಡೊಂದು ಎಂತ ಮಾಡಿದ್ದ ಮಾರೈತಿ ಎಂತ ಮಾಡಿದ್ದು ನಾವು ನೀವೆಂತ ಮಾಡಿದ್ದು ದಾನಿ ತೆಮ್ಮ ಚಳಿക്ക് നോർമൽ അതിനൊക്കെ ലഗി ತಾದೆ ಸ್ವಲ್ಪ ಚಳಿ ಈ ದೇವರೇ ಮುರಣಿಯಾನ ಚಳಿ ಇಜ್ಜ ಸೆಕೆ ಬರೋದಿಲ್ಲ ಈಗ ಇಂತ ಉಂಡು ಒಂತ ಗೊತ್ತಾಪ್ಡು ಯಬ್ಬಾ ಕಾಂಡ ಲಕ್ಕೆರ ಅಬ್ಬಜಿ ಮಾರ್ರೆ ಇಡೀ ಮೋನೆ ಪುರ ಒಯ್ತು ಬತ್ತಿಲ ಕಾಪುಂಡು ಅಲ್ಪ ಚೋಲ್ಲಕಿಲಕ ಹಾಯ್ ಧೃತಿ ಜಯ ಪೂಜಾರಿ ಹಾಯ್ ಲೈಕ್ ಈತು ಜನ ಬತ್ತಾರತ ಒಂಜಿ ಜನ ಒಂಜಿ ಲೈಕ್ ಕೊರಿಯರ ಇನಿ ಮರ್ಮ ಏಜಿ ಆಯ್ಪೋಡೆ ಸ್ಕಿಪ್ ಓ ಸ್ಕಿಪ್ಪು ಆ ಜೋರು ಚಳಿ
ಉಂಡು ಸ್ಕಿಪ್ಪು ಸ್ಕಿಪ್ ಆತಿಜಿ ಶೋಭಾ ಅಲ್ಪ ಚಲಿ ಇಜ್ಜಿ ಸಿಕ್ಕೆ ಆಯ್ ದಾದೆ ಗಜಿಪು ಕೇಂದಿರು ಇನಿ ಮರ್ಮೈ ಇಜ್ಜಿ ವಾಟ್ ಸ್ಕಿಪ್ಪು ಓಲ್ ಸ್ಕಿಪ್ಪು ಉಂಡು ಲೈಕ್ ಚಲಿಕ್ ಮನಸಾಂಡೆ ದಾದೆ ಕಜಿಪು ಮನಸಾಂಡು ಕಜ್ಜಿಪು ಪದೆಂಗಿಲ ಕಂಡೆ ಚಳಿ ಎಂಗೂಲು ದೊಂಡ ಬತ್ತೊಂದುಂಡು ಚಳಿ ಭಯಂಕರ ನಡೆ ಮತ್ತೆ ಗಾಳಿ ಹಾಕೊಂದುಂಡು ಚಲಿತ అయ్యో దేవరే ఓకే బాయ్ గుడ్ నైట్ దానే చెప్పు నా పోదు ಚೋಚನಾ ಊಟ ಆಯ್ತಾ ಊಟ ಆಯ್ತು ಸಾದಾ ಪ್ರೇಮ ಊಟ ಆಯ್ತು ಪದಾರ್ಥ ಹೇಳ್ತೀರಾ ಕರಿಯಪ್ಪ ಹಾಯ್ ಇನ್ನು ಅಮ್ಮ ಅಂಚೊಲ್ಲೇರು ಆಯ್ತು ಹುಷಾರುಲ್ಲೇರಿ ಮಸ್ತ್ ಹುಷಾರುಲ್ಲೇರು ದಾಲ ತೊಂದರೆಜಿ ಬೊಕ ವಿಶೇಷ ವಿಶೇಷ ಪೂರ ಎಂಕಲ ದಾದುಂಡು ಪೂರ ನಿಕಲ್ನ ವಿಶೇಷ ಎಂಕೆಲ್ಲೊಂದು ದಿನೊಲ ಪಿನ್ನಿಕಲ್ಲ ಪಾತೆಂದು ಪೋಪುನಿ ಲೈಕ್ ಕೊರ್ಲೆ ಆತ ಲೈಕ್ ಕೊರ್ಲೆ ಲೈಕ್ ಕೊರ್ಲೆ ಲೈಕ್ ಕೊಡಿ ಇತ್ತ ಸಿಕ್ಕಿ ಬಿಡುಂತೆ ಲೈಕ್ ಕೊರಿಯರಾ ಕರಿಯಪ್ಪ ಒಂದು ಲೈಕ್ ಕೊಡಿ ಯಾರೆಲ್ಲ ಲೈಕ್ ಕೊಟ್ಟಿಲ್ಲ ಅವರೆಲ್ಲ ಲೈಕ್ ಕೊಡಿ ಎಲ್ಲರೂ ಲೈಕ್ ಕೊಡಿ ಬನ್ನಿ ರಾಘವೇಂದ್ರ ನೈಸ್ ಥ್ಯಾಂಕ್ ಯು add sticker right question and answer ഞാൻ ബൈഡ് പണിപ്പിച്ചില്ല അവലേക്ക് എന്തു വരുന്നത് ഇനി പ്ലേസ് ചേഞ്ച് ചെയ്ത ആണ്ട ಒಂದು ಚೇಂಜ್ ಮತ್ತೆ ಪ್ಲೇಸ್ ಯಾನು ಲೈಕ್ ಕೊರ್ಪುಜಿ ಇದೇ ನಂಬರ್ ಕೊರ್ಲೆ ಕೊರ್ಪುಜಿ ಇರ್ದ ಲೈಕ್ ಕೊರ್ಪುಜಾರು ಮುರ್ಚಿ ಪತ್ತಲ್ಲ ಲೈಕ್ ನೀರೇ ಚಲಿಕ್ ಲೈಕ್ ಪೂರ ಖಾಲಿ ಚಲಿಕ್ ಲೈಕ್ ಪೂರ ಖಾಲಿಯಾ ಮಲೇಜ್ ಎಲ್ಲ ಕೊರ್ಲೆ ಲೈಕ್ ಡನ್ ಥ್ಯಾಂಕ್ ಯು ಪದ್ಯಕ್ಕೆ ಉಂಡು ಅಲ್ಲ ಓ ದೇವರೇ ಇದು ಸಿಕ್ಕಿಬಿಡು ಮಾರೆ ಅನ್ಫೆನ್ ತೆಕ್ಕೈನತ ಹಂಚ ಹಾಯ್ ಅಕ್ಕ ಎಂಚ ಉಳ್ಳಾರು ಅಮ್ಮ ಎಂಚ ಉಳ್ಳೇರು ಆಂಡೆ ವನಸು ಯಾನು ಹುಷಾರುಲ್ಲ ಅಮ್ಮಲ ಹುಷಾರುಳ್ಳೇರು ಎನ್ನ ವನಸ ಅದು
ಲೈವ್ ಕುಲ್ಲಿನಿ ನಾನು ಇರ್ನವನು ಸಂಡೆ ಈರೇನು ಚೊಲ್ಲರು. ಓಕೆ ಬಾಯ್, ಗುಡ್ ನೈಟ್ ಅವಿ ಬಾಯ್. ಓಕೆ ಓಕೆ ಬಾಯ್. ಎಡ್ಡೆ ಅಂಡವು ಬಾಡಿನ ಬಕದ ಆದ ಏತು ಕೇಡುಂಟು ವನಿತ ಐಕ್ ಇರೇನ ಅಮ್ಮಗ ದಾದೆ ಆತಂಡು ಅಮ್ಮ ಎಂಕ್ಲು ಅಮ್ಮ ಅಡ್ಮಿಂಟ್ ಆದಿತ್ತು ಹಾಸ್ಪಿಟಲ್. ನಾನು ಹಾಸ್ಪಿಟಲ್ ಇದ್ದೆ ಏಜೆಡ್ ಅಂತ ಪ್ರಾಬ್ಲಮ್ ಆದಿತ್ತು ಹುಷಾರಿತ್ತಿಜ್ಜಿ. ಅಂಚ ವೀಡಿಯೋ ಪೂರ ಉಂಡಾಯ್ತು ಏನು ವ್ಲಾಗ್ ಪಾಡ್ದೆ ಅನ್ನಾಯ್ತು ವೀಡಿಯೋಡು. ಏನು ಪನ್ನೆಂಡ ಬೇಜಾರು ಬುಡ್ಚಿ ಐಟ್ ವೀಡಿಯೋ ಎಡ್ತುಲೆ ನಾನು ವೀಡಿಯೋ ಪಾಡ್ದೆ ಅಂಡ ತಮ್ಮ ತೊಂದರೆ ಹುಷಾರುಲೇರು. ಅವು ಜನಕ್ಲೆ ಮಾತ್ರ ಗೊತ್ತುಂಡೆ ಅನ್ನ ಲೈವ್ ಬಿಡ್ತೀನಿ ಅಮ್ಮ ಹೆಂಚಲಿರು ಅಮ್ಮ ಹೆಂಚಲಿರು ಅದಕ್ಕೇನು ಹುಷಾರುಲೇರು. ಆಸ್ಪತ್ರೆ ಹಿಡ್ದಿಲ್ಲ ಲೈವ್ ಮಂತಿತ್ತೇನು ಅಲ್ಪ ಅಮ್ಮ ಅಪ್ಪನಾಗ ವೀಡಿಯೋ ಎಲ್ಲ ಪಾಡ್ದಿತ್ತೆ. ಓ ಅಂಚಿಂಚು ಪೋಪುಜಿಯ ಮಂಟದ ಬಿತ್ತಿ ಕುಲ್ದು ಚಾ ಕನ್ನ ಚಾ ಬೈಜಾತ ಮುರಾಣಿ ದಿಂಚಿ ವನಿತ ಸುದ್ದಿ ಜರ್ನ ಬನ್ನಿ ಜನರೇ ಒಂದು ಲೈಕ್ ಕೊಟ್ಟು ಸಹಕರಿಸಿ. ಲೈಕ್ ಕೊಡಿ. ದೊಂಡೆ ದಾದ ಮಕ್ಕೊಂದುಂಡೆ ಇಂಕ್ ಅಜ್ಜಿಜ್ಜಿ ಅನ್ನ ಚಾ ಇಜ್ಜಿ ಬಿಸಿ ಸಾಧನ ಗೊತ್ತಿಜ್ಜಿ ಸುದ್ದಿ ಇಜ್ಜಿ ಮುರಣಿ ಉದಿಂಜಿ ಮುರಣಿ ಲೈವ್ಗೆಲ್ಲ ಬೈಜ್ಜೇರ ಅದ ದಾದನ ಗೊತ್ತಿಜ್ಜಿ ಮಾರನ ಬಿಸಿ ಇನ್ನೊಂದು ಬಂದಿತ್ತಿರ ತಾರಾನಿ ಬಿಸಿ ಇಲ್ಲ ಆಪಜಿಂದು ನಮ್ಮ ಮೇಲೆಜ್ಜಿ ಸಚಿನ್ ಇಜ್ಜಿ ಅಜ್ಜಿಜ್ಜಿ ಅಕ್ಷಿತಾಂಡ ಮಲ್ಲೆಜ್ಜಿ ಆಗ ಪ್ರಾಬ್ಲಮ್ ಇತ್ತು ಬೈದ್ಜಿ ಎನ್ನ ಫಸ್ಟ್ದ ಜನಕ್ಕಳು ಪೂರ ಏರ್ಲಿಜ್ಜೇರು ಏರ್ಲಿಜ್ಜೇರು ಫಸ್ಟ್ ಜನಕ್ಕಳು ಪೂರ ಏರ್ಲಿಜ್ಜೇರು ಇಪ್ಪು ಬೇಡ ಈ ಶೋಭ ಅದೇ ಸ್ಟಾರ್ಟಿಂಗ್ ಇರ್ತದೆ ಬರ್ತೀನ ಕೇಳ್ರಿ ಕವಿತಾ ಬರೋದಿತ್ತಲ್ಲ ಕವಿತಾ ಬರ್ಪುಜಾಲು ಹಾಲಂತೆ ಬಿಸಿ ಬಕ್ಕ ಕೆಲವರು ಬರೋಂತೀರಿ ನಮ್ಮ ಊರ್ದಕ್ಲೇ ನಂಗೆ ಸಪೋರ್ಟ್ ಮಾಡೋದು ತೆಜ್ಜಿ ಮಸ್ತ್ ಜನ ಕಮ್ಮಿ ಎನ್ನಂಜಿ ಪ್ಲೇಸ್ ಚೇಂಜ್ ಆದದ ಅದನ್ನ ಮಸ್ತ್ ಪ್ರಾಬ್ಲಮ್ ಆಂದುಂಡು ಈ ಪ್ಲೇಸ್ ಲಿಂಕ್ ಯಾನಿಜ್ಜೆನ ಧೃತಿಜ ಈ ಫಸ್ಟ್ ಇತ್ತ ಇಂಚು ರೀಸೆಂಟ್ ಅದು ಬರ್ತೀನಿ ಐದು ದುಮ್ಮದ ಬಣ್ಣಿನಿ ಸ್ಟಾರ್ಟಿಂಗ್ ಏನು ಲೈವ್ ಅಂತದ್ದು ಏತು ತಿಂಗೋಲಾಂಡು 1 ವರ್ಷ ಆತಜಿ ಒಂಜಿ ಆಜಿ ತಿಂಗಳ ಅವ ವನಿತ ಆಜಿ ಐಂದಿ ಮರಿಯಲಗ್ ಫಸ್ಟ್ ಸ್ಟಾರ್ಟ್ ಯಾನ್ ಮನ್ಪುನಾಲ ಎತ್ತು ಪೋಡಿದು ಮಂತೀನಿ ದಾದ ಪನ್ಪೆರ ದಾದನ ಸ್ಟಾರ್ಟಿಂಗ್ ಬರ್ತೀನಿ ಶೋಭಾ ವನಿತ ಅಂಚ ಬಂಡಿನಿ ಇತ್ತೆ ನಿಕುಲ ಸೇರಿಯಾರು ಎನ್ ಲೈವ್ಗೂ ಅಂಚ ಮಸ್ತ್ ಜನ ಏರು ಹಿಂಗೆ ಪಾತಾರತ್ತೆ ಬೊಕ್ಕ ಏರು ಶೋಭಡ್ಲಿಟ್ಟು ಬಂತಲು ಒಂಜಿ ಲೈಕ್ ಕೊರ್ನಿ ಟ್ಯಾಕ್ಟರ್ ಪನ್ ಜಿ ಲೈಕ್ ಕೊರಿಯೇನು ಟ್ಯಾಕ್ಟರ್ ಬಾರ್ದು ಟೈಟಲ್ ಬಾರ್ದು ತಂದ ಓಕೆ ಓ ಹೈಟ್ ಬರುತ್ತೆ ಪ್ಲೀಸ್ ಒಂದು ಲೈಕ್ ಕೊಡಿ ಒಂದು ಸಾಂಡು ಎಡ್ಡಾಂಡು ಗಮ್ಮತ್ತಾಂಡು ಶೋಭನ ಓ ಅಂದು ಈ ತೆನಿಕುಲ್ಲ ಏನ ಡೈಲಿ ಬರ್ಪುನಕ್ಲಾಯರು ಬಂಡ ಒಂಜಿ ಡೈಲಿ ಬರ್ಪುನಕುಲು ಒಂಜಿ ದಿನ ಬತ್ತಿಜಿ ನನಗೇನುವೆ ಇನ್ನು ಆಯ್ದಾನೆ ಆರ್ದಾನೆ ಇಜ್ಜೀರು ಅಂಚ ಇಂಚ ಬಂಡದು ಬೇಜಾರು ದಿನಲ್ಲ ಬರ್ಪಿನಕ್ಲು ಹೊರ ಬತ್ತದ ಜಾಯಿನ್ ಆದ ಪೋಡು ಅಕ್ಲು ಪತ್ತದ ಬತ್ತ ಪೋಯ ಆತಿತ್ತನ ಯಾವು ನೆನಪಪ್ಪುನು ಮುಲ್ಪ ಬತ್ತದು ನಂಬರ್ ಒಂದು ಮರ ನಂಬರ್ ಕೊಡಿ ಡೈರೆಕ್ಟ್ ಗೇನಿ ಶೋಭಕ ವನಿತ ಏರಿಯೇ
ಶೋಭಕ ವನಿತ ಏರಿಯಾ ಏರ್ ನಿಕುಲು ದಾದ ಮೀನು ಮೀನತ್ತು ಪದಿಂಗಿ ಪಡಿಂಗಿಲ ಕಂಡೆಲ ಶೋಭ ಬೊಕ್ಕ ವನಿತ ನರಮನಿಲು ತಿಕ್ಕಡದ ಅದ್ರತಿ ಕೆಮ್ಮು ಅವ್ವೆ ಶೋಭ ಬೊಕ್ಕ ವನಿತ ಅಕುಲ ನಿಕಲಕ್ಕನೆ ಅವು ಬೇಗ ಇವ್ರು ಅಂಚೆನೆ ಮರಲು ಪಾತಿರ್ದು ಪೂರ ಅಂಚೆನೆ ಆಗ್ತದೆ ಪೂರ ಒಂಜೆಲಕ ಯಾನು ಒಂಜಿ ದಿನ ಲೈವ್ ಬತ್ತಿಜಿನ ನಮ್ಮ ಸೋಬನ ಮೆಸೇಜ್ ಬರ್ಪುಂಡು ಎಂಕ್ ಇರಿ ಲೈವ್ ಇಜ್ಜ ಇರ್ಬಿ ಮಿಸ್ ಬರ್ಪುಜಾರ ವ್ಯೂಸ್ ಪೂರ ಲೈವ್ ಬಲೆ ಹಳೆ ಬೋರ್ ಆಪುಂಡತ ಅಜ್ಜ ಅವು ಗೊತ್ತುಂಡು ನರಮನಿ ಅಂದು ನಿಕಲಕ್ಕನೆ ನಿಖಿಲಿ ತೆಂಚ ಬತ್ತಂಡ ಪಾತೆರಂದೆಲ್ಲರು ಅಂಚೆನೆ ಆಲು ವನಿತ ಬಾಂಬೆ ಡುಪ್ಪುನು ಶೋಭ ಬಂಟ್ವಾಳ ಡುಪ್ಪುನು ಬಂಟ್ವಾಳತ ಶೋಭ ಹಾ ದೇವರೇ 15 ಇತ್ತೇನೆ ಎರಾ ಕೊನೆರು ಬತ್ ಲೈಕ್ ಮುರಳ್ದು ಬುಕ್ಕ ಪನ್ಪಿರ ಆರು ಎಂಕ್ಲೇರು ಮುರಣಿದು ಬುಕ್ಕ ಪನ್ಪೇರು ಆರು ಹೆಗುಲಿಯೇರು ಮುರಣಿದ ಜ್ಞಾನತ್ತು ಧೃತಿಗೇಂಡಲ ಅಶೋಭ ವನಿತ ಏರು ಐಕ್ ನಿಕಲನೆ ಯಾನ್ಗೆ ನಿಖಿಲ್ ಏರು 2 ಜನ ಅಂದು ಅಕ್ಲಿಗೆ ಗೊತ್ತಾಗ್ಬಿಡದ ದಾದ ಅಂದು ಏತು ಮಸ್ತ್ ಜನ ಬತ್ತದು ಯಾನು ಏತು ಕಾಸು ಬತ್ತಾಡು ಶೋಭಾ ವನಿತ ಯಾನು ಏರಿಲ್ಲ ಮದುಪುನ ಲತ್ತು ಅರ್ಥಂಡ ಅಂಚ ಮದುಪುನ ಲತ್ತು ಮನಸ್ಸು ಮಲ್ತಾರೆಕ್ಕ ಎನ್ನ ಮನಸ್ಸಾಂಡು ಎನ್ನ ಮನಸ್ಸಾದು ಲೈವ್ ಕುಲ್ದೀನಿ ಬೊಕ್ಕ ಗಡಿ ಎಲ್ಲ ಕೆರೆ ಆಪುಜಿ ಬಂಡದು ಇತ್ತೆ ಲೇಟ್ ಮುಟ್ಟ ಮನ್ಪೆರ ಬರ್ಪುಜಿ ಜನ 11 ಗಂಟೆ ಮುಟ್ಟ ಲೈವ್ ಮನ್ಪ ಇತ್ತೆ ಬುರ್ಚಿ ಪಂಡ ಜಾಸ್ತಿ ಉಂತುಂಡ ಬ್ಯಾಡ್ ಕಮೆಂಟ್ಸ್ ಕೆಲವು ಸೈಪ ಒಂದೇಟು ದಾದ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ವೇರು ಮರ್ಲು ಗಟ್ಟೊಂದು ಐಕ್ ಪಾಡುಜಿ ಎನ್ನ ಚಾನಲ್ಗೆ ಒಂಜಿ ಕಮೆಂಟ್ ಮನ್ಪುಲೆ ವಿಡಿಯೋದು ಕಮೆಂಟ್ ಮನ್ಪುಲೆವಾ ಏನು ಸಪೋರ್ಟ್ ಮನ್ಪೆ ಸಬ್ಸ್ಕ್ರೈಬ್ ಮನ್ಪೆ ಇಚ್ಚಿ ನಂಗೆ ಗೊತ್ತಾಪುಜಿ ಏರು ಬರ್ಪೇರು ಪೋಪೇರು ಅಂದು ನಾನು ಫಸ್ಟೇ ಬಂತೆ ಸಬ್ಸ್ಕ್ರೈಬ್ ಚಾನಲ್ ತಿನ್ನಕಲು ಕಮೆಂಟ್ ಮಾಡಲೆ ನಾನು ಬರ್ಪೆ ಅಂದೆ ಶಿವು ಚಾನಲ್ ಉಂಡತ ಐಕೊಂಚಿ ಎಂಕ್ ಕಮೆಂಟ್ ಪಾರ್ದು ಬಿಡ್ಲ ಅವು ಅಂಡಲ ವೀಡಿಯೋಗು ಶಾರ್ಟ್ಗು ಓಕೆ ಈಗ ಥ್ಯಾಂಕ್ ಯು ಜನ ಮಸ್ತ್ ಕಮ್ಮಿ ಆತ ಶೋಭಾ ಏತು ಎನ್ನ ಒಂಚಿ 16K 18K 6K 3K ಪೋಂದಿತ್ತು ಅಂಚೆನ ಉಂಡು ಕುಡ್ಲ ಬಿರ್ಬಸ್ ಅಂಚಿನ ಇನ್ಸ್ಟಾಗ್ರಾಮ್ ಉಂಡು ಇಂಬೇರು ಹೋದುಂಡಾಗ ಬೊಲ್ಪ ಪಾಪುಂಡಿಗೆ ಮಲ್ಲೆಜ್ಜಿ ಕಾಂಡೆ ಬಿಟ್ಟು ಕುಲ್ಲೆನ್ನೊಟ್ಟುಗು ಆಮೇಲೆ ಮೆಲ್ಲ ಓದುವೆ ನಿಕ್ಕ ಕಣ್ಣು ಕೂರುಜಿ ಎಂಕ್ರಿದ್ರೆ ಬರ್ಪುಜಿ ಈಗ ಮೆಸೇಜ್ ಲೇಟ್ಗೆ ಟು ಲೇಟ್ ದಾದಂದು ಗೊತ್ತಜ್ಜಿ ಮಸ್ತ್ ಲೇಟ್ ಬರೋದುಂಡು ಮುರಳಿ ದಿಂಚಿ ದಾದ ಹೆಂಗ ಆತನ ಸೆಟ್ ಎನ್ನ ಗೊತ್ತಿಜ್ಜಿ ವಾಯ್ಸ್ ಬರ್ಪಿಲ್ಲ ಕೈ ಪೋಡತ ನಿಕುಲು ಪನ್ಪುನ ಪುರ ಮೆಸೇಜ್ ಬರ್ರೆ ಬಲ್ಲಿ ನಿಕುಲು ಪಾತೇರ್ನ ಅಂಚ ವಾಯ್ಸ್ ಇಪ್ಪೋಡು ಮೆಸೇಜ್ ಬಗತ್ತೆ ಅಂಚ ಯೂಟ್ಯೂಬ್ ದಗುಲು ಮಸ್ತ್ ಉಪಕಾರ ಎನ್ನ ರೆಡ್ಮಿ
ಸುರೆಡ್ಡ ಪಾತೆರ್ನ ಬೊಕ್ಕ ನಂಬರ್ಗೆ ಏನು ಅಂಚನೆ ಆತನು ಸುರೆಡ್ಡ ಪಾತೆರ್ದ ಬೊಕ್ಕ ನಂಬರ್ ಕೊರ್ಲೆ ಡೈರೆಕ್ಟ್ ಕೇನ್ ಆಂಡ್ ನಂಬರ್ ಕೊರ್ಲೆ ನಂಬರ್ ಕೊರ್ದು ದಾದ ಮನ್ಪೆರಂಡು ಸೇಮ್ ಪಿಂಚ್ ರೆಡ್ಮಿಯಾ ಹ್ಯಾಂಗ್ ಸೆಟ್ ಅವು ಸಟ್ಟೆ ಹ್ಯಾಂಗ್ ಅವು ದಾಲ ಎಡ್ಡೆಜ್ಜಿ ತೂವಡು ದೆಪ್ಪೊಡು ಬೇತೆ ನಂಬರ್ ಹಾಕ್ಲೇನ ತಿಕ್ಕಲೇಗು ಮಾರಿಲ್ಲ ನಂಬರ್ ಹಾಕಲ್ಲ ತಿಕ್ಕಲೆಕ್ಕೆ ಮಾರಿಲ್ಲೇನ ದಾದಿಕ್ ನಂಬರ್ ಎಂಡ ಪಾತೆರ್ರೆ ಐಟ್ ಅಂಚ ಫಾಂಡ್ ಪಾತೆರ್ನೆಕ್ ಲೈವ್ಡ್ ಬತ್ತು ಪಾತೆರ ಅದಾನೆ ಹಾಯ್ ಅಕ್ಕ ಹೇಗಿದ್ದೀರಾ ಚೆನ್ನಾಗಿದ್ದೀರಾ ಊಟ ಆಯ್ತಕ್ಕ ನಂದು ಊಟ ಆಯ್ತು ನೀವು ಹೇಗಿದ್ದೀರಿ ನಾವು ಕೂಡ ತುಂಬ ಚೆನ್ನಾಗಿದ್ದೇವೆ ಮತ್ತೆ ವಿಶೇಷ ಎಲ್ಲ ಬಂದಿದ್ದೀರಲ್ಲ ಒಂದು ಲೈಕ್ ಕೊಡಿ ಅತ್ತಿ ಅಜ್ಜಿ ಬರ್ಪುಜೀರ ಅವು ರಡ್ಡು ಜನ ಸೇಮ್ ಅಂದು ರಡ್ಡು ಜನ ಸೇಮ್ ಉಳಿಯೇನೆ ರಡ್ಡ ಐಡಿ ಮಂತದ್ದು ಬರಂದು ಎತ್ತಿನ ಆಗಲು ಅವಣೆತ ಯಾರನ್ನ ಪಪ್ಪ ತಿರುಪತಿರದ ಮಾರ್ರೆ ನಂದು ಒಂದು ಲೈಕ್ ಕೊಡಿ ಆಯ್ತಾ ಏರ ಲೈಕ್ ಕೊರ್ಪಿನಿಗೆ ಲೈಕ್ ದೇಪುನಿ ಅದು ಲೈತ 15 ಇತ್ತನು ಫೋನ್ నుంచి ಪಾಡ್ ಬರ್ತಿನ ನಮ್ಮ ಪೋಯಿನ ನಮ್ಮತ್ತು ಇನ್ನು ನೆಟ್ವರ್ಕ್ ಸರಿ ಉಂಟದ ಶೋಭಾ ಅಥವಾ ಶೋಭಾ ಇನಿ ನೆಟ್ವರ್ಕ್ ಕರೆಕ್ಟ್ ಉಂಡು ಅತ್ತಿ ಅಜ್ಜಿ ಬರ್ಪುಜಿರು ಮೆಸೇಜ್ ಕಮ್ಮಿ ಲೇಟ್ ಬರ್ಪುಜಿ ಶೋಭನ ಬೋಟಿ ಖಾಲಿಯಾ ಬತ್ತಿನಕುಲು ಬರ್ಪೀರಿ ಆತಿ ಐಟ್ ದಾದಾಯ ಉಂಡತ ಅವು ಒಂದೊಂದು ಟೈಮು ವೈರಲ್ ಆಪಿನ ಅಂಚ ವೈರಲ್ ಅಂಟ ನನ್ನ ನಿಧಾನ ವೈರಲ್ ಅಂಡ ಬೇಜಾರಿ ಇಪ್ಪಾಡು ವಾಚ್ ಅವರ್ ಕಂಪ್ಲೀಟ್ ಅಂಡ ಅಂಡ್ ಪಕ್ಕತನ ತಿಗೆ ಗ್ರೋತ್ ಅಂತ ಪೂಪುಂಡು ವೀಡಿಯೋದ ಮಿತ್ತುಪ್ಪುನು ಗೊತ್ತಂಡ ವೀಡಿಯೋ ಶಾರ್ಟ್ ವೀಡಿಯೋ ಮತ್ತೆ ಎಡ್ಡೆತ್ತರ ಜನಕ್ಕಲು ಬರ್ಪೀರು ಉಂಡ್ಗೆ ದಾದುಂಡು ವೀಡಿಯೋ ಎಡ್ಡೆ ಎಪ್ಪೋಡು ಶಾರ್ಟ್ ವೀಡಿಯೋ ಅಂಡ ಮನ್ಪೆ ಅಂತ ತೂಯದ ಇನ್ನು ರಡ್ಡು ಬಾರ್ದೆ ಒಂಜಿ ಕರುಳಿನ ಕುಡಿದ ಬೊಕೊಂಜಿ ಹಿಂದಿ ಹಿಂಗೆ ದಾದನ ಹಿಂದಿ ಪದ್ಯ ಮಾತ್ರ ಮಸ್ತ್ ಇಷ್ಟ ಐಕೆ ಹಿಂದಿ ಪದ್ಯನಿ ಪಾಡು ಜಾಸ್ತಿ ಶಾರ್ಟ್ ವೀಡಿಯೋ ಮನ್ಪುನಾಗ ಐಕೆ ಕೇನುನಿ ಈ ರನ್ನಡ ಅದು ಹಿಂದಿ ಪಾಡುನಾ ಅಂದು ಐಕೆ ಹಿಂಗೆ ಇಷ್ಟ ಆತಂಡ ಐಕೆ ಹಿಂದಿ ಪಾಡೋನೊಂದು ಇಂಕೊಂತೆ ಉಪ್ಪು ಬೆಚ್ಚ ನೀರಿಗೆ ಉಪ್ಪು ಬಾರ್ದು ಗಲಗಲ ಗಲಗಲ ಮನ್ಪು ಕಮ್ಮಿ ಆಪು ಇತ್ತೆ ಶೀತ ಬರ್ಪುಂಡು ಕೇಂದ್ರಗಿಜ್ಜಿ ಇದಾಯ್ದಾಯ್ದ ಬೊಕ್ಕ ದಾದ ಮನ್ಪು ಇಂಕ ಬಚ್ಚು ನಿಂಚ ಕುಲ್ದು ಮರಣಿ ಫುಲ್ಲು ಒತ್ತಾರೆ ಮಂತದ ಯಾನ್ ಕುಲ್ಲುನ ಪ್ಲೇಸ್ ಅವು ಅಮ್ಮ ಆಯ್ತು ಕ್ವಾರ್ಟರ್ ಜತ್ತಂದು ಇತ್ತುಂಡು ಅವೆಂದ ದಾದ ಮಂತಾರೆ ಅಮ್ಮ ಬಂದು ಹಿಂಗೆ ಕ್ವಾರ್ಟರ್ ಜಪ್ಪರ ಸಮಾಪಜಿ ದೆಪ್ಲೇಂದು ಅವೇನು ಕಂತೀನಿ ಮೂಲ್ದೀನಿ ನಮಗೆ ಮೂಲ್ದಿ ಇದುಂಡ ದೈಟ್ ದಾದ ಅಪ್ನು ಗೊತ್ತುಂಡ ಇಂಕ ಅಲ್ಪ ಕುಲ್ಲೆರಿಗೆ ಜಾಗಿ ಜನಕ್ಕೆ ಇಂಚು ಕುರ್ಸದಿದ್ದು ಕುಲ್ದಿನ ಜಾಗ ಪ್ಲೇಸ್ ಇಂಕ ಅವಲಾಂಡ ಮೊಬೈಲ್ ಕೈಟ್ ಪತ್ತೋಡು ಬಂದಿಜ್ಜಿ ಬರಟೆ ದೀಂಡ ಆಯ್ತು ಆತಿಗೆ ಒಂದು ಕೈಟ್ ಪತ್ತೋ ಒಂದು ಪೊಡಿ ಆನು ಅಂಚ ಬದಿಯ ಜಾಗಜ್ಜಿ ಬ್ಲಾಗ್ ಪಾಡ್ಲಿ ಬ್ಲಾಗ್ ದಾದ ಪಾಡ್ನು ವನಿತ ಇಲ್ಲಾಡು ಕುಲ್ದಿನಿ ಏತು ತೂವೇರು ಆ ವ್ಲಾಗ್ ಪಾಡ್ನ ಕೊಂಚ ಮೂಜಿ ರಡ್ಡು ಜನ ಬೋಡು ಪಾತೆರ್ರೆಗ್ ಯಾನೇ ಮನ್ಪುನ್ಗೆ ಯಾನೇ ಪಾತೆರ್ನಿಗೆ ಯಾನೇ ತಿರಿಪುನಿಗೆ ಯಾನೇ ಕಜಿಪನ್ಪುನು ಯಾನೇ ಕೊರ್ಪುನು
ಆಪಾ ಎಂಗ ಬೋರ್ ಬತ್ತು போத்துண்டு ಎಂಕ್ ಯಾನೆ ಬೋರ್ ಆತ ಐಕೆ ಅಮ್ಮನ್ ಪರ ಬಚ್ಚಿ ಎಲ್ಲ ಓ ಮನ್ಪುನು ಚಟ್ನಿಗೆ ದಾದ ಸ್ಕಿಪ್ ಆತಿಜಿಯ ತೂಲ ಯಾನು ಓದೊಂದುಲ್ಲೆ ಹೆಂಗೊಂತೆ ದೊಂಡ ಬೇನೆ ಬಂಡದ ಈರ್ದ ಡ್ಯಾನ್ಸ್ ಮಲ್ಪುರ ಆತಿ ಎಲ್ಲ ಬ್ಲಾಗ್ ಪಾಡ್ಲಿ ಎಲ್ಲ ಚಟ್ನಿ ಮಲ್ಪಿ ಬ್ಲಾಗ್ ಪಾಡ್ಲಿ ಸುಮಾರು ಕಮೆಂಟ್ ಸ್ಕಿಪ್ಪು ಓಲಿಸ್ ಕಮೆಂಟ್ ಸ್ಕಿಪ್ ಆತಂಡು ಇಜ್ಜಿಯ ಅಣ್ಣ ಎಂಕ್ ಬೈಜ್ಜಿ ಅವ್ ನಿಕಲೇಟ್ ದಾದನ ಸ್ಕಿಂದ ಆಪುಡು ದಾದ ಹೈಡ್ ಒಂದುಂಡು ಎಂಕ್ ತೋಜೊಂದಿಜ್ಜಿ ಈ ನಂಬುಡ್ಸಿ ಕೆಲವು ನಂಜಲಿರ್ಲ ಹೈಡ್ ಮಲ್ಪೇರು ಎನ್ನ ಚಾನಲ್ಗೆ ಜನಕ್ಕಲು ಬರ್ಪೇರು ಬಂಡದಕ್ಲೆ ಪೂರ ಹೈಡ್ ದೀಪೇರು ಸುಮಾರು ವೀಡಿಯೋದಕ್ಲು ನಾ ಪನ್ಪಿನ ಪಾತೆರ ಅವೇ ಬರಂದಿಲ್ಲಕ ಮನ್ಪೇರು ಎನ್ನ ಚಾನಲ್ಗೆ ಇದು ಜನ ಬತ್ತಂಡ ಅವನ್ ಬರಂದಿಲ್ಲಕ ಮನ್ಪೆರ್ಲ ಗೊತ್ತುಂಡಾಗಲಿ ಅಂಚ ಮನ್ಪೆರ್ಲ ಉಪ್ಪೇರು ಸ್ಪೆಷಲ್ ದಾಡ್ನ ಅಂದಲ್ಲ ಮಲ್ಪಿ ಎನ್ನ ಮೆಗ್ದಿ ಮಿನಿ ಬೈದೊಳ್ಳುಂಡತ ಎಡ್ಡೆ ಆಪುಂಡು ಎನ್ನ ಆಂಟಿಲೆ ತೊಂದುಲ್ಲೇರು ಕೇಪಿಟಿಗೆ ಬಲ ಅಂತಂದ ಮುದ್ದನ ತಿನ್ನೇಟೆ ಅಂದ್ಯ ಒಂದ್ಯ ಹೋಯ್ತಾ ಅಂಜನ ಅರ್ಥ ಇಂಕ್ ಸ್ಪೆಷಲ್ ದಾದನ್ನ ಮನ್ಪರೆ ಎನ್ನೊಟ್ಟು ಜನ ಬೋಡು ಏರ್ಲ ಇಜ್ಜಿನ ಬೋರ್ ಆಪ್ನ ಇಂಕ್ ಹೀಗೆ ಬೇಜಾರು ಆಪ್ನ ಬ್ಲಾಗ್ ಮನ್ಪರೆ ಒಡೆಗಂಡ ಪೋಪನ ಮನ್ಪೊಲಿ ರೋಹಿತ್ಗೆ ಒಂಜಿ ಲೈಕ್ ಕೊರ್ಲೆ ದಾದ ತಿಲಕ್ ದಾದ ವಿಷಯ ಪಂಡ್ರ ಅರ್ಥ ಆಯ್ಜಿ ಇಂಕ್ ಅವ ಇಂಚಿನಂದ್ಲ ಗೊತ್ತಾಯ್ಜಿ ಹಾಯ್ ರೋಹಿತ್ ಒಂಜಿ ಲೈಕ್ ಕೊರ್ಲೆ ಹೋಯ್ತಾ ಬಾರುಡ ಸ್ಪೆಷಲ್ ಮಲ್ಪರ ಹೋಯ್ತ ಸ್ಪೆಷಲ್ ಹಾಯ್ ಅಕ್ಕ ಹಾಯ್ ನವೀನ್ ಕುಮಾರ್ ಇಂಚೊಲ್ಲರು ಒಂಜಿ ಲೈಕ್ಗೆ ಒಂಜಿ ಕಬಾಬ್ ಕೊರೋಡ್ಗೆ ಐಕೆನ್ನ ಲೈಕ್ನ ಪಿರಗೆ ತಂದಿನ ಕಬಾಬ್ ಕೊರ್ಕ ಹೋಟೆಲ್ ಪೋತಿನ್ಲೆ ಎನ್ನ ಪುದರ್ ಬಂಡದು ಐ ಲೈಕ್ ಒಂಜಿ ಲೈಕ್ ಕಡಿಮೆ ಅಂಡ್ ಏರ ಗೆತ್ತಿರ್ ಪಾಡ್ ಅವೇ ಪುರ ಲೆಕ್ಕ ದೆಪ್ಪುನೆ ಇಜ್ಜಿ ಹೆಂಗೆ ಹೊಯ್ಪೇರ ಆಪುಂಡ ಇಜ್ಜತ್ತ ಕೊರ್ನಕ್ಲು ಕೊರ್ಪೇರು ಪೋಪುನಕ್ಲು ಪೋಪೇರು ದಾದ ಮನ್ಪೇರ ಇಷ್ಟೇತನ ಕೊರ್ಪೇರು ಆಪಜಿದ ದೆಪ್ಪೇರು ನಂಜಲೇರ್ನ ಆಶೀರ್ವಾದ ಅಥವಾ ಅನಿತಾ ಶೋಭಾ ಇಂಡಿಯನ್ ಅಕ್ಕ ನಮಸ್ಕಾರ ಮಂಡೆ ಬೆಚ್ಚರು ಮಲ್ಪೊಚ್ಚಿ ದಾಯಗ್ ಮಂಡೆ ಬೆಚ್ಚ ದಾಯಗ್ ಇವು ಹೆಂಗೆ ಮಂಡೆ ಬೆಚ್ಚ ಚೂರ್ಲೆಜ್ಜಿ ಯಾನ್ ಬಿಂದಸ್ ಆಯ್ ಮಂಡೆ ಬೆಚ್ಚ ಆವಾಡು ದಾಲ ಆವಾಡು ನಮ್ಮ ಪೂರ ಮಂಡೆಗೆ ತಂದನೆ ಇಜ್ಜಿ ನಮ್ಮ ಬಿಂದಾಸ್ ಮುಂದಕ್ಕೆ ಪೂರ ಮಂಡೆ ಬೆಚ್ಚ ಬಂದ್ರೆ ಇಂಚ ಇಂಡಿಯನ್ಗೆ ಹೋಲ್ತಾ ಇದು ದಾದ ಸ್ಪೆಷಲ್ ಮಲ್ಪರ್ ಪಲ್ಲೆ ಎನ್ನ ಸ್ಪೆಷಲ್ ದುಪ್ಪು ಕಜಿಪ್ಪು ಕೋರಿ ಸುಕ್ಕ ಕಬಾಬು ಗೀ ರೈಸ್ ಎಂಕ್ಲು ಇಂಚಿನ ತಿನ್ಪಿನಿಲ್ಲಾಡು ಮಾತೆಲ್ಲ ಅಡಿಗೆ ಮನ್ಪುನೆ ಎಲ್ಲ ಮನ್ಪು ಎಟ್ಟು ದಾದ ಎರೊಂಡು ಒಂಜೆ ಲೆಕ್ಕ
बघा ಗೊತ್ತು ಜಿಂಕ್ ವಿಶೇಷದ ಅದ ಒಯ್ದ ವಿಶೇಷ दादा दायग रोहित के केनी ओके मलपले था देख क्या मन संडे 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 ಇಲ್ಲ ಮನ್ಪುಣ್ಯ ಇಲ್ಲ ಸಂಡೆ ದಪ್ಪಗ ಗೀ ರೈಸ್ ಮನ್ಪೆ ಇಜಿನ ಬಿರಿಯಾನಿ ರೈಸ್ ಮನ್ಪೆ ಬೊಕ್ಕ ಕೂರಿದ ಗ್ರೀನ್ ಮನ್ಪೆ ಪಾಲಕ್ ಪುದೀನ ಪಾರ್ದು ಮನ್ಪೆ ಇಜಿನ ಕಾಯಿ ಮುಂಚಿದ ಮನ್ಪೆ ಯಾನ್ ಕಡಪುಡ್ನ ತುಪ್ಪು ಜರ ಓವೇನು ಕಡಪುಡ್ದಾರು ಯಾನ್ ತೂತೆ ಒನ್ ಲೈಕ್ ಕಡಿಮೆ ಅಂಡ್ ಬಂಡಾರು ತೂಯೆ ಯಾನು ಇಂಕ್ ಇದು ಮೆಸೇಜ್ ಜಾಸ್ತಿ ಬರೋಂದು ಇಜ್ಜಿ ಅದನ್ನ ಹೈಡ ಒಂದುಂಡು ಇನಿ ಆಪುಜ್ಜಿ ಆ ಪಲ್ಲೆ ಇನಿ ಆಪುಜ್ಜಿ ಆ ಪಲ್ಲೆ ಬಂಡ ಸಿಪ್ಪಾಡುಗೆ ಸೋಯಾಬೀನ್ ಏರಿ ಗೊತ್ತಿಜ್ಜಿ ಈ ಅಟಿಲ್ ಮಲ್ಪನ ವಿಡಿಯೋ ಯೂಟ್ಯೂಬ್ ಪಾಡ್ದೆ ಉಂಡು ಬರ್ತೀನಿ ಅದು ಪಾಡ್ದೆ ಫುಡ್ಡು ಇಲ್ಲ ಮನ್ಪೆ ಅಡಿಗೆ ಯಾನೇ ಮನ್ಪುನತ ಇಲ್ಲ ರೋಹಿತ್ ಒಂಜಿ ಲೈಕ್ ಕೊರ್ಲೇತ ಇಂಡಿಯಾನ ಒಂದು ಲೈಕ್ ಕೊಡಿ ಇರು ಮಂಡೆ ಬೆಚ್ಚ ಬಂದ್ಬಿಡ್ತದೆ ಅದೇ ವಿಷಯ ಎಂದ್ರು ಬಾ ಹೆಂಗೆ ಕುಲ್ಲು ಸಾಕಾಡ್ಬೋದು ಬೇರೆ ಬಚ್ಚು A to Z ಚಾಲೆಂಜ್ ಮನ್ಪುಲೆ A to Z ಚಾಲೆಂಜಾ ದಾದಂದು ಮನ್ಪೋಡು ಇದು ನಾ ಮೊಬೈಲ್ ಪ್ರಾಬ್ಲಮ್ ಉಂಡು ಎನ್ನ ಮೊಬೈಲ್ ಪ್ರಾಬ್ಲಮ್ ಉಂಡು ಗೊತ್ತುಂಡು ಐಕ್ಯ ಅನ್ಪನ್ನಿ ಹೆಂಗೆ ಕಮೆಂಟ್ಸ್ ಬರ್ಪುಂಡು ಕೆಲವು ಮಾತು ಹೈಡ್ ಆದುಪುಂಡು ಹೆಂಗೆ ತೋಜುಜಿ ನಿಖಲವಿನ ಕುಡರ ಪಾಡ್ಲಿ ತೋ ಯಾಂತ ಓದುಜಿಂದ ಕುಡರ ಪಾಡ್ಲಿ ಬರ್ಪು ಪ್ರಾಬ್ಲಮ್ ಒಂದೇ ಆಯ್ತು ಮಸ್ತ್ ಪ್ರಾಬ್ಲಮ್ ಉಂಟು ಮೊಬೈಲಿಗೆ ಕೊರಿಯ ಕಾಡು ಕೊರಿಯ ಏರ್ ಜೇರಾಗೆತ್ತೀರು ಮಾತ್ರ ಎನ್ನ ಲೈಕ್ ಕೊನ್ನಾಡೆ ಅಂಜು ಲೈಕ್ ದಾದ ಯಾರುಂಡು ಶೋಭಾ ಕಾರ್ ಬ್ಯಾನ್ ಆಪುಂಡು ಏಕೆನ್ ಕಾರ್ ಅಂಚಿಂಚಿ ಬಂದವನು ಮೊಬೈಲ್ ಸರಿ ಇಜ್ಜಿಂದನ್ನ ಹ್ಯಾಂಗ್ ಆಪ್ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲಾರು ಬಾಲೆ ಎಂಚುಂಡು ಅವು ಮಲ್ಪಲೆ ಬ್ಲಾಗ್ ಓ ಮನ್ಪೊಡು ಬರಿತಾ ಕೋಗಿಲೆ ಬತ್ತನ್ ಒಂದು ಕಾಡು ಕೋಗಿಲೆನ ಬತ್ತೆಗೆ ಮೀದು ಒನಸಾದ ಬತ್ತೀನಿ ಅಂದ ಇದು ಸೂಪರ್ ಅಕ್ಕ ಥ್ಯಾಂಕ್ ಯು ರಂಜಿದೊಂದು ಲೈಕ್ ಮಸ್ತ್ ಕೋಜಿ ಓಕೆ ಬೇಜಾರು ಮನ್ಪುಡ್ಚಿ ಮಸ್ತ್ ಬರ್ಪುಜಿ ಒಂಜೇ ಲೈಕ್ ಬರ್ಪಿನ್ ಡನ್ ಥ್ಯಾಂಕ್ ಯು ಚಾಂಡಕ ಸ್ಪೆಷಲ್ ಈತ್ ಬರ್ತು ಚಾನ ಒನಸಾಂಡ್ ನನ್ನ ಚಾ ಕಾಂಡೆ ತೋಡು
ಏರೋ ಬ್ಯಾರಿ ಬಾಯಿರಿ ಬಣ್ಣ ಬಣ್ಣ ಕೊಂಡು ಒನಸಾಂಡ ದಾದ ಎಂಕ್ ಒನಸಾಂಡ್ ಪದಿಂಗಿಲ ತೇವ್ದ ಕಂಡೆಲ ಏ ಪದಚ ಕಾಂಡದ ನಾರ ಮೇಲೆ ರಂಜಿತ್ ಕಾಂಡ ಬಯ್ಯ ಚಾ ಬರ್ಪನಿ ಇಲ್ಲಿಟ್ಟು ಬಂತೀನಿ ಬಾಯಿಗೆ ಬಾಯಿ ಕಾರ್ದಾನ ಬೆನಕ ಎನ್ನ ಜಾಗ ಕುಲ್ಲುನ ಪ್ಲೇಸ್ ಚೇಂಜ್ ಆತಂಡು ಎನ್ನ ಪ್ಲೇಸ್ ಒಂಜಿ ಸಿಂಗಲ್ ಕಾಟ್ ದಿತ್ತೇರು ಯಾನ್ ಏಪಲ ಅಲ್ಪ ಕುಲ್ಲುದು ಮನ್ಪುನು ಎಂಕ್ ಪ್ಲೇಸ್ ಚೇಂಜ್ ಆದ್ ದಾಲ ಮನ್ಪೆಲ್ಲ ಒಂದಿಜ್ಜಿ ಅವು ಬೊಲ್ಪಾಯಿನ ಅಂಚ ಚಾ ಚಾ ಭಾರಿ ಸರ್ ಚಾ ಬರ್ಪುನೆಡ್ ಎಂಕ್ಲ ಮಸ್ತ್ ಇಷ್ಟ ಯಾಲ್ನ ಚಾ ಪರ್ಪೆ ಕೊರ್ಂಡ ಎಂಕಿತ್ತೆ ಮಂತ್ ಕೊರ್ನಲ ಯಾನ್ ಪರ್ಪೆ ಇತ್ತಿಕ್ಕೆ ಇನ್ನಿ ದಾಯ ಯಾರು ಹೂವಿನ ಚಾ ಕೆನ್ಯ ಕಾಂಡಾಯನಿಗೆರೆ ಕೈಕಾರಿತ್ತೆ ಕೇನಿ ಚಾ ಲೈಕ್ ಕೊರ್ಜಿರೇರ ಈತ ಜನ ಬರ್ಪು ಒಂಜಿ ಒಂಜಿ ಲೈಕ್ ಜಾಸ್ತಿ ಬರ್ಪುಜಿ 14 15 ಆತೆ ಬೋಡಾಂಡ್ ಮಲ್ತ ಬರ್ಲಿ ಯಾ ಎಂಕಿತ್ತೆ ಬುರ್ಚಿ ಚಾ ಅರಿ ಕಡೆದಿ ಅರಿ ನೆಡ್ತಿದ್ದೆ ನನ್ನ ಬೊಕ್ಕ ಪೋದು ಬೊಕ್ಕ ಅರಿ ಕಡೆಯವನು ದೋಸೆಗೆ ಉರ್ದುದ ಚಾಗೆ ಬರ್ಪೆಯಾನ್ ಕನ್ನ ಚಾ ಬರ್ಪಿನ್ ಬಯ್ಯಾಗ ಈತ ಪೊರ್ತಾನ ಕನ್ನ ಚಾ ಕಾಂಡ ಪರ್ಪುನಾಂಡ ಕನ್ನ ಚಾ ಪರ್ಪುಜಿ ಅಂದೆ ತಕ್ಕುವೆ ಕನ್ನ ಚಾ ಬರ್ಡ ಕಾಂಡೆಡ್ಡ ಕಾಂಡ ಚಾನೆ ಬೋಡು ಜಗದೀಶ್ ದೀಶ್ ಹಾಯ್ ಶೋಭಾ ಗುಡ್ ನೈಟ್ಗೆ ಇದಾನಿ ಜಪ್ಪುನು ಒನ್ನಸಾದ ಬಂಜಿ ಗಟ್ಟಿ ಅಂಡ ಮಂತ್ ಕೊರ್ಕ ಓಕೆ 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 ಮಂತ್ ಕೊರ್ಲೆ ಕುರ್ಪು ನಗ್ಲಿತ್ರ ಪರ್ಪು ನಗ್ಲಿದಾನೆ ಚಾಪರ್ರೆ ಬರ್ಪೆ ಕಾಂಡೆಕ್ಕ ಓಕೆ ಓಕೆ ಬೆಲೆ ഞാൻ ದೋಸೆ ಮಂತಿಪ್ಪೆ ಅವ ಉರ್ದುದ ದೋಸೆ ಬೊಕ್ಕ ಪದಿಂಗಿದ ಕಜಿಪುಂಡು ಅವೆಟ್ಟೆ ತಿಂದು ಬೋಂಡು ಚಟ್ನಿ ಕಿಟ್ಟಿಗಾಡೆ ಪೂಜಾನು ದಾದ ಶೋಭಾ ಪೋಪಿನ ಆಲ್ ಪೋಪುಂಗೆ ಉಮೇಶ್ ಪ್ರಭು ಹಾಯ್ ಇಜ್ಜಿ ಪೋಪುಜಿ ಬೊಕ್ಕ ಗುಡ್ ನೈಟ್ ಏರೆ ಬನ್ನಿ ಯಾನ್ ಮಲ್ತು ಕೊರಿಯ ಏರಿಗೆ ಎಂಕ ಬೈಜ್ಜಿ ಸ್ವೀಟ್ ಬೋಡ ಬೊರ್ಚಿ ಬೊರ್ಚಿ ಅಂತ ತಿನ್ಪುಜಿ ಸ್ವೀಟ್ ಚಾ ಸ್ವೀಟ್ ಬೋಡ ಬನ್ನ ಚಾ ಒಂತೆ ಲೈಟ್ ಚಕ್ಕ ಸಕ್ಕರೆ ಬಾದು ಕ್ರಿಸ್ಮಸ್ಗೆ ಬಲ್ಲೆ ಮಾತೆಲ್ಲ ಹ್ಯಾಪಿ ಕ್ರಿಸ್ಮಸ್ ಏರೆ ಮಾತ ಕ್ರಿಸ್ಮಸ್ ಉಂಡು ಮಗಕ್ಕೆ ನಿದ್ರೆ ಜೈದೇನಾ ಪಾಪ ದೋಸೆ ಉರ್ದುದ ದೋಸೆ ಚಾಯ ಹಾಂ ಚಾಕ ಸಕ್ಕರೆ ಅಂತ ಜಾಸ್ತಿ ಒಂತ ಜಾಸ್ತಿ ಪರ್ರೆಗ ಅವಡು ಮಾತ್ರ ಅಂಚನೆ ಮಾತ್ರ ತಿಲಕ್ರಾಜ್ നല്ല ചാ ಬತ್ತಿನ ಒಂಜಿ ಲೋಡೆಡು ವನಿತಾ ವನಿತಾ ಶೆಟ್ಟಿ ಹಾಯ್ ಅಕ್ಕ ರಡ್ಡು ವನಿತಾ ಬತ್ತೇರಾ ಒಂಜಿ ವನಿತಾ ಸಾಲಿಯಾನು ಬೊಕೊಂಜಿ ವನಿತಾ ಶೆಟ್ಟಿ ಹಾಯ್ ವನಿತಾ ಶೆಟ್ಟಿ ಏನ್ ಚೊಲ್ಲಾರು ಹಾಯ್ ಒಂಜಿ ಲೈಕ್ ಕೊರ್ಲೆ ತಿಲಕ್ರಾಜ್ ದಾದ ಗಮ್ಮತ್ ದಾಲೆಜ್ಜಪ್ಪ ಕಾಂಡೆ ತಿಂಡಿಗ್ ಅಂಚ ಅರಿಪಾಡ್ಯ ಉರ್ದು ಬಾರ್ದು ನನ್ನ ಜಪ್ಪನಾಗ ಕಡೆದು ಕುಕ್ಕರ್ಡ್ ದೀಪೆ ವಿಸಿಲ್ ಪೂರ ದೀಪೆ ನಮ್ಮ ಇತ್ತೆ ಚಲಿಕ್ ತೋಪುಡು ಮಾತ ದೀಪದ ಬಂದ ಬರ್ಪುಜಿ ಚಲಿಕ್ ಐಕ್ ಕುಕ್ಕರ್ಡ್ ದೀದ್ ಟೈಟ್ ಬಾಯಿ ಮುಚ್ಚಿದ್ ಕುಕ್ಕರ್ದ ವಿಸಿಲ್ ಪಾಡ್ದು ಬುಡ್ಡ ಕಾಂಡೆ ಎಡ್ಡೆ ಬಂದ ಬರ್ಪುಂಡು ಚಲಿಕ್ ಬಂದ ಆಪುಜಿ ಚಲಿಕ್ ಕುಕ್ಕರ್ಡ್ ಎಡ್ಡೆ ಬಂದ ಉರ್ಗುಂಡು ಏರ್ಲ ಮನ್ಪುಲೆ ಕೋಲ್ಡ್ ಆತನ
ಕೋಲ್ಡ್ ಕಂತು ನಿಂಕೇರ ಜ್ಯೂಸು ಜ್ಯೂಸ್ ಬರ್ಪು చెప్పದೇವರ ಮುಲ್ಪ ರಡ್ಡು ವನಿತ ಒಂಜಿಗರ ವನಿತ ಶೆಟ್ಟಿ ಕೊಂಚ ವನಿತ ಸಾಲಿಯಾನ್ ಮೆಗ್ದಿ ಬಲಿಯಾ ಗುಡ್ ನೈಟ್ ತಿಲಕ್ರ ಚೋಚುನ್ ಇರು ಚಾಪರ್ಲೆಕ್ಕ ಚಾ ಕಾಂಡ ಬರ್ಪೈತೆ ಬುರ್ಚಿ ಅಶ್ ದಾನೆಕ್ಕ ವನಸಂಡ ಎನ್ನ ವನಸು ಆಂಡ್ ಬಾಯ ಅಪೂರ್ಪ ರೈಲ್ ಬತ್ತನ್ ಇಂಕು ಶೀತ ಎಂಕುಲ ಜೋರು ಶೀತ ತೆಮ್ಮ ತೆಮ್ಮ ಪನ್ನಗ ತೆಮ್ಮಲ್ಲ ತೋಜ ಪೋಡಜ್ ತೆಮ್ಮ ಬತ್ತರು ಬೊಕ ವಾಯ್ಸ್ ಇತ್ತುಜಿ ಅನ್ ಮದ್ಮದ ಬಗ ನಾ ಅಕ್ಕನ ಮಗಲ ಮದ್ಮದ ಬಗ ವಾಯ್ಸ್ ಇಜ್ಜಿ ಬ್ಲಾಗ್ ಮನ್ಪೆರೆ ಮರ್ಮಯ ಬತ್ತಿ ಖುಷಿ ಚೋಜುಡು ತೋಜುಂಡು ಅಕ್ಕನ ಮಗಲೇ ಮದುವೆಯನ್ನ ತಂಚ ಯಾನು ಸಬ್ಸ್ಕ್ರೈಬ್ ಮಲ್ತೇವೆ ಥ್ಯಾಂಕ್ ಯು ಮಸ್ತ್ ಮಸ್ತ್ ಥ್ಯಾಂಕ್ಸ್ ಇರಿ ಅಂಚೆನೆ ಲೈಕ್ ಲಾಕೊರ್ಲೆ ಹೊಸತು ಜಾಯ್ನ ಓ ಊರು ಎಂಕಲ ಒಂಜಿ ವನಿತ ಉಂಡು ಬಾಂಬೆ ಒಂದು ವನಿತ ಒಲ್ತಾ ಚಲಿಕಿಯ ಮಸ್ತ್ ಚಲಿ ಉಂಡು ಒಂಜಿ ವನಿತ ಬಾಂಬೆ ಬೊಕೊಂಜಿ ವನಿತ ಒಲ್ತಂದು ಊರು ಒಲ್ಪ ವನಿತನ ದಾದನ ಪ್ರೋಗ್ರಾಮ್ ಆವೊಂದುಂಡು ಓ ಊರು ವನಿತನ ಗೋವಾಗೆ ಗೋವತ್ತು ಅಂದು ಎನ್ನನ್ನು ಮದುವೆಗೆ ಲೆತ್ತರ ಕಂಜೂಸು ದೇವರೇ ಈ ಜನ ಪೋತಿನ ಫಾರಿಂಗ್ ಆತ ಪೋತಿನಿ ಪೋಯಿನ ಸೀದ ಮೀನ್ ಕೊರ್ಪೆಂಡ್ ಪೋತಿನ ಜನ ಇಜ್ಜಿ ಕುತ್ತರಕ ಅಜ್ಜನ ಕಟ್ಟೆ ಓ ಕುತ್ತರ್ದನಾ ಎಂಗುಳು ಬರ್ಪಾಡೇಗು ಕುತ್ತರಿಗೆ ಬರ್ಪ ಎಂಗುಲು ದಯಾನಂದ್ ಮಂಗೇರ ಹಾಯ್ ಅಕ್ಕ ಹಾಯ್ ದಯಾನಂದ್ ನಿಂಚೊಲ್ಲಾರು ಒಂಜಿ ಲೈಕ್ ಕೊರ್ಲಿ ಕುತ್ತರಿಗೆ ಬರ್ಪ ಒಂಜಿ ರಡ್ಡು ಮೂಸರಿ ಬತ್ತ ನಡೆಗು ಅಜ್ಜ ನಡೆಗು ಬತ್ತ ಅಲ್ಪನೇನ ಕೈತಲ್ ಅಲ್ಲಿ ಅಂಗಡಿ ಮಾತುಂಡು ಇಲ್ಲಿ ಗೊತ್ತು ಜಿಂಕವ್ಲು ಈ ಕೋಡೆ ಫಾರಿನ್ ಬರ್ತಾರ ಕೋಡೆ ಇಲ್ಲಿ ಫಾರಿನ್ ಪೋತೀನಿ ಮನ್ನತ ನಿಗುಲು ಮಾತ್ರ ಎತ್ತನ ಬರ್ಪಾರ ಅವಳೊಂಜಿ ಶೋಭ ಬೈಜಾಲು ಊರ್ದ ಕುಲಾದು ಲೆಪ್ಪನಗ ದಾದಕಂತಾರ ಎಂಕ್ಲೆ ದಾದಕಂತಾರ ಬನ್ನಗ ಅಕ್ಕ ವನಸಾಂಡಿ ಎನ್ನ ವನಸಾಂಡಿ ನಿಕಲಾಂಡ ವನಸ್ಸದ ಎನ್ನಂದು ಬಂಗೇರ ಎನ್ನ ವನಸಾಂಡಿ ದಾದೆ ಕಜ್ಜಿಪು ಇಲ್ಲಿ ಫಾರಿನ್ ಮನ್ನ ದಾದಕಂತಾರ దాలెజ్ సోపుల చాక్లెట్ల ఆతి అండ్ కోరి చిల్లి బొక దాల్ జబాస్ ఏతు షోకు ದ ವನಸ್ ಕಂಬ್ಲಗ ಬಲೆ ಓಕೆ ಒಲ್ಪ ಒಲ್ಪ ಕಂಬ್ಲ ಓಲು ಕಂಬ್ಲ ಅಲ್ಪ ಮುಲ್ಕಿದ ಮುಲ್ಕಿ ಕಂಬಳುಂಡ ದಾಯ ನನ್ನ ಬಂಜಿ ಬೇನೆ ಸುರು ಆಪುಂಡ ಇಜ್ಜಪ್ಪ ಪಾಪ ಬುರ್ಚಿ ಬುರ್ಚಿ ಏರಿಗ್ಲ ಬಂಜಿ ಬೇನೆ ಆಪುಂಡ ಬುರ್ಚಿ ಎಲ್ಲ ಆಸೆ ಪಾಡೋಚಿ ಚಿಲ್ಲಿಗು ನಿಕಲ್ ನಿಕಲ್ ಇಲ್ಲಾಡಿ ಎಲ್ಲ ಜೈತಾರ ಮಂತ್ ತಿನ್ನೆ ಬೇಜಾರು ಮಂತ್ ಪೊಡ್ಚಿ
ನಂದಾರು ತಿಂಡಿರು ಬಂಡರು ಏರಿಗಳ ಬೇಜರಿಜ್ಜಿ ಪತ್ತು ಕರಿಂಡಿ ಎಣ್ಣೆ ಗಂಟೆ ಓ ಐಕಿ ತೇಜ ಪೆರೆ ಬರ್ತೀನ ಕೋಡೆ ಮುಲ್ ಶೋಭ ಮಟನ್ ಮಂದಲ್ಲ ಅಲ್ಲಿಗೆ ಬಂಜ್ಬೇನೆ ಆತಿಜಿ ನಾನು ಇಲ್ಲಿ ಬಂಜ್ಬೇನೆ ಉಂಡ ಅಕ್ಕ ಮುಲ್ಕಿದ ಕಮ್ಲ ಬಲಿ ಸೆಂಡೆಗ್ಗ ಹಳೆ ಅಂಗಡಿ ಸ್ವಲ್ಪ ಅಂದ ತೂಕ ಓಕೆ ಬಾಯ್ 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 ಓಕೆ ಓಕೆ ಮುಟ್ಟನೆ ಅಪ್ಪಣೆಂಗ್ಲೇ ನಿತೀಶ್ ಹಾಯ್ ಅಕ್ಕ ಹಾಯ್ ಎಂಚೊಲ್ಲರು ತೂಕ ಎಂಕ್ಲೆ ಮುಟ್ಟತೆ ಸುರತ್ ಕಲ್ಲಿಗೆ ಮುಲ್ಕಿ ಏತು ದೂರ ಉಂಡು ಅವಂದು ಈ ರೋಹಿತ್ ಬಂದ್ಬಿಡ ತೀರ ಉಲ್ತಾರಿ ರೋಹಿತ್ ನಿತೀಶ್ ನಿತೀಶ್ ಹಾಯ್ ಬಲಿ ಹೊಸ ಜನ ಬರ್ತೀರಿ ಪುನೀತ್ ಹರೀಶ್ ಮುಲ್ಕಿ ದಾದಿ ಕಂಬಳಗೆ ತುಳು ಬರ್ಪುಂಡ ತುಳು ಎಂಗ್ಲೆ ತುಳು ಬರ್ಪುಂಡು ಎಂಕ್ಲು ತುಳು ತಕೊಲಿಕ್ಕೆ ಎಂಕಳ ತುಳು ಬರ್ಪುಂಡ ಕೇಂಡ ಅಕ್ಕ ಅರಸು ಕಂಬಳ ಗೌಜಿ ಅಂದ ಬುಕ್ಕಾಪಲ್ನೆ ರೋಹಿತ್ ಊರು ಅಲ್ಪ ಬರ್ಪರೆ ಇರು ಎಲ್ಲಂಜಿ ಐತರ ತೂಕ ಎಂಕ್ ಕಂಬಳ ಮಾತ ಆತ ಇಂಟ್ರೆಸ್ಟ್ ಇಜ್ಜಿ ಯಾನ್ ಈತ್ನೆಲ್ಲ ತೂತಿಲ್ನೆಜ್ಜಿ ಕಂಬಳ ಯಾನ್ಕ ಬೇಜಾರಾಪುಂಡು ತುಯ್ಯರೆ ಅವು ಪೊಕ್ಕಡೆ ಎರ್ಮೆಗ್ ಮತ್ತು ಐಕ್ ಏರುಕು ಮತ್ತು ಹಾಕು ಇರತ್ತೆ ಅಲಿಪಾವೇರು ಬಚ್ಚ ಬೇರವೇನು ಬೇಜಾರಾಪುಂಡು ಅಕ್ಕ ವನಸಾಂಡಿ ಎಂಕಲ ವನಸ ಆಂಡ್ ಇಂಡಿಯಾ ಅಂಚೆ ಇಂಡಿಯಾನೆ ಆಂಡ್ ಇಂಡಿಯಾಗ ಒಂಜಿ ಪುದರ್ ಊರುಗು ಪುದರ್ದ ಅಂತೆ ಊರುಗುಲ್ದಿನ ಊರು ಪುದರ್ದದೆ ಎನ್ನ ಸುರತ್ಕಲ್ ಇತ್ತ ಕುಡ್ಲ ಸುರತ್ಕಲ್ ಅಲೆಂಗಡಿ ಮುಲ್ಕಿ ಇತ್ತ ಕಂಬಳ ಪಂಡಾರ್ದ ಒಲ್ತಾ ಅಲೆಂಗಡಿದಾರ ಶನಿವಾರ ಮಾತ ಕೊಡಿಲ್ಲ ಬಪ್ಪಯ್ಯನು ಮೇನೊಂಜಿ ಓಲ ಗೀತ ಪೋಯ್ನ ಅಲ್ಲ ಮೇನೊಂಜಿ ರಿಕ್ಷರ್ ಗೊಂದು ಬಿಡ್ದು ಬಲ ಹಾಯ್ ಹಾಯ್ ತೂಲ ತೂಲ ಮೇನೊಂಜಿ ಮರ್ಲೆ ಬತ್ತೆ ಯೋಗಿಜಿ ಎಸ್ ಬಂಡ ಮುಲ್ಕಿದಾರ ಬಂಟ್ವಾಲ್ ಸಟ್ ಬಂಟ್ವಾಲನ ಡಿಲೀಟೆ ಶೋಭದ ದಕ್ಕಿನಿ ಕಮಲ ನಾವೂರು ಕಮಲ ನಾವೂರ ಕಾವುಡ ಅವೆಂಚಿನ ಬಲೆ ಓಕೆ ಓಡವರಡು ಇಲ್ಲ ಬರೋಡ ಗಮ್ಮತ್ತುಂಡ ಅಂದ ನಿಖಿಲೆಗೆ ಕಂಬಳ ಆಪುಂಡತ್ತೆ ಅಲ್ಪ ಪುರ ಗಮ್ಮತ್ತುಂಡ ತವಳು ಸಂತೆ ಮಾತ್ರ ಬರ್ಪುಂಡ ಅಕ್ಕ ಫಸ್ಟ್ ಅದೇ ಐಕ್ ಬಲೆ ಅಕ್ಕ ಬಂದು வெத்தண்டல பருப்பு ஜேரு இஜப்பா நம்ம பருப்பா ನಾವುಕ ಬಂಟ್ವಾಳನ ಬೊಕ ತುಳು ಗೊತ್ತಾಪುಜ ಬೊಕ ಪಾತೆರ್ನ ತುಳು ಗೊತ್ತಾಪುಜ ಎಜಿರಲ್ಲ ಮಲ್ಲಿಗೆ ವನಿತ ಗಿತ್ತೆ ಪುಲ್ಪಾಯ್ನ ಅಂದ್ಯ ಕಡೆ ಮಾಡ್ದಿನ ಮೆಸೇಜ್ ಅತವು ಅಂದ್ಯ ಅಂತ ಬಂದಿದ್ದಕ್ಕ ಕೂಲೂರು ಕಮಲಕ್ಕ ಬೊಕ್ಕ ಮೂಲು ಒಂದು ಶೋಭಾ ಬನ್ಪಲ್ ನಾವೂರು ಒಂದು ಏತ್ ಕಡೆ ಕಂಬಳ ಉಂಟು ಬನ್ನಿ ಸುರುಟು ಎಲ್ಲ ಜೈತಾರ ಅವು ಅಲೆಂಗಡ್ದ ಕಂಬಳ ಹೊರಲ್ಲ ಪೋತು ಜನ
ಮಾತ ಪನ್ನಂದಿಪ್ಪೇರಿ ಅಡ್ಡುಂಡು ಅಲ್ತ ಸಂತೆ ಪುರ ಉಂಡು ಅಲ್ಪ ತಿಗಾರ ಮಸ್ತ್ ಜಾಲಿ ಆಪುಂಡು ಗ್ಯಾಂಡ ಕಂಬಳ ಇಂಕ್ ತೂದುಲ ಗೊತ್ತಿಜ್ಜಿ ಇಂಕ್ ಪೋದುಲ ಗೊತ್ತಿಜ್ಜಿ ಅವು ನೈಟ್ ಡೇನಾ ಕಂಬಳ ಅಡಿಗೆ ಮಂಡೆ ಸರಿಜ್ಜಿ ಏರಿಗ್ ಸರಿಜ್ಜಿ ನಾವೂರು ಕಾವುರ ನಾವುರ ಕಮಲ ಬಂಡಾರದ ನಾವುರ ಕಾವುರ ಮಲಯಾಳಂ ಬರುವುದುಂಟ ಇಲ್ಲ ತುಳು ಕನ್ನಡ ಹಿಂದಿ ಅದೆಲ್ಲ ಬರ್ತದೆ ಮಲಯಾಳಂ ಇಲ್ಲ ಆರು ಏರಿಗೆ ಬನ್ನಿ ಮಂಡ್ಯ ಸರಿಚಿಂದು ನಾವು ದೇರ್ ಬನ್ನಿ ಅವಳು ನೈಸಿಪ್ ಮಾತ್ರ ಉಂಡು ಜೋರುಂಡು ಕಂಬಳ ಬೆಲೆ ಓಕೆ ನೈಟ್ಲ ಉಂಡು ಡೇಲ ಉಂಡು ಓಕೆ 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 ಬೊಕ ದಾದಿ ಶೋಭಕ್ಕ ನಾವೂರು ಪನ್ಪರು ಕೂಲೂರತೆ ಕೂಲೂರ ನಾವೂರ ಕೂಲೂರು ಉಂಡಾ ಕಮಲ ಹಂಗೆ ಗೊತ್ತಿಜ್ಜಿ ಕಮಲದ ವಿಷಯನೇ ಗೊತ್ತಿಜ್ಜಿ ಇಂಕ ಕಮಲ ಓದ್ಲ ಗೊತ್ತಿಜ್ಜಿ ತೂದಲ ಗೊತ್ತಿಜ್ಜಿ ಇಂಕ ವಿಷಯನೇ ಗೊತ್ತಿಜ್ಜಿ ಅಂಪ ಪೋಪುಲ್ನೆಜ್ಜಿ ಐಕೆ ಶೋಭದಾದ ಪನ್ನಿ ನಾವೂರ ಕೂಲೂರ ಬಂಟ್ವಾಳ ಉಂಡಾ ಹಲೋ ಪಾತರ್ನಗ ಜಾಗ್ರತೆ ಮಂಡೆ ಸರಿ ಇತ್ತಂದ ಲೈವ್ಗೆ ಬರ್ತೀನಿ ಮಂಡಿ ಲ್ಯಾಂಗ್ವೇಜ್ ಬಂಟ್ವಾಳ ಆಪುನೆ ನಾವೂರು ಕಂಬಳ ಮೈಂಡ್ ಇಟ್ ಮೂಲು ಶೋಭ ಬಂಟ್ವಾಳದಲ್ಲ ಅಂಚಾಲ್ ಬಂಟ್ವಾಳದ ವಿಷಯ ಪಂಡಿನಿ ಬೊಕ ಕಾವುರುಡು ಕಂಬಳ ಉಂಡಂದು ಗೊತ್ತುಜ್ಜಿ ಮೆಗ್ಗೆ ಬಲೆ ಹಿಂಗೆ ಗೊತ್ತಾ ಅಂದ್ಯ ತೂಕ ಬತ್ತೆಜ್ಜಿ ನೆಜ್ಜಿ ಹಿಂಗೆ ಹಂಚಿ ಬರ್ರಿಗೆ ಆಪುಜಿ ಕೂಲೂರು ಅವ್ರು ಕೊಟ್ಟಾರ ಚೌಕಿದ ನಡುಟು ಅಂದು ಕೂಲೂರು ಮೂಲೆ ನಮ್ಮ ಅಲ್ಪನೆ ಕೊಟ್ಟಾರದಂಚಿ ಆರು ಕೊರಿ ಬಂಟ್ವಾಳ ಕಮೆಂಟ್ಸ್ ಮಲ್ತೇರು ಐಕ್ಕಿ ರೀಪ್ಲೇ ಕೊರ್ನಿ ರಡ್ಡು ಜನ ನೆಟ್ ಬಂಟ್ವಾಳ ತಕಲು ಮುಲ್ಕಿ ಓಕೆ ಲೈಕ್ ಡನ್ ಫೆಬ್ರವರಿ ಆಪುನಿ ಬಂಟ್ವಾಳಡು ಫೆಬ್ರವರಿಗೆ ಬೊಕ ಮುಲ್ಪುರ ಇತ್ತ ಆಪುಂಡದ ಅದನ್ನು ಗೊತ್ತಿಜ್ಜಿ ಮೂಲು ಹೆಂಗೆ ಗೊತ್ತಿಜ್ಜಿ ಆ ಪಂಡತೆ ಏನು ಕಂಬಳದ ವಿಷಯ ಗೊತ್ತಿಜ್ಜಿ 22 ಲೈಕ್ ಡನ್ ಥ್ಯಾಂಕ್ ಯು ಓಕೆ ಓಕೆ ತೇರ್ನಾಗ ಜಾಗ್ರತೆ ಮಲ್ಪಿ ಲೈವ್ ಹೋಗಿ ಲೈವ್ ಪಾತೆರ್ನಾಗ ಒಂತೆ ಜಾಗ್ರತೆ ಮನ್ಪುಲೆ ಪನ್ಪಿನಿ ಶೋಭಾ ದಯಪಂಡ ಮಾತೆ ನಮ್ಮಕ್ಕಳು ಎಪ್ಪುನತೆ ಒಂಚೂರು ಏರೆಗಾಂಡ್ಲ ಪಿದೇಡು ಗೊತ್ತಾಂಡ ಆಕ್ಲಿಗಲ್ದು ಅಮ್ಮಗ ಲೈವ್ ದಾದ ಬಂದು ಪನ್ಪೇರು ಪೂರ ಬಂಟ್ವಾಳ ದಗುಲೇ ಉಪ್ಪುನು ಪಿದೆ ಪ್ಯಾಡ್ಲೆ ಜನಕ್ಲೇನ್ ಪೂರ ಬಂಟ್ವಾಳ ದಗುಲೇ ಉಪ್ಪುನು ಪಿದೆ ಪ್ಯಾಡ್ಲೆ ಜನಕ್ಲೇನ್ ದಯಗೆ ಪಿದೆ ಬಾಡು ಏರಿನ ಪಿದೆ ಬಾಡು ಬಂಟ್ವಾಳ ದಗ್ಲೇನಾ ತೆಂಕಲೇನಾ ದಯಗೆ ಪಿದೆ ಬಾಡು ಅಡ್ಡಪುರಿ ಅಕ್ಕ ಅಡ್ಡಪುರ್ಲಿ ಲಕೊಲ್ನೆ ಅಂಚೆನೆ ಒಂಜಿ ಲೈಕ್ ಕೊರ್ಲೆ ಲಕ್ಕದು ಇಂಚೆನೆ ಕುಸಲ್ ಮೂಲು ಕುಸಲ್ ಬಾತಿರ ಎಲ್ಲ ಗಾತಿಲ ಅವೇ ಪೊಡಿಗೆ ಆಪುಂಡು ಇಂಕ್ ಏರ್ಲ ಗಾತಿ ಮಂತ ನುಡ್ಚಿ ಮಾತ್ರ ಅಕ್ಲು ಪಾತಿರನ್ ಸರಿ ಮನ್ಪ್ಲೆ ಬಂಟ್ವಾಳ ದಕ್ಲತ್ತು ಆತ ಸುಲಾಬಡ್ ಪಿದೆ ಪಾಡ್ರೆ ಆಪುಜಿ ಜಾಸ್ತಿ ಪಾತೆರ್ನ ಹಿರೇನ ಐಡು ಬಲ್ತದ ತಕೊಂಡು ಆಪುಂಡು ದಾದ ಕಜಿಪು ಮಲ್ತಾರು ಕಜಿಪು ಎಂಕ್ ಪದೆಂಗಿಲ ಬಕ್ಕ ಕಂಡೆ
ಕೆಲವೇರು ದಾದ ಪಾತೇರು ಮಾರ್ರೆ ಶೋಭಕ್ಕ ಅಡ್ಡಪುರಿಯ ಶೋಭಾ ಅಡ್ಡಪುರಿಯರಿಗೆ ಅಡ್ಡಪುರಿನ ಕೊಲ್ನೆ ಇರ್ನ ಕಜಿಪುಗು ಇನಿ ಡಿಮಾಂಡು ಒಂದು ಶೋಭಾ ಗಡಿ ಗಡಿ ಕಜಿಪುಗು ಇರ್ನು ಎನ್ನ ಕಜಿ ಪೀಸ ವನಿತಕ್ಕ ಸೊಲ್ಮೆಲು ವನಿತಕ್ಕ ಎನ್ನ ಕಜಿಪುಗು ಇನ್ನು ಡಿಮಾಂಡ್ ಕೋರಿ ಮೀನು ಬರ ಬಿಡ್ಚಿ ಏರೆಗ್ಲ ಎನ್ನ ತರಕಾರಿದ ಕಜಿಪುಗು ಚೂರ್ನ ಕಂಡೆ ಹತ್ತು ಮಾರಾಯರೆ ಅವು ಇಂಚಿನ ಕಂಡೆ ತೇವು ಕಂಡೆ ಎಲಿಲ್ಯ ಶರಣು ಹಾಯತ್ತೇ ಬತ್ತಡು ಹಾಯ್ ಮತ್ತೆ ಎಂತ ವಿಶೇಷ ಒಂದು ಲೈಕ್ ಕೊಡಿ ಆಯ್ತಾ ಅಲ್ಲಿ ಮರ್ಮೈ ಹತ್ತಿಯವು ಪೊನ್ನು ಶರಣು ಹುಡುಗಿ ಅಲ್ವಾ ಅತ್ತೆ ಅಂತ ಕರಿ ಸೊಸೆ ಅಲ್ವಾ ಮರ್ಮಾಲಿ ರಡ್ಡು ಜನ ಮಾಮಿ ಬಂದ್ಲ ತರ್ಪೇರು ಬಾರ್ರಿ ನಿಮ್ ರಡ್ಡು ಮಾಮಿ ನಕ್ಲಿ ಮರ್ಮೈ ನಕಲ್ ಹೆಜ್ಜಿರು ಓಡಬೋದೇರಾ ಮರ್ಮಲ್ ಮರ್ಮಯ್ಯ ಕುಡೋರಿ ಆಯಂಚಿನ ಬುದ್ಧಾರ ಡಿಲೆಕ್ಸಾ ಆಯ್ಜೆ ಓಲ ಬೂರ್ದೆ ತೋಡುಡು ಇಂದು ಮರ್ಮಲ್ ಬತ್ತೀನಿ ದುಮ್ಮುದ ಮರ್ಮಯ್ಯ ಬರ್ಪುಜಿ ಆಯ್ ಪೋಯೆ ಬೊಲ್ಲಾಡು ಹರಿ ಆಯ್ಜೆ ಆಯ್ಜೆ ಬೊಕ್ಕ ಚೇತನ್ ಬಂತು ಆಯ್ಲ ಇಜ್ಜೆ ಬ್ಯಾಡ್ ಕಮೆಂಟ್ಸ್ ಪಾಡ್ದು ಬೊಕ್ಕ ಲಾಸ್ಟ್ ಇಜ್ಜಿ ಪಂಡದು ಬೊಕ್ಕ ಸ್ವಾರಿಕೆಯಿಂದ ಇತ್ತೇತ ಇಜ್ಜಿ ಅಯ್ಯ ಓಡಿಬೋತೇನಾ ಮರ್ಮಲ್ ಅಕ್ಕ ಚಲಿ ಅಕ್ಕ ಅಂದಿ ಮಸ್ತುಂಡು ಚಲಿ ಜೂರುಂಡು ಚಲಿನಿ ಗಂಗಸರ ಪರ್ದು ತೋಡುಗು ಬೂದೆ ಮರ್ಮಯ್ಯತ ಅಂದು ಅಲ್ಲ ಅಕ್ಕುಜೆ ತೋಡು ಎಪ್ಪಡು ಅಕ್ಕಮ್ಮ ವನಸಾಂಡ್ ಅಕ್ಕ ಎನ್ನ ವನಸಾಂಡು ನಿಕಲಾಂಡೆ ವನಸು ರವೀಂದ್ರ ಚೇತನಾಯಿ ಬರ್ಪುನೇ ಬುಡ್ಚಿ ಅಂದು ಶೋಭಾ ಆಯ್ ಬರ್ಪುನೇ ಬುಡ್ಚಿ ನೀನು ಕನ್ನಡ ಮಾತಾಡುತ್ತೆ ಇಲ್ಲ ಅಂದರೆ ಸುರತ್ಕಲ್ಗೆ ಬರ್ತೀನಿ ನೋಡು ಬಂದು ಸುರತ್ಕಲ್ಲಿ ಬಂದು ತುಳು ಕಲೀರಿ ನಮ್ಮ ಭಾಷೆ ಕಲಿಸ್ತೇನೆ ಶೋಭಕ್ಕ ದಾದ ಮುಕ್ಕರ ಅಲ್ಲಿಗೆ ಚಿಕನ್ ಅದ ಭೂತಾಯಿಗೆ ಮೊಲ್ಲ ಭೂತಾಯಿಗೆ ಡಿಮಾಂಡ್ ಹೆಜ್ಜಿ ಸರ್ತಿ ಬಿಸಿ ರೋಡ್ಡು ಕೈಕಂಬ ಮಸ್ತ್ ಚಳಿ ಸ್ಟಾರ್ಟ್ ಆಗ್ತದೆ ಬಿಸಿ ಕೈಕಂಬಡ ಅಕ್ಕ ಕೋಪ ಡಾಯಿಗು ಯಾಂಡ್ರಾಜಿ ಕೋಪಗೆ ಯಾಂಡ್ರಾಜಿ ಬುತ್ತಾಯಿ ಇರುಗದಾದ ಮುಖ್ಯರೆ ಇಂಕ ಪದ್ಧತಿ ಅವರ ಎಂಬರೋಡ ಪದಂಗಿಲ ಕಂಡಲ ಅಂದು ಚುರ್ರ ಕಂಡತ್ತು ಅವು ತೇವ್ದ ಕಂಡ ಬಂಟ್ವಾಳ ಕೈತಲ್ಗೆ ಇರೆಗ್ ಪುಚ್ಚ ನಿನ್ನ ಪುಚ್ಚದ ವಿಷಯ ನೆಟ್ಟದೆತ್ತಿನ ಜಾಗ್ರತೆ ದಬ ಮಂಗುಲ ಕೊಂಬುಲ ಬನ್ಪಾಲು ಕೂಡ ಇಂಚಿನ ಮಂಗುಲ ಆಯ್ತಾ ಜೋಕುಲ ಅಪ್ಪೆ ಫ್ರೀ ಬನ್ಪಾಲ್ ಎಂಕ್ ಬರ್ಚಿ ನಿನ್ನ ಎಂಕ್ ಬಟಾಟೆ ಬಾಜಿ ಚಪಾತಿ ಎಡ್ಡೆ ತಿಂಡ್ರೆ ಅವು ಮಂಗು ಸೈತಿನಿ ಪೋಂಡ ನನ್ನ ರಡ್ಡು ಜೋಕುಲುಲ್ಲನ ಆಯ್ತಾ ಸಾಕು ಗುಲೊಂದು ಹೆಂಗೆ ಸಿಜ್ಜು ಬೋಡು ಗೊರ್ಪನ ನಿನ್ನ ಒಂಟೆ ಮಾಡು ಪುಚ್ಚ ಮಾರ್ಬೇಡು ಶೋಭಕ್ಕ ಪುಚ್ಚ ಬೋಡ ಕಾಟ ಪುಚ್ಚ ಮಾತ್ರ ಅಕ್ಕ ಹಾಯ್ ಅಕ್ಕ ಹಾಯ್ ಮಾಡಿದೆ ಸಾಕ ಲೈಕ್ ಕೊಟ್ಟಿಲ್ಲಲ್ಲ ನೀವು ಲೈಕ್ ಕೊಡಿ ಒನಸ್ ಪಾಡ್ದು ಸಾಂಗ್ ಕೊಡು ಶೋಭಕ್ ಎಲಿಪಾಸನ ದೀತರ ಬುಚ್ಚೆಗು ಪಾಪ ಮುದುರುಡಾಗು ಎನ್ನ ಮೊದಲ್ದಾಗ ಅಲ್ನ ಬಾಡಿ ಗಡ್ಗೆ ಏತು ತಿನ್ಪುಂಡು ಮಾರ್ರೆ ಅವು ಏತುಂಡು ಶೋಭ ಆಳ್ಡ ಒಂಜಿ ನಾಯಿಂಡು ಮೊದಲು ಪುಚ್ಚೆನು ಕೇರಿಸು
ಏರು ಹಾಕಿನಿ రెడ్ కిన్నిండు ఎగ్లే పుచ్చి చిన్న పుచ్చి ఏ సాంకు సోకుడు అన్నస్ పేరు మత పాడి ఎలిబత్తుండు ఎలిబత్తున ಅವು ಕೇರಿ ಬೀಲಡು ಹಾಕಿ ಕೇರೆನಾ ನಿನ್ನವಾ ಕೇರಿಯಾ ಕೇರೆ ಬೀಲಡ್ ಹಾಕಿದ ಬಕ ಆಯ್ಕದಾದ ಮರ್ಲ ಬಕ ಕೇರೆ ಬತ್ತರ పోತೀನಿ ಮುದ್ದುಲುಡ ಗುರ್ಬುಜಿ ಮುದ್ದುಲ್ದ ಬಾಯಕ್ಕ ಎನ್ನ ಪೂರ್ಣಿ ಶಶಿ ಅಕ್ಕನ ಲೈವ್ಗೆ ಪೋರೆಂಡು ಎನ್ನ ರಿಯಾಕ್ಷನ್ ಆರಕ್ಕೆ ಓಕೆ ಓಕೆ ಪೊಲೆ ಪೊಲೆ ಪೂರ್ಣಿಯಾ ಪೂರ್ಣಿ ಶಶಿ ಓಕೆ ಓಕೆ ಪೊಲೆ ಪೊಲೆ ಬಾಯ್ ಮುದಲ್ದಾಗ ಕಿನ್ನಿ ದೀಂಡ ಕೊರು ಶೋಭಾ ಪೂರ್ಣಿ ಶಶಿ ಅಂದ ಓಕೆ ಓಕೆ ಹಾಯ್ ಅಕ್ಕ ಹಾಯ್ ಹಾಯ್ ಮಾಡು ಹಾಯ್ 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 ತುಂಬ ಸರಿ ಹಾಯ್ ಮಾಡಿದೆ ನಾನು ನಿಮಗೆ ಚಾನೆಲ್ ಮತ್ತೆ ರವೀಂದ್ರ ಅವರು ಊಟ ಆಯ್ತಾ ನಿಮ್ಮದು ರವೀಂದ್ರ ರವೀಂದ್ರ ಅರವಿಂದನಾ ಇಷ್ಟು ದೊಡ್ಡ ಹೆಸರು ನಿಮ್ಮದು ಬೂತೈ ಇಲ್ಲಿಗೆ ಎಡ್ಡೆ ಆಪುಜಿ ಇಂಕ್ ಪುಳಿ ಮುಂಚಿ ಪಾರ್ದಿಲ್ಲ ಲೈಕ್ ಯಾನ್ ಚಪಾತಿ ಚಪಾತಿ ಬೆಚ್ಚ ಬಂದು ಬರ್ಬೆ ಅವು ಚಲಿಕು ಅವು ನುಂಗ್ದು ಹೋತು ನಂದು ಬಂಗುಡೆ ಅಂಡ ಇಷ್ಟ ಬಂಗುಡೆ ಹಣ್ಣು ಎಡ್ಡೆ ಹಾಪು ತಿನ್ನರೆ ಹೆಂಗೆ ತರಕಾರಿ ಆತ ಊಟ ಆಯ್ತು ಅಕ್ಕ ಊಟ ಆಯ್ತಾ ನಿಮ್ಮದು ಎಂತ ಸಾಂಬಾರು ತರಕಾರಿನಾ ನಾನ್ ವೆಜ್ಜಾ ವೆಜ್ಜಾ ನಾನ್ ವೆಜ್ಜಾ ವೆಜ್ ನಾನ್ ವೆಜ್ ನಿಮಗೆ ಎಲಿವತ್ತು ನಾಂದು ಭೂತಾಯಿ ಕನ್ನದಿನ ಜಾಸ್ತಿ ಉಂಡ ಅಕ್ಕ ಕೋಪ ನೋಡು ಹೇಳಿ ಹೇಳಿ ಯಾಕೆ ಕೋಪ ನಾನು ರಾಜಿ ನಾನು ಯಾರ ಹತ್ರ ಕೂಡ ಕೋಪ ಮಾಡಿದ್ರು ನೀವು ಕೋಪ ಮಾಡಿದ್ರೆ ನಾನು ರಾಜಿ ಹಾಕೋದು ಮಾತಾಡಿ ಇತ್ತೆ ಭೂತಾಯಿ ಜಾಸ್ತಿ ಅದ ಉರುಡು ನಿಮಗೆ ನಾನ್ ವೆಜ್ಜಾ ವೆಜ್ಜಾ ರವೀಂದ್ರ ಅವರೇ ಓ ನಾನ್ ವೆಜ್ಜಾ ನಾನ್ ವೆಜ್ ಅದ ಅಂದು ವೆಜ್ ನಾನ್ ವೆಜ್ಜಾ ಪದಾರ್ಥ ಅಂತ ನಿಮಗೆ ಲೈಕ್ ಕೊಡಿ ಮೊದಲು ಒಂದು ಲೈಕ್ ಕೊಡಿ ಎಂತ 20 ಆಗಿದ್ದು ಜಾಸ್ತಿ ಇಂಕ್ ಇಷ್ಟ ಎನ್ನ ಕಣ್ಣನಿಗೆ ಇಷ್ಟ ಲೈಕ್ ಹೊರವರ ಮಲ್ಪರ ಇಜ್ಜಿ ಯಬ್ಬ ಎಂಕ್ ಇಷ್ಟ ಇಜ್ಜಿ ಬೂತಾಯಿ ಅವು ಸ್ಮೆಲ್ ಬರ್ಪುಂಡು ಜಾಸ್ತಿ ಯಾನ್ ತಿನ್ಪುಜಿ ಜಾಸ್ತಿ ಅವು ಫ್ರೈ ಮಂತನಲ್ಲ ಏನು ತಿನ್ಪುಜಿ ರಸಮ್ ಅಂತಂದ ಹೊರ ಮಾತ್ರ ಮಧ್ಯಾಹ್ನ ತಿನ್ಪ ಹೊರತು ಬೊಕ್ಕ ಏತೇ ದೆಕ್ಕು ಅವು ಪುಡಿ ಪಾರ್ದು ದೆಕ್ಕುಂಡಲ್ಲ ಒಂದು ಪುರಲ್ಲೇ ಜಾಸ್ತಿ ಬಂಗುಡೆ ಕೊಡ್ಡೆಯಿ ಬೊಕ್ಕ ಮುರುಮೀನು ಅವು ಪೂರ ಮಸ್ತ್ ಎಡ್ಡೆ ಆಪುಂಡು ಮುರುಮೀನು ಪೂರ ಎಡ್ಡೆ ಆಪುಂಡು ಮುರುಮೀನು ಫ್ರೈ ಮನ್ಪೊಡು ಮಂಡೆ ಕಚ್ಚಿ ಮನ್ಪೊಡು ದಾಯೆ ಕೊನತ್ತರು ಬೊಕ್ಕ ಈ ಕೊನಲ ಪಿರೈಕ್ ಅಂಚ ನೇರಂಡ ಬೊಕ್ಕ ಕೈಯೇ ಕೊನಲ ಬೈಕ್ ಕಂತಿನೇನು ಮಂತ ತಿನ್ಪೀನಿ ಇನ್ನಿಕ್ಲ ಆಪುಂಡು ಎಲ್ಲೆಗ್ಲ ಆಪುಂಡು ಎಲ್ಲ ತಿಂಡಿಗೆ ಲಾಯ್ಕ ಆಪುಂಡು ಏನ ಮಂತೀನಿ ಬುತ್ತೆ ಕಜ್ಜಿ ಮಂತಿನ ಕಾಯ್ತಿನ ಫ್ರೈಯಾ ಕಜ್ಜಿಪ ಬೂತಾಯಿ ಒಂಜಿ ಮಲ ಮಲ್ಲ ಬರ್ಪುಂಡು ಎಡ್ಡೆ ಪುಜಿ
ಎಟ್ಟಿಲ್ಲ ಕೊನ್ನದೇರು ಎಲ್ಲ ಮಲ್ಪೋಡು ಬಟಾಟೆ ಪಾಡು ಎತ್ತಿಯ ಎಟ್ಟಿಗೆ ಒಂಜ ತವತೆ ಪಾಡು ಇಜ್ಜಿಂದ ದಾದ ತುರೆ ಅವಲಾಯಿ ಕಾಪುಂಡು ಇಜ್ಜಿಂದ ಅಂದು ಪಾಡು ಬಸಳೆ ಮೂಲುಂಡು ಗೀತನ ಇಲ್ಲಡು ಬಸಳೆ ಉಂಡು ಫ್ರೈ ಇಲ್ಲ ಮಲ್ತೆ ಮುರು ಮೀನು ಇಷ್ಟ ಇಜ್ಜಿ ಕ್ಲೀನಿಂಗ್ ಕಷ್ಟ ಇಜ್ಜಿ ಅಂಕ್ ಇಷ್ಟ ಮಸ್ತ್ ಇಂಕಿಷ್ಟ ಡಿಸ್ಕೋ ಬಂಗುಡೆ ಮರ್ವಾಯಿ ಸುಕ್ಕ ಮನ್ಪೋಡು ಪುಂಡಿ ಮನ್ಪೋಡು ಅಕ್ಕ ಲೈವ್ ಎಂಡ್ ಮಲ್ತೇರಕ್ಕ ಆ ರಾತ್ರಿ ಬೇಗ ಲೈವ್ ಎಂಡ್ ಮಂದಿನ ಬೇಗ ಸ್ಟಾರ್ಟ್ ಆಪುಂಡು ಲೈವ್ ಜಾಸ್ತಿ ಉಂತು ಜೆರಿಯುತ್ತೆ ನಮ್ಮ 10 ಗಂಟೆ ತುಲೆ ಲೈವ್ ಎಂಡ್ ಮಂತ್ ಪೋಪೇರು ಅಂಚ ಅಕ್ಕ ನಿಮ್ಮ ಕತೆಲಿ ಮುತ್ತು ಉಂಟು ಅಕ್ಕ ಸೋರಿ ಆ ನಿಮ್ಮ ಮುಖದಲ್ಲಿ ಅತ್ತೆ ಇದು ಎಂತ ಅತ್ತೆ ಇದು ಎಲ್ಲಿಂದ ಬಂದದ್ದು ಹನುಮೇಗೌಡ ಅತ್ತೆ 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 ಎಂತ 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 ನಾನು ಸತ್ತೆ ಅಂದೆ ಆತ ಬೇಗ ವಾಚ್ ಆಪುಂಡಾರ ಈಗ ಎಂಕಡಿಸ್ಕೊ ಇಷ್ಟ ಬೂತಾಯಿನಷ್ಟೇ ಸಾರ್ ಬೇತೆ ಮೀನ್ ಬೇತೆ ಎಂತ ಅತ್ತೆ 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 ಇಲ್ಲಿ ನಾನು ಸತ್ತೆ ನಾನು ಯಾರಿಗೆಲ್ಲ ಅತ್ತೆ ಅಂತ ಕೇಳಿ ಇಬ್ರು ಬಂದರು ಅತ್ತೆ ಅತ್ತೆ ಇದು ನೀವು 3 ಅತ್ತೆ ಯಾರಿಗೆ ಕೊಡ್ಬೇಕು ನಾನು ಮಗನನ್ನು ಕೊಡ್ಬೇಕಾ ಮಗಳನ್ನು ಕೊಡ್ಬೇಕಾ ಎಲ್ಲ ಬಾತ್ ಮನ್ಪು ಯಾನೆಲ್ಲ ಮಗನ್ ಕೊರ್ಲೆ ಹರಿಗು ಹಾಯ್ ಚಿಕ್ಕಮ್ಮ ಹಾಯ್ ಹಾಯ್ ಆತೆನಾ ಕತ್ತೇನಾ ಮಗನ್ ಕೊರ್ಲೆ ಮಗೆ ಪೋಬೇಕು ಸಿಟ್ಟು ಮಗನು ಕಂತ ಬುಡಾವು ఆయన ಒಪ್ಪದ್ರಾಗ ಮಗೆಲ್ಲ ಮಗೆಲ್ಲ ಬರ್ಚಿದ್ ಮೇಲೆ ಬರ್ಚಿ ಅಂದು ಬುಡ್ದು ಹೋವೇರು ಆಯ್ ಚಿಕ್ಕಮ್ಮ ಹಾಯ್ ಬನ್ನಿ ಒಂದು ಲೈಕ್ ಕೊಡಿ ಆಯ್ತಾ ಎಲ್ಲರೂ ಲೈಕ್ ಕೊಟ್ಟಿಲ್ಲ ದಯಾನಂದ್ ಬಂಗ ಲೈಕ್ ಕೊರಿಯಾರತೆ ಅವರಿಗೆ ಮೊಮ್ಮಕ್ಕಳು ಉಂಟು ಅತ್ತೆ ಅನ್ಬೇಡಿ ಅಜ್ಜಿ ಅನ್ಬೇಕಾ ಹೌದವ ಶೋಭಾ ಅಂಚಿನಕ್ಲಿಗೆ ಅಂಚಿನ ಪರೋಡ್ಗೆ ಅಂಜೆ ಕುಸಲ್ಗೆ ಬಂದ್ಪು ಆಯ್ಕೆ ದಾದ ಹಾಪುಂಡು ಪಾಪ ಕುಸಲ್ಗತೆ ಪ್ರಾಬ್ಲಮ್ ಇಜ್ಜಿ ಎನ್ನ ಮೇಟ್ 10 ಜೀವಲ ఒక దాది ಮಗೆ ಜೋರಿಲ್ಲ ಅవి ಬನ್ನತ ఆయన కంతములు బుడుదు పోవేరకులు ఆయన ಒಂಚೂರು ಅಂಜನದ ಕಲ್ಕುರುವರ ఆయన ಕಲ್ಕಾಟಿಗೆ ಬಲಿಪೇರು ಜಗದೀಶ್ ಹಾಯ್ ಜಗದೀಶ್ ಬಂದ್ರಲ್ಲ ಲೈಕ್ ಕೊಟ್ಟೋಗಿ ಆಯ್ತಾ ಅಂಚ ಪನ್ನೆಟ್ಟು దాదాపు మామి లెప్పారు ఆంటీ లెప్పారు అక్క లెప్పారు ఓకే దాని ప్రాబ్లం ఇజ్జైట్ ఇంక మీటు బతుండ ఇజ్జతే అక్క వరలైతే నార్మల్ అందుకే పోయిన 40 మధ్య ఇంచలెప్పారు అక్క లెప్పారు మేడం లెప్పారు పుదర్ పండదు అక్క లెప్పారు దాదావుడైట్ ఎడ్డనైతే ఊరా
ಅವು ರೆಸ್ಪೆಕ್ಟ್ ನಮಗೆ. ಹಾಯ್ ಚಿಕ್ಕಮ್ಮ. ಮಟನ್ ಬಿರಿಯಾನಿ ಬಲ್ಲಿ. ಮಟನ್ ಬಿರಿಯಾನಿಯಾ? ಯಾವುದು ಮಟನ್? ಕುರಿಯಾ? ಏನು అవుల లెప్పుజి యాన్ లెప్పుని అక్కనే లెప్పును లెప్పులే ఇంక మస్తు ఖుషియే ಅಕ್ಕಲೆ ಪ್ರಕ್ಕ ಬಂದ್ಕೇನ ರೇತ್ ಖುಷಿ ಬಂದು ಗೊತ್ತುಂಡೆ ಅವರಿ ಆಂಟಿ ಮರಲೆ ಬರ್ಪಿ ತೂತಾರ ಐಟ್ ಹೊರಿತೆ ಅಲ್ಲಿ ಶೋಬಡ್ಲಿಟ್ಟು ಬಂತಲ್ಲ ಆಯ ಮರಲೆ. ಹಾಯ್ ಅಕ್ಕ. ರಾಜೇಶ್ ಪೂಜಾರಿ ಹಾಯ್. ರವೀಂದ್ರ ಎಸ್ ಓಕೆ. ಮಟನ್ ಬಿರಿಯಾನಿ ತಿಂತೇನೆ ಆಯ್ತಾ ನಾನು, ಕುರಿದು ಮಾತ್ರ, ಆಡಬೇಡ. ಪಕ್ಕಿ ಅದ ಇಟ್ಟಿರಿ ಟೀರಿ ಟೀರಿ ಪಕ್ಕಿ. ಯಶವಂತ್ ಗೌಡ ಹಾಯ್. ರವೀಂದ್ರ ಬಂದಿದ್ರಲ್ಲ, ಒಂದು ಲೈಕ್ ಕೊಟ್ರ? ಇಲ್ಲಲ್ಲ. ಇಲ್ಲಿಗೆ ಮಟನ್ ಅಪ್ಪಚ ಎಂಕಿಷ್ಟ ಏಡು ಬರ್ಪುಂಡತ, ಏಡು ಸ್ಟೇಜಿ ಆ ವಾಸನೆಯ. ಹಾಯ್ ರಂಜಿತ್. ಬೆಲೆ ಅಕ್ಕ ಬರ್ಪೆ ಶೀ ಪಕ್ಕಿಯೇ ಕೋಡೆ. ಹೆಂಗೆ ಮಟನ್ ಇಷ್ಟ, ಮಟನ್ ಚಿಕನ್ ಪೂರ ಇಷ್ಟ. ಅವು ಕತ್ತಲೆ ಉಂಡತಲ್ಪ ದಾದನ ಬತ್ತನ ಪಕ್ಕಿ ಅಂಚ ಬುಲ್ಪು ನಾವು. ಅಕ್ಕ ಯಾನು ಕೂಡ ಬತ್ತಿ ಅಕ್ಕ. ಬಾಲ ಬಾಲೆ ಜೇ ಆನಪುನ್ನ ಬಾಲೆ ಜೇದಲ್ಲ ಧನಲಕ್ಷ್ಮಿ ಆತ. ಪಕ್ಕಿಗೆ ದಾದಗೆ ಅವು ಎಕ್ಕರ್ದಿಜ್ಜಿ ಒಂದೊಂದು ಇರಿಗ ಮೀನ್ ಬುಕ್ಕ ಸೆಂಟ್ ಉಂಟಾ? ಇರಿಗ ಮೀನ್ ಬುಕ್ಕ ಸೆಂಟ್ ಉಂಟಾ? ಹೋಯ್ತು ಸೆಂಟ್ ಉಂಟು. ಅಕ್ಕ ಪನ್ಪಿನ ಪಂಡಲೆಪ್ಪೆರೆ ಏತ್ತು ಖುಷಿ ಆಪುಂಡತೆ ಅಮ್ಮ ಲಕ್ಕನೆ ಅತ್ತೆ ಅಕ್ಕ ನಗುಲು ಅಮ್ಮಗು ಸಮಾನತೆ ಅಂದಿ. ಅವು ಎಣ್ಣಿನಕ್ಲೆ ಮಾತ್ರ ಇದು ಈರು ಪಂಡರತ್ತೆ ಕರೆಕ್ಟ್. ಈರು ಎನ್ನುವರು ಅಕ್ಕ ಪಂಡ ಅಮ್ಮಗೆ ಸಮಾನ ಪಂಡದು ಅಂಡ ಇದು ಕೆಲವು ಫಸ್ಟ್ ಬೈದರು ಒಂಜೊಂಜಿ ಇಪ್ಪ ದೇವರೇ ಇಂಕ ಮರಳು ಬತ್ತಿಲ ಕಾದಿತ್ತಿನ ಬೊಚ್ಚಿ ಲೈವ್ ಒಂದು ಕುರಿ ಅಕ್ಕ. ಕುರಿ ಓಕೆ, ಆಡಬೇಡ. ಚಿದಂಬರ್ ಹಾಯ್. ಚಿದಂಬರ್ ಸಾಲಿಯಾನ್ ಹಾಯ್. ಇವನಿತಕ್ಕ ಈ ಫ್ರೈಡೇ ಇದು ಬಾಕಿ ವಾದಿನಲ್ಲ ಕೇಂಡಲ ನಾನ್ ವೆಜ್. ದಯಾನಂದ ಇದು ಪನ್ನಿ ಕರೆಕ್ಟ್ ಅಂಡ ಇತ್ತೆ ಸೊಸೈಟಿ ಹಾಲಾತಿಡ್ರು ಹೊಯ್ಕಲ ವ್ಯಾಲ್ಯೂ ಇಜ್ಜಿ ರೆಸ್ಪೆಕ್ಟ್ ಇಜ್ಜಿ ಮಲ್ಲೇಜಿ ಸೊಸೈಟಿದು ಇತ್ತೆ ಒಂಜಿ 10 kg ಅರಿ ಕೊರ್ಪೇರು ಎಂಕಲ್ಲ ಸೊಸೈಟಿ ಅರಿ ಕೊರ್ಪೇರಿ ಶೋಭಾ ಅರಿ ಕೊರ್ಪೇರು ಮಗ ದಾಲ ಕೊರ್ಪುಜೇರು ಅರಿ ಕೊರ್ಪೇರು ಅಂದ ಶೋಭಾ ಅಂದ. ರವೀಂದ್ರ ಬರ್ಪೆ ಬೆಲೆಕ ಯಾನ್ ಓಡೆ ಬರ್ಪಿ ನೀರ್ನ ಊರು ಓಲು ಯಾನ್ ಬರ್ರೆಗು ಯಾನ್ ಓಡೆ ಬರಡು ಬಲ್ಲೆ. ಸೊಸೈಟಿ ಪಡ್ಡ ಸಮಾಜನ ವಿಜ್ಞಾನನ ಇಂಕ ಅಮ್ಮ ಇಜ್ಜೆ ಮಾತೆರನ್ನ ಅಕ್ಕಲೆಪ್ಪುನಿ ಅಮ್ಮನೆ ಎನ್ನದು ಅಮ್ಮನೆ ಎನ್ನದು ಅಕ್ಕಲೆಪ್ಪುನ. ಓಕೆ ಎಡ್ಡೆ ಪಾತೆರೆ ಇಲ್ಲ ಮೆಚ್ಚೆ ಇರ್ನ ಪಾತೆರೆ ಸೊಸೈಟಿ ಸೈಯಡ್ ಮಾರ ದೊಂಡದು ಕಿರ್ಮುನ್ನಟೆ ಸೊಸೈಟಿ ಸೈಯಡ್ ಮಾರ ಪಾಡಂಚಿ ಹರಿ ಕೊರ್ಪೇರು ಮಾರ ಓಡಿ ಜೈಪುನಿ ಪಾಪದಕ್ಲೆಗ್ ಒಂಜಿ ಅನ್ನದಾತ ಐತಿಲಕ ಕೌಸಾರಿಜ ಸನ್ನಿಲ ಮೀರ್ದಜ್ಜಿ ತೆಮ್ಮ ಮಾತ್ರ ಒಂಚೂರುಂಡು ಅವು ಹಿಂಗೆ ಬತ್ತನ ಅಂಚೆನೆ ಪೋಪಿನಿಜ್ಜಿ ಸೊಸೈಟಿ ಸೈತಿನ ಸೊಸೈಟಿ ಇತ್ತಿನಕುಲು ಸೈತಿಲಕ್ಕನೆ.
സൊസൈറ്റി ചെയ്യ ഉണ്ട് ಎಂಕ್ ಮುಲ್ಪ ವೆಜ್ ಜಾಸ್ತಿ ಅವನೇ ವನಿತಕ್ಕ ಇರ್ನ ಮಗನ ಪುದರ್ದಾದ ಎಂಕ್ಲ ಎಂಕ್ಲ ಎಂಚಿನಿ ಗನಿ ಎಲರ್ಜಿ ತೆಮ್ಮ ಅಂತ ಎಲರ್ಜಿ ಲಕ್ಕನೆ ಅಂಡ ಎಂಕ್ ತೆಮ್ಮ ಎತ್ತಿಜಿ ಎಂಕ್ ಶೀತ ಬತ್ತಿನ ತೆಮ್ಮರಪ್ಪ ಪೋಪುಜಿ ಲಕ್ಷ ತೀರು ಆಯ್ ಲಕ್ಷ ಶೋಕುಂಡು ಬಾಯ್ ಬಾಯ್ ಬೇಬಿ ಏರೇನಿಕ ಈ ವೈ ಒಪ್ಪಿಡಲ್ಲ ಇಂದೇಟು ದಾದ ಅಂದ ಒವ್ವಂಡಲ್ಲ ಲೈವ್ ಓಕೆ ಓಕೆ ಇರ್ಪೋಲಿ ಅಕ್ಕಳ್ಳಲ್ಲ ಒಂಚು ಪಾತಿರ್ದು ಮೇಲೆ ಪೂರ್ರೆಗ್ಲ ಸಪೋರ್ಟ್ ಮಾಡ್ಲಿ ತೊಂದರೆ ಹೆಚ್ಚಿ ಹಾಯ್ ನಮಸ್ಕಾರ ವನಸಾಂಡ ಧನರಾಜ್ ಎನ್ನ ವನಸಾಂಡಿ ಲೈಕ್ ಕೋರ್ಲೇವೆ ಒಂಜಿ ಎನ್ನ ವನಸಾಂಡ್ ಅದು ಕರೋನ್ ಬತ್ತನ ಅಂದು ರಿಲೇಷನ್ ಸಂಬಂಧನಾ ಓಕೆ ಓಕೆ ಒಂದಿತ್ತು ಜೊತ್ತಿನ ವನಿತಾ ಜೊತ್ತಿನ ಶೋಭಾ ಜೊತ್ತಿನ ಏಪಲ ನಮ್ಮ ಕುಳ್ಳದಕ್ಕೆ ಕೈಕೊಡ್ಪ ಎಡ್ಡ ಮನಸ್ಸಿರ್ನ ಮಲ್ಲಸು ಅವು ಬೋರ್ಡ್ ಅದೇ ಊಟ ಆಯ್ತು ಲೈಕ್ ಕೊಡಿ ಶೋಭಾ ಅದು ಇಲ್ಲ ಎಸ್ಸಕ್ಕ ಇದರ್ದ ಬೇರೆ ಕೊಡ ಬಣ್ಣತ ಧನಲಕ್ಷ್ಮಿ ರಂಜಿತ ಸೀಟ್ ಇನ್ನು ಖಾಲಿ ರಂಜ ಅತ್ತಿ ಇದೇ ರೆಸಿಪಿ ವ್ಲಾಗ್ ಪಾಡ್ರೆ ದಾದ ರೆಸಿಪಿ ಮನ್ಪುನ್ ಸೋಭಯ ದಾದ ಮನ್ಪುಡ್ಬೇಕ ನಮ್ದು ಮಂಗಳೂರು ಮಾರ್ನಿಂಗ್ ತಿಂಡಿ ಪುಜ್ಜರ ಪಾಡ್ಲಿ ಯಾನ್ ದೋಸೆ ಮತ್ತೆ ಅದು ಹೆಂಗ್ ಸತ್ಯ ಒರ್ತಿಯತ ಹಿಂಗ ಆಪುಜಿ ಮಂಡಲ ಹಿಂಗ್ ಕುರ್ತಿಯತ ಏರ್ಲು ಪುಡಿಯ ಬರಿಟ್ಟು ಲೈವ್ ಲಾಗ್ ಮನ್ಪುನಾಗ ಪಾತೆ ರೋಡು ಅಂಚ ಅಬ್ಬಿ ಅಲ್ಲ ಪನ್ಪಿ ಆದ ಮನ್ಪು ಕಾಂಡ ದೋಸೆ ದಾದ
ರಂಜಿತ್ ದೋಸೆ ಮಾತೆಲ್ಲ ಗೊತ್ತುಂಡು ಬೇರೆ ಇಂಕ ಒಬ್ಬರ ಇಷ್ಟನೇ ಅಪ್ಪುಜಿ ಮಾತೆಲ್ಲ ಗೊತ್ತುಂಡತ ಇಟ್ಟು ಕೂಡ ದಾದ ಮನ್ಪುಂಡು ಜಬ್ಬರ ಫ್ಯಾನ್ ಪಾಡ್ಲ ಉಮ್ಮಿದ ಅನ್ಪಿದ್ದಾರಡು ವೈಫಿ ವೈಫೈ ರೇವಿದ ಕನ್ನಡ ಓ ನೀವು ಕನ್ನಡನಾ ಬರುತ್ತೆ ನಮಗೆ ಕನ್ನಡ ಮಾತಾಡ್ತೇವೆ ಕಜಿಪ್ಪು ಮಲ್ಪಜರ ಕಜಿಪ್ಪುಲ ಮನ್ಪೆ ತಿನ್ನರೆಲ್ಲ ಮನ್ಪೆ ಆಂಡ ಇಂಕ ಪೂರ ಸ್ಪೆಷಲ್ ಇತ್ತನ ಓಕೆ ಅವು ಕೂಡ ತಮ್ಲೈನ್ ಪಾಡೋಡು ಮಸ್ತ್ ಜನ ಇತ್ತನ ಎಡ್ಡೆ ಅಡಿ ಓಡು ಎಣ್ಣ ಕ್ಯಾನ್ ಬರೋಡ ಬ್ಲಾಗ್ ಮನ್ಪರೆ ಬಲ ಒಟ್ಟಿ ಯಾನ್ ಬ್ಲಾಗ್ ಮನ್ಪೆ ಈ ಕಚ್ ಮನ್ಪು ಸತ್ಯ ಬಲ ಅಕ್ಕಿ ಪನ್ನಿ ರಡ್ಡು ಪುಚ್ಚ ಕೊನೊಲೆ ವ್ಲಾಗ್ ಕಮ್ಮಿ ಏ ಪೋ ಸೋಬ ವ್ಲಾಗ್ ಪಾಡುವೇರು ಬೊರ್ಚೆಂಕ್ ಕರ್ಮನ ಹಿಂಗೆ ನಾ ಪುಚ್ಚ ಸಾವಸಾನೆ ಬೊರ್ಚೆಂಕ್ ಪುದಾರ್ ರಿವಿತಿ ಪನ್ನಿ ವೈಫ್ ಓ ಒಂದು ಆನು ಅವು പൊടിയതി ಇಂದು ಕಂಡನಿ ಕಾಂಡೆ ಚಾಗ್ ಪುಂಡಿ ಎಡ್ಡೆ ಪುಂಡಿ ரெண்டு பிடிச்சி ಎಗ್ ಬಿಡ್ಚಿ ಸತ್ಯ ಎಲ್ಲ ಬಿಡ್ಚಿ ಎಗ್ ಇನ್ನು ಬುಚ್ಚಿಯೇ ಬತ್ತನು ಮೇಡಮ್ ಊಟ ಆಯ್ತಾ ಚೇತನ್ ಚೇತು ಊಟ ಆಯ್ತು ನಮ್ದು ನಾನು ಬೇಗನೆ ಮಾಡಿದ್ದೆ ಇವತ್ತು ನಿಮ್ದಾಯ್ತಾ ನೀವು ನೀವೇನು ಮಾಡ್ಕೊಡ್ತೀರಿ ನಾವು ಈಗ ಲೈವಲ್ಲಿ ಮಾತಾಡ್ತಿದ್ದೇನೆ ಇಲ್ಲಾಂದರೆ ಮನೆಯಲ್ಲಿ ಇರ್ತೇನೆ ಅಷ್ಟೇ ತೂಲ ಒಂಜಿ ಲೈಕ್ಲ ಕೊರ್ಪುಜೆ ಚೇತನ್ ಚೇತು ಒಂದು ಲೈಕ್ ಕೊಡಿ ಮೇಡಮ್ ಊಟ ಕನ್ನಡದಲ್ಲಿ ಮಾತಾಡಿ ನಿಮ್ಮ ವಾಯ್ಸು ಚೆನ್ನಾಗಿದೆ ಹೌದಾ ಒಂದು ಲೈಕ್ ಕೊಡಿ ಆಯಿತಾ ಲೈಕ್ ಕೊಡೋದನ್ನು ಮರಿಬೇಡಿ ಲೈವಿಗೆ ಬಂದ ಮೇಲೆ ಲೈಕ್ ಕೊಡಬೇಕು ಕನ್ನಡದಲ್ಲಿ ಮಾತಾಡಿ ಓಕೆ ಅಡಿಶೆಟಿ ಹಾಯ್ ಎಲ್ಲಿ ಬುಚ್ಚವತ್ತರ ಅಂದಿಲ್ಲಿ ಕೊಟ್ಟೆ ಮೇಡಮ್ ಥ್ಯಾಂಕ್ ಯು ನಿಮಗೆ ಕನ್ನಡ ಭಾಷೆಯಲ್ಲಿ ಹೌದೌದು ಕನ್ನಡ ಮಾತಾಡ್ತೇನೆ ಇನ್ಮೇಲೆ ಶೋಭಾ ಕನ್ನಡದಲ್ಲಿ ಮಾತಾಡು ಅರ್ಥ ಆಗ್ಬೇಕಲ್ಲ ಎಲ್ಲರಿಗೆ ಸಹ ನೀನು ಮಾತ್ರ ಅರ್ಥ ಮಾಡಿದ್ರ ಆಯ್ತಾ ವನ ಸಾಣ ಅಂತ ನಾಡು ಕನ್ನಡ ಬೇಡ ಅಕ್ಕ ತುಳು ನೀನು ಬೇಡ ಹೇಳ್ತೀರಿ ಅವರಿಗೆ ಬೇಕಂತೆ ಕನ್ನಡ ಮಾತಾಡ್ಬೇಕಂತೆ ಅವರಿಗೆ ನಮ್ಮ ಭಾಷೆ ಅರ್ಥ ಆಗೋದಿಲ್ಲ ಅಲ್ಲ ಹಾಗೆ ಎಂತ ಮಾಡೋದು ಮಾರೇರೆ ಎಂಥದ್ದು ಯಾರ ಹತ್ರ ಮಾತಾಡೋದು ತುಳು ಆದರೆ ನಾವು ಜಾಸ್ತಿ ಮಾತಾಡ್ತೇವೆ ಅಲ್ಲ ಕನ್ನಡ ನಮ್ಮ ಭಾಷೆ ಅವರಿಗೆ ಅರ್ಥ ಆಗೋದಿಲ್ಲ ತುಳು ಅದಕ್ಕೆ ಕನ್ನಡ ನಮಗೆ ಎಲ್ಲರಿಗೆ ಸಹ ಬರ್ತದೆ ಅಲ್ವಾ ಅದಕ್ಕೆ ಕನ್ನಡ ಮಾತಾಡುವ ಮಾತಾಡಿ ಎಲ್ಲಿದ್ದೀರಿ ತುಳು ಬರ್ಪುಂಡು ಬರ್ಪುಂಡು ಹೋಗ್ಲಿ ಅವರಿಗೆ ಬರ್ತದೆ ಎಂತ ಮಾಡೋದು
ಅಪ್ಪ ದೇವರೇ, ನನಗೆ ಸ್ವಲ್ಪ ನಿದ್ದೆ ಬಂದಾಗೆ ಆಗ್ತಾ ಉಂಟು. ಬಾಯಿ ಹಂಗ. ನಾವು ಮಂಡ್ಯದವರು, ಕನ್ನಡನೇ ನಮ್ಮ ಭಾಷೆ. ಓ ಹೌದಲ್ವಾ, ಮಂಡ್ಯದವರು. ಅಲ್ಲಿ ಕೂಡ ನಮ್ಮ ತುಳುನವರೆಲ್ಲ ಇರ್ತಾರೆ, ಮಾತಾಡ್ತಾರೆ. ಆದರೆ ನೀವು ಅಲ್ಲೇ ಹುಟ್ಟಿ ಬೆಳೆದಿದ್ದೀರಲ್ವಾ, ಹಾಗೆ ನಿಮಗೆ ಕನ್ನಡ ಜಾಸ್ತಿ ಬರ್ತದೆ. ನಮ್ಮ ಊರಲ್ಲಿ ನಮ್ಮ ಭಾಷೆನೇ ಜಾಸ್ತಿ ಮಾತಾಡೋದು, ಹಾಗೆ ನಾವು ಕನ್ನಡ ಮಾತಾಡಿದರೆ ಸ್ವಲ್ಪ ಆ ಕಡೆ ಈ ಕಡೆ ಆಗ್ತದೆ. ನಾವು ಕನ್ನಡದವರು. ಹೌದಾ, ಒಳ್ಳೆಯದು, ಗುಡ್ ಗುಡ್. ಕನ್ನಡ ಭಾಷೆನೂ ಬೇಕು, ಅವರವರಿಗೆ ಭಾಷೆ, ಅವರವರ ಕಂಟ್ರಿಲಿ ಅವರವರ ಭಾಷೆ ಮಾತಾಡಬೇಕು ಅಲ್ವಾ. ಕನ್ನಡವೇ ನಮ್ಮಮ್ಮ ತಿಳಿಯಮ್ಮ ಕಡು. ಪದ್ಯ ಹೇಳಲಿಕ್ಕೆ ಆಗುದಿಲ್ಲ, ದೊಂಡೆ ಕಿರಿಕಿರಿ ಆಗ್ತಾ ಉಂಟು. ನಮ್ಮ ಊರಲ್ಲಿ ಮಲಯಾಳಂ. ನಿಮ್ಮ ಕಡೆ ಸ್ವಲ್ಪ ಕಾಸರಗೋಡು ಮುಟ್ಟ ಉಂಟಲ್ಲ, ಹಾಗೆ ಅಲ್ಲಿ ಮಲಯಾಳಂ ಜಾಸ್ತಿ ಮಾತಾಡ್ತಾರೆ, ಅದು ಗೊತ್ತುಂಟು. ಅಂದರೆ ಅಲ್ಲಿ ಮಲಯಾಳಿ ಜಾಸ್ತಿ ಉಂಟು, ಆದರೆ ನನಗೆ ಮಲಯಾಳಿ ಬರೋದಿಲ್ಲ. ಹೇಳಿದರೆ ಅರ್ಥ ಆಗ್ತದೆ, ಮಾತಾಡಲಿಕ್ಕೆ ಬರೋದಿಲ್ಲ. ಮುಸ್ಲಿಂ ಭಾಷೆ ಬೇಕಾದರೆ ಎಷ್ಟು ಬೇಕಾದರೆ ಮಾತಾಡ್ತೇನೆ, ಅದು ಈಸಿ. ನನಗೆ ಕನ್ನಡ ಬರ್ತದೆ, ಮುಸ್ಲಿಂ ಭಾಷೆ ಬರ್ತದೆ, ಮಲಯಾಳಿ ಬರೋದಿಲ್ಲ. ಕೃಷಿ ಇಲಾಖೆಯಲ್ಲಿ ಸರ್ಕಾರಿ ಆಗಿದ್ದೀನಿ ಮೇಡಮ್. ಓ ಹೌದಾ, ಒಳ್ಳೆಯದು. ಎಲ್ಲಿ, ಮಂಡ್ಯದಲ್ಲಿಯಾ ನೀವು ಹೇಳಿದ್ದು? ನಾವು ಬೆಳಗಾಮ ಅವರು. ನೀವು ಬೆಳಗಾಮ? ಓಕೆ. ನಾನು ಮಾತಾಡು. ನಿಮ್ಮದು ವೈಫ್ ಎಲ್ಲ ಕೇರಳದವರು, ನೀವು ಮಾತ್ರ ತುಳುನಾಡಿನವರು ಅಲ್ವಾ? ಶೋಭಾ, ನಿಮ್ಮದು ಊರು ಯಾವುದು? ವನಿತಾ, ನಿಮ್ಮದು ಊರು ಯಾವುದು? ಮಂಡ್ಯದಲ್ಲಿ ವರ್ಕ್. ಮಂಡ್ಯದಲ್ಲಿ ಇರೋದಾ? ಓಕೆ ಓಕೆ. ನವೀನ್ಯಂ, ಹಾಯ್. ಬನ್ನಿ, ಒಂದು ಲೈಕ್ ಮತ್ತು ಸಪೋರ್ಟ್ ಮಾಡಿ. ಶೋಭಾ, ಇಲ್ಲಿ ನೋಡು, ನಾನು ಅದು ತೆಗ್ದದ್ದು ನೋಡು. ಕೂತ್ಕೊಂಡು ಎಳ್ದು ಮಾತಾಡುವಾಗ ಎಳೆದು ಇದರ ಹಗ್ಗ ತೆಗ್ದಿದ್ದೇನೆ. ನನ್ನ ವೈಫ್ ಕೂಡ ತುಳು. ಹೌದಾ, ಇಬ್ಬರು ಕೂಡ ತುಳುವಿನವರು. ಆದರೆ ನೀವು ಇರುವುದು ಅಲ್ಲಿ ಕನ್ನಡ, ಮಲಯಾಳಿ ಅಲ್ವಾ? ಊರು ನಿಮ್ಮದು ಮಲಯಾಳಿ ಊರು, ಕೇರಳದ ಸೈಡ್ ಅಲ್ವಾ? ಹಾಗೆ. ಶೋಭಾ, ಎಲ್ಲಿದ್ದಿ? ಮಲಗಿದೆಯಾ? ವನಿತಾ ಸಹ ಮಲಗಿದಾ? ಅನ್ನಿಲ್ಲ ಇದು ಓಲು ಇಜ್ಜೇರು ಏನಲ್ಲ ಬಿಡು. ಎಸ್, ಒಂದೊಂದು ದಿವಸ ಕನ್ನಡನೇ ಲೈವ್ ಮಾಡ್ತೇನೆ ಆಯ್ತಾ, ಆಗ ಎಲ್ಲರಿಗೆ ಸಹ ಕನ್ನಡನೇ ಮಾತಾಡಬೇಕು. ಅಲ್ಲ, ಅಲ್ಕೇನೊಂದಿಲ್ಲ. ಹೇಳು ಶೋಭಾ, ಎಲ್ಲಿ, ಯಾವ ಲೈವ್ ಅಲ್ಲಿ, ಯಾರ ಹತ್ರ ಹೇಳ್ತಿದ್ದಾರೆ? ತುಳು ಲೈವ್ ಬಿಡು. ಎಲ್ಲಿ? ಕನ್ನಡವೇ ನಮ್ಮಮ್ಮ, ಅವಳಿಗೆ ಕೈ ಮುಗಿಯಮ್ಮ. ಹೇಳಿ ಅದು ಹಾಡು. ಗುಡ್ ನೈಟ್ ಅಕ್ಕ, ಗುಡ್ ನೈಟ್, ಟೇಕ್ ಕೇರ್, ಬಾಯ್. ಮಾತಾಡು ನನ್ನ ಇಲ್ಲಗ ಪೋಪಿನಿ. ಓಕೆ ಓಕೆ. ಎಲ್ಲ ತಿಕ್ಕಗ. ಚೋಲು ಸ್ಕ್ರೀನ್ ಶಾಟ್ ತೆಗೆದು ಬ್ರೋ. ಓಕೆ, ನೀವು ಯಾರ ಅಲ್ಲಿ? ಶೋಭಾ ಇದ್ದಾರೆ, ಶೋಭಾ ಇದ್ದಾರೆ ಅಲ್ವಾ, ಅವ್ರ ಹತ್ರ ಮಾತಾಡ್ತಿದ್ದೇನೆ. ಮುಗಿಂದ ಲೈವ್? ಏನ ಲೈವ್ ಮುಗೀನಿ? ತೂ ಶೋಭಾ ವನಿತಕ್ಕ ಪೋಯಿರಾ ಉಳ್ಳೇರು. ಸರಿ ಮೇಡಮ್, ನಿಮ್ಮ ಜೊತೆ ಮಾತಾಡಿ ಖುಷಿ ಆಯಿತು. ಗುಡ್ ನೈಟ್ ಮೇಡಮ್. ಓಕೆ, ಗುಡ್ ನೈಟ್. ಥ್ಯಾಂಕ್ ಯು ಸಪೋರ್ಟ್ ಮಾಡಿದ್ದಕ್ಕೆ. ಓಲಿಯಾ ಓಲ ಇವಿಡು ಒಂದು ಪನ್ಪುಜಾರತ ಓಲ ಇವಿಡು.
ಅಂಚ ಊಂಡಿಯಾ ಇಂಚ್ ಬರ್ಪುನ ಇಜ್ಜಿ ಸ್ಕ್ರೀನ್ ಶಾಟ್ ದೆತ್ತಿಲ್ಲ ಶೋಭಾ ಆಡ್ ಜೋಬಕ್ ಆರೆಂಜ್ ಉಂಡು ಯಾನ್ ಪೋತಿನೇ ಇಜ್ಜಿ ಮನೆ ವನಿತ ಪನ್ನಾಗಲ ಆರೆಂಜ್ ಎತ್ತಿದೇರು ತುಯ್ಯ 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 ಪನ್ಪೇರು ಒಲ್ಪ ತೂಪುನ ವನಿತಕ್ಕ ದಾದಕ್ಕ ತುಯ್ಯ ಬಂದ ವನಿತ ಪನ್ಪಲು ಮೋಲು ಕೂಡ ವನಿತಕ್ಕ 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 ಭಾನವಿ ಅಕ್ಕ ಯಾರು ಭಾನವಿ ಅಕ್ಕ ಯಾರು ಸೊಲ್ಲಕ್ಕ ಭಾನವಿ ಇದ್ದಾರೆ ಅವರು ಮಂಗಳೂರಿನವರು ಬೊಕ್ಕ ಇಜ್ಜಿ ಪನ್ಪೇರು ಅಂದ್ ಶೋಭಾ ಎಮ್ ಎಲ್ ಎನಾ ಅಕ್ಕ ಎಮ್ ಎಲ್ ಎ ಎಂತ ಎಮ್ ಎಲ್ ಎ ಅವರು ಅದು ಎಮ್ ಎಲ್ ಎ ವನಿತಕ್ಕ ದಾದದು ಯಾರು ಬ್ಲೂ ಉಂಡಲ್ಪ ಓಯ್ಯಾ ವನಿತಾ ಲೈವ್ ಇಡ್ತು ಏರ್ನ ಲೈವ್ ಇಡ್ತು ಇನಿ ಅತ ಓ ಲೈವ್ ದ ಪುದರಿಜ್ಜ ಲೈವ್ ಗುಂಜಿ ಸ್ಕ್ರೀನ್ ಶಾಟ್ ದೆಪ್ಪು ಶೋಭಾ ಅಪಗನೆ ನಮಕ್ ಸಾಕ್ಷಿ ಸಾಕ್ಷಿ ಬೋರ್ಡ್ ಬಂಡೆ ಎರಡು ತೋಚ್ಪವನು ಅವು ಇಟ್ಟಿನ್ ಮರೆ ನಮ್ಮ ಲೈವ್ ಬರ್ಪುನಿ ಪನ್ಪುನಿ ಎಮ್ಮ ಇದು ಆದ ಪನ್ಪಂದೆ ಎಂಕೆ ಗೊತ್ತಾಬುಜಿ ನಿಕ್ಕಲ ಗೊತ್ತಾಬುಜಿ ನಿಮ್ಮ ನಮ್ಮ ಅಕ್ಕ ಯಾರು ಬಾನವಿ ಮಂಗಳೂರಲ್ಲಿರೋದು ಗೊತ್ತುಂಟು ಅವರ ಪರಿಚಯ ಉಂಟು ಲೈವಲ್ಲಿ ಪರಿಚಯ ಆಗಿದ್ದು ಅವರು ಕೂಡ ಲೈವ್ ಮಾಡ್ತಾ ಇದ್ರಲ್ಲ ಮೊದಲು ಚೆಂದ ಮಾಡ್ತಿದ್ರು ಪಾಪ ಈಗ ಮಾಡೋದಿಲ್ಲ ಅವರು ಮತ್ತೆ ಚೆನ್ನ ವ್ಲಾಗು ಶಾರ್ಟ್ ವಿಡಿಯೋ ಎಲ್ಲ ಉಂಟು ಅವರದು ಹೋಗ್ತೇನೆ ಶಾರ್ಟ್ ವಿಡಿಯೋ ನೋಡಿ ಬರ್ತೇನೆ ಓಂಡು ವನಿತಾ ತ್ಯದ ಕಾಲಡು ಸಿಪುರ ದಾಯಕ ಶಿಪುರ ಸುಲ್ಲಾಪುಂಡು ಸಾಕ್ಷಿಪುರ ಸುಲ್ಲಾಪುಂಡ ಒರಾರ ಸತ್ಯಲ ಆಪುಂಡ ನಮಕ್ ಸಾಕ್ಷಿ ಇತ್ತನ ಉಂಡತೆ ಅವೇನು ನಮಕ್ ತೊಜುಪೊಲಿ ಇಜ್ಜಿ ಪನ್ಪೇರು ಅರೇಂಜ್ ವೇರ್ ಐಕ್ ಬನ್ನಿ ಮುಗುಲ್ ತೂವರಿಗೆ ಓಲ್ಪ ತೂಪುನ ಮಾರ ಶೋಭಾ ವನಿತಾ ಎಂಡದಾನೆ ಪನ್ಪುಜರ್ 8 ಜನ ಐತೆ ಎಂಕಲ್ ಲೈವ್ ಬರ್ಪುಜಿ ಎಂಕಲ್ ಲೈವ್ ದಾದ ನಾಯ್ಕ್ ಸರಿ ಆಪುಜಿ ಗೇತ ಬುಕ್ಕ ಪನ್ಪುನಿ ಯಾನೋ ಇಕ್ಕಲ ಪೋಪುಜಿ ಇಂದು ನೀವು ನಮ್ಮ ಅಕ್ಕ ಆಗ್ತೀರಾ ಅಕ್ಕ ಆಗೋದಕ್ಕೆ ಏನು ನಾವು ಅಕ್ಕ ಆಗ್ತೇವೆ ಎಂಕಲು ತೂಯ ಬ್ಲೂ ಉಂಡು ಅಂತ್ಯ ಓ ಲೈವ್ಯಾ ಏರ್ಲ ಪುದರ್ದದ ಲೈವ್ದ ಪುದರ್ ಪಲ್ನತ ಎಲ್ಲ ಲೈವ್ ಡೇಲರ ಬನ್ನಾಗ ನಮಕ್ ಕೇನೋಲಿ ಇಂಚಿನ ಪುದರ್ದ ಕಲ ಪುದರ್ ಬಂಡದು ಆ ಲೈವ್ ದಾದೆ ಮಂತೊಂದಿತ್ತೀನಿ ಅತ್ತ ಪೋವ ನಮಕ್ ದಯಗೆ ನಮಕ್ ಉಂತಾರ ಹಾಪುಂಡ ಏರ್ಪೋಂಡಲ್ಲ ಅದಾ ಏರ್ ಲೈವ್ ಪೋಂಡ ನಮಕ್ ಉಂತಾರ ಆಪಜಿ ಪೋಪಿನಕ್ಲು ಪೋಪೇರು ಇತ್ತೆ ಒಂಜಿ ಜನ ಪೋವೇರು ಉಂಡು ಬಂದು ಪಂಡದ ಏರು ಮುಲ್ಪ ಪನ್ಪುನ ಬುರ್ಚಿ ವನಿತಕ್ಕ ದ್ಯಾಗ್ ಅಂಚತ್ ಒಯ್ಕಲ ಪೋಡು ಶೋಭಾ ನಮಕ್ ದಾಯಿಗ್ ಬಲ್ನ ಅತ ನಮಗಿ ಅಕ್ಕ ಇಲ್ಲ ಹೌದಾ ನಿಮಗೆ ಅಕ್ಕ ಇಲ್ವಾ ವನಿತಕ್ಕನ ಕಮೆಂಟ್ ಸಮ ಓದಲೆ ಅರ್ಥ ಆಗ್ಬಿಡು ಟೇನಾ
ಇತ್ತೆ ಒಂಜಿ ಜೆನ್ಸ್ ಪೋವೇರ್ ಉಂಡು ಪಂದ್ ಪಂಡದ ನಮ್ಮಲ್ಲ ഇവിടെ ಇತ್ತಡ ಇತ್ತೆ ಇತ್ತಡ ಎಂಕ್ ಗೊತ್ತಿಜ್ಜಿ ಶೋಭಾ ಎಂಕ್ ಗೊತ್ತುಜ್ಜಿ ದಾದ ಪನ್ಪಾರು ಪಂಡದು ಒಂಜಿ ಜೆನ್ಸ್ ಪೋವೆರೆ ಉಂಡು ಪಂಡ್ ಪಂಡದ ಓಡು ಬುಡ್ಲೆತೆ ಎಕ್ಕಡು ಓರಿ ಬೇತೆ ಲೈವ್ಗೆ ಪೋಪಿನ ಅಂದು ಹಾಂ ಹಾಂ ಗೊತ್ತಾನ್ ಪೂರ್ಣಿ ಹ್ಞೂ ಐಟಾ ಗುಡ್ ನೈಟ್ ಅಕ್ಕ ಗುಡ್ ನೈಟ್ ಎಂಚನ ಪೂರ್ಣಿ ಶಶಿ ಎಸ್ ಗೊತ್ತಾನ್ ಯಾ ಹೆಂಗ್ ಗೊತ್ತುಂಡು ಸೊಲ್ಪ ವನಿತಾ ಏರ್ಲ ನಮಕ್ಕಲು ಹತ್ತು ಗೊತ್ತಂಡ ನಮ್ಮಡ ನಾಟಕ ಮಂತ ಬರ್ಪುನಿ ಬೊಕ್ಕ ಅಲ್ಪಬೋದು ನೇಲುನಿ ಬೊಕ್ಕ ಯಾನ್ ಇಜ್ಜು ಪಾಪ ಒಬಿನೇ ಇಜ್ಜು ಅನ್ಪುನು ಯಾನ್ ಹೊರ ಒಂಜಿ ಲೈವ್ ತೂತೆ ಜನ ಇತ್ತೆ ನಮಕ್ ಬರ್ಪುಜಿ ಒಂದು ಯಾನ್ ತೂಪೆ ತೂಂತು ಪೋಪೆ నీకు లేకపోయారా ಚೂರು ಉಂತ್ರೆ ದಯಾನಂದ್ ಪೂರ್ಣಿ ಎಸ್ ಪೂರ್ಣಿ ತೂಂದು പോയി ഞാൻ ಸ್ಕ್ರೋಲ್ ಮನ್ಪುನದ ತೂನ್ ಪೋಯೆ ತೂನಗಂದು ಈ ಪಂಡತ ಅವ ಪುಯ್ಯ ಅಪ್ಪನ ಪುದಾರ್ದಾದ ತುಯ್ನಿ ಅಂಚ ತುಯ್ಯತ ಗೊತ್ತಾನ್ ಅಕ್ಲೆ ಮತ್ತೆ ಎಂಕಲ್ಲ ಇವ್ಡು ಬೋರ್ ಆಪುನು ಏರ್ಲು ಪೂಜೆರ್ ಪಾತೆರ್ರೆ ಅಂಚ ಪನ್ಪುನದ ಬನ್ನಗ ಮುರಣಿ ತಿಕ್ಕನ್ ತುಯ್ಯ ನಮ್ಮ ಪೂರ ಬೋರ್ ಆದ ಬೋತ ಅಂತಕೇನು ಇಜ್ಜರೇನು ನಮಕೇನು ಇಜ್ಜಿ ಎಂಕ್ಲು ನೆನಪುಲ್ಲ ಮನ್ಪುಜ ಎಂಕ್ಲು ಏರೆಲ್ಲ ಬಕದಾದ ಗತಲ ಸುಳ್ಳು ಪಂಡ್ರ ಬಲ್ಲಿ ಏರ್ಲಾವಡಾತೆ ಒಂಜಿ ಆಯೆ ಏರು ಪ್ರವೀಣ್ ಆಯೆ ಎನ್ನ ಪುದರ್ ಯಾನ ಎನ್ನ ಬೈಟ್ ಪಂಡ್ರಿಗ್ಲ ಆಯ್ಗೆ ಯೋಗ್ಯ ತೀಚಿ ಅಂಚಿನಾಯೆ ಅಂಚ ಅವು ಒಂಜಿ ಅನ್ನು ಗಂಟೆ ತಡಿಯಾ 10-14 ಶೋಭಾ ವನಿತಾ 10-14 ಚಾರ್ಜ್ ఏదని ಗೊತ್ತಿಲ್ಲ 13% ಚಾರ್ಜ್ ಒಯ್ಕಲ ಪಾವಡ್ ಅಕ್ಕಲ್ನ ಇಷ್ಟ ಅಂದು ನಮಕ್ ದಾಯಿಗ್ ನಮಕ್ ಏರ್ ಬರ್ಪೇರು ಅಕುಲ್ ನಮ್ಮಕ್ಲತ ಆಕಲ್ ಬರಾಡು ಬರಂದೆಗ್ ಉಲ್ಲಾಡು ನಮಕ್ ಬುಡ್ಚಿ ಐಕ್
ನಲ್ಲೆ ಜಾಗ ಅವ ಬಿಡ್ಲಿ ಬೇತೆ ಪಾತೆಯಲ್ಲಿ ಅಂದು ಬೊಕ ಪಾ ದೇವರೆ ಶೋಭ ಒಂಜಿ ಸ್ಕ್ರೀನ್ಶಾಟ್ ತೀತೊಡು ಎಂಕ್ ಜಸ್ಟ್ ಲೈವ್ ಪೋರ್ ಇತ್ತನ ಬೊಕ ತೂಕ ಪಾಡ್ಡದು ಸ್ಕ್ರೀನ್ಶಾಟ್ ದೆತ್ತು ಕಡ್ಪುನು ಚಾರ್ಜ್ ಜೀರೋ ಚಾರ್ಜ್ 74% ಇತ್ತನು ನನ್ನದಾದ ಪನ್ನರ ಉಂಡ ಮ್ಯಾಮ್ ತೂಲ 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 ಎಂಕಲು ಬಣ್ಣಿನ ಓಡೆ ಪೋಂಡು ಶೋಭಾ ವನಿತಾ ತೂಲ ತೂಲ ಈ ಜನಕ್ಕೆ ಕೇಂದ್ರ ಪಂಡದುಂಡತ ಕೇಂದ್ರದ ಅದನ್ನ ಪಾರ್ವತ್ತಿನಿ ಐಕಿ ಬನ್ನಿ ಸ್ವೀಟ್ ಅದೆತ್ತಿಲ್ಲ ನೋಡ ಶೋಭಾ ವನಿತಾ ಮಾತೆಲ್ಲ ಬಲೆ ಶೋಭಾ ಪೋಯನಾ ಶೋಭಾ ವನಿತಾ ದಾನಿ ಮೆಸೇಜ್ ಐಡು ಎಂಚಿನ ಪೂರ ಜನ ಉಳ್ಳೇರತೆ ಅತ ಚಿನಾಪುರ ಜನ ಉಳ್ಳೇರು ನಮ್ಮಲ್ಲ ಇವು ಬಂದಾಗಲೇ ತೋಜಿ ಇಜ್ಜಿ ಆ ಬೊಕ್ಕ ಯಾಂಪೂ ತಿರಿಜ್ಜಿ ಸಾಕ್ಷಿ ಸಮೇತ ಓ ಮಾರ್ರೆ ಇನಿ ಒಂಜಿ ಲೈವ್ಗೆ ಪೋಯಿನಿ ಅವಲಾ ಐಜ ದಾದ ಮತ ಪನ್ಪರ್ ಶೋಭಾ ಮೇಡಮ್ ದಾದ ಪನ್ಪರದ ಇರೇನು ತಪ್ಪು ಬಣ್ಣ ಅತ್ತಿ ಅಕಲು ತಪ್ಪು ಬಣ್ಣ ಅತ್ತು ಎಂಗ್ಲೆ ಒಂಜಿ ಕ್ಲೂ ತಿಕ್ಕುಂಡು ಒಂಜಿ ಜನ ಬತ್ತಿತ್ತಂಡು ಎಂಕಲ್ ಲೈವ್ಡು ಆರು ಬಂಡೇರು ಎಂಕಲ ಒಂಜಿ ಲೈವ್ಗೆ ಪೋಯಾರುಂಡು ಆರು ಇಜ್ಜೇರಿತ್ತೆ ಮ್ಯೂಟ್ ಮಂತೇರು ಬಂಡೇರು ಅತ್ತ ಕೂಡ ಬತ್ತೇರು ರಿಲೇಷನ್ಗೆ ಅಂಚ ಪುದರ್ ಬಂಡೇರು ಬೊಕ್ಕ ಮುಕ್ಕಲು ಒಂಜಿ ಸ್ಕ್ರಾಲ್ ಮಂತ ಪೋನಾಗ ಜನ ತಿಕ್ಕುಂಡು ಇತ್ತೇರು ಬಂಡೇರು ಆತೆ ಎಂಕುಲ ಜನ ತೂಯಾರೇನು ಅವಲ ಬ್ಲೂ ಉಂಡಾಯ್ತು ಬ್ಲೂ ಕೊರ್ತೇರು ಅಂದು ಬೊಕ್ಕ ಇರೇನು ಪೋಡ್ಚಿಂದು ಪನ್ಪುಜಿ ಹಲೋ ಈರು ಪೋಪುಜಿ ಪನ್ಪರೈಕ್ ಯಾನ್ ಪೋಪುಜಿ ಯಾನ್ ತುಲೆ ಯಾತ ಆರು ತೂಲ ಜಂಡಲ ಯಾನ್ ಈತ್ ಲೈವ್ ಮಂತೊಂದುಲ್ಲ ಶೋಭಾ ವನಿತಾ ಇದ್ದ ಮುಟ್ಟ ಒಂಜಿ ಲೈವ್ ದಾದನ ಒಂಜಿ ವಾರ ಆಂಡರ್ ಬತ್ತದು ಅದ್ರದ್ದು ಬೊಕ್ಕ ಇನಿ ಮುಟ್ಟಲು ಬತ್ತಿಜೇರಾರು ಕೋಡೆಲ ಲೈವ್ಗೆ ಬೈಜೇರು ಮುರಲ್ಲ ಲೈವ್ ಬೈಜೇರು ಎನ್ನ ಲೈವ್ ಬಿಡ್ದು ಬೇತ ಐಟ್ ಬ್ಲೂ ಕೊಡ್ತೇರಾರಿಗ ಅಂಡ ಪೋಪುಜಿನಿ ಪೋಯಿನಿ ಅವು ಕರೆಕ್ಟ್ ಸಮ ಪೋಲೆ ಎಂಕ್ ಈ ಪೋಂಡ ದಾಲ ಬೇಜರಿಜ್ಜಿ ಏರ್ಪೋರ್ಟ್ ಪೋಡ ಎಂಕ್ ದಾಲ ಬೇಜರಿಜ್ಜಿ ಅಂಚದಾಲ ಇಜ್ಜಿ ಪೋಲೆ ಎಂಕುಲು ನಂಜಡಿ ಪನ್ಪುನ ಅತ್ತು ಪನ್ಪುನ ದಾದ ಬಂಡ പോയിട്ട് അതാണ്ട് നമ്മതല്ല മെല്ലെ ತೂಜ ಮೇಲೆ ಕಟ್ಟರೆ ಬನ್ನತ್ತು ಮೇಲೆ ಕಟ್ಟರೆ ಪೋಪಿನತ್ತು ದಾದೆ ಗೊತ್ತುಂಡೆ ಒಂಜಿ ಈರ್ ದಾದೆ ಪಂಡರು ಆನಿವಾರ ಪನ್ನಗ ಯಾನಂಚೋ ಇಕ್ಕಲ ನೇಲರ ತಮಷೆ ಮಂತೊಂದಿತ್ತ ನೇಲು ನೀ ಪಂಡದು ಯಾನ ವನಿತ ತಮಷೆ ಮಂತೊಂದಿತ್ತ ಅವಿರೆಗ್ ಕುಸಲ್ಗ ಪಾತಿರಂದಿತ್ತಿನ ಹೊರೆತು ಬೊಕ ಗಾತಿಗೆ ಅತ್ತು ಈರುಂಡತೆ ಪೋಲೆ ಇಂಕ್ಲಿದ ಆಲ ಬೇಜರಿಜ್ಜಿ ಪೊಯ್ನೆ ಕತ್ತು ಭಯಂಕರ ಮಾರೆ ಪೊಯ್ನೆ ಕತ್ತು ಇರು ಪೊಯ್ನೆಕ್ ಎಂಕು ತಪ್ಪ ಎನ್ನದಿಜ ಅರ್ಥ ಅಂಡೆ ಇಂಗ್ಲಿ ದಾಲ ಬೇಜಾರ್ಲ ಇಜ್ಜಿ ಆಕುಲ್ಲ ಪನ್ಪಿನ ಆತೆ ಪೋವಾಡು ಪೋಯಿನಕಲ್ ಪೋಪೇರು ಐಕ್ ದಾದ ಮಲ್ಪುನು ಇಲ್ಲ ಅಂಚ ಪೂರ ಪನ್ಪುನ ಮೇಡಮ್ ಯಾನ್ ದಾದ ಪಂಡೆ ಆರಿತೆನ್ನ ಲೈವ್ ಬರ್ಪುಜೇರು ಬಾಕಿದ ಲೈವ್ ಪೋಪೇರು ಐಕೆ ಯಾನ್ ಪಂಡ ಯಾನ್ ಇತ್ತಾರೆ ಎಪ್ಪುನೇ ಇಜ್ಜಿ ಲೈವ್ಗೆ ಬತ್ತಿಜಿನಲ್ಲ ಆರು ಒಲ್ಲೇರು ಮೇಲು ಏರು ಕೇನುಜಿ ದಾಯ ಪಂಡ ಬರ್ಪುಜೇರು ಎಕ್ಕಡು ವನಿತ ಕೇನಿ ಅನ್ನೊನೆಂಗ್ಲ ಕನ್ನ ಚಾ ಬರ್ಪುಜಿ ಇಂದು ಆಲ್ ಬಂಡಲ್ ಬಿಸಿ ಉಲ್ಲೇರದಾದನ ಮುರಾಣಿ ಬತ್ತಿನ ಬಿಸಿ ಇಂದು ಪಂಡೇರು ಆತೆ ಪಂಡದು ಬುಡ್ತ ಎಂಕುಲು ಇತ್ತೆ ಎಂಕ್ ಈ ವಿಷಯ ಬತ್ತಿನೇಕ್
ಏನು ಬನ್ನಿ ಅಂದ ವೈಟ್ ನೆಲಂದುಲ್ಲೇರಾರು ಇಂಕ ಒಂಜಿ ಸ್ಕ್ರೀನ್ ಶಾಟ್ ದತ್ತು ಕಡುಪುರು ಕೇನುಗ ಬೊಕ್ಕಾರು ಇಜ್ಜಿ ಇಜ್ಜಿ ಅನ್ ಪೋತಿನ ಇಜ್ಜಿ ಆನತ್ತು ಯಾನತ್ತು ಪನ್ಪೇರು ಆತೆ ಬೊಕ್ಕದ ಆಲತ್ತು ಇರು ಪೋಪುಜಿ ಪನ್ಪರತ ಐಕ್ ಪಂಡಿನಿ ಆರೆನ್ ತೂಂಡಲ ನಾನು ಯಾನ್ ಪೋತುಜಿ ಯಾನ್ ನತ್ತು ಎನ್ನ ಪದಾರ್ಥಗಳು ಬೇತಕಲು ಉಳ್ಳೇருந்து ಗುರ್ತಾಂಡೆ ಪ್ರಕಾಶ್ ಕೋನಿಯೂರು ಒಲು ಗೊತ್ತಾಯ್ಜಿ ಏರೇಗ್ಲ ವಾಲೈವು ಪೋಲಿ ಅವು ಪರ್ಸ್ನಲ್ ಅಕಲ್ನ ಇಷ್ಟ ಇತ್ತೆ ಶೋಭಲ ಇಂದ್ರಮ್ಮನ ಲೈವ್ ಒಪ್ಪಲು ಎನ್ನ ಲೈವ್ಲ ಬರ್ಪಲು ಆಲ್ಪನ್ಪಲು ಯಾನ್ ಅಡೆ ಪೋಪ ಇಂಕ ದಾಲ ಯಾನೇ ಬೇತೆ ಲೈವ್ ಪೋಪೆಗೆ ನನ್ನ ಈ ಐಟ್ದ ಆಧಾರುಂಡು ಯೂಟ್ಯೂಬ್ ಇತ್ತು ఒక ಪೋಲಿಯೇ ಸೋ ಸಾರಿ ದೂರ ಹೊಟ್ಟಿರು ಓಕೆ ಓಕೆ ಗೊತ್ತಾನು ಲೈಕ್ ಕೊರ್ಲೆ ಒಂಚವೇ ಅಂಚ ಪನ್ಪಿನ ಅತ್ತಿ ಓ ಹಣ್ಣು ಆಮೀನ್ ದಾದಿ ಗೊತ್ತುಂದೆ ಹೊರ ಇಂಕಲ್ಲ ಚಾನಲ್ ಪೊಗ್ಗುಂದಿತ್ತಿನಾರು ಸಡನ್ ಬೇತ ಚಾನಲ್ ಪೋನಾಗ ಓರಿ ಆರು ಅಲ್ಪ ಉಲ್ಲೇರು ಬನ್ನಾಗ ಯಾನ್ ಎನ್ನು ಜೇನೆ ಆವಲಿ ಮಾರ್ರೆ ಗೊತ್ತಾಂಡು ಎನ್ನು ಜೇನೆ ಎನ್ನೆಲ್ಲ ಇವು ಬತ್ತಿಜೇರು ಬೇತಕಲ್ನ ಇವು ಬತ್ತಾರೆ ಬಗ್ಗೆ ಎಂಕುಲ್ ದಾದಮ್ಮ ಅಂತದ ಹಿರೇಗೆ ಬಂಡದು ಅಂಚ ಬಕ್ಕಿರು ಪೋಪಿನಕ್ಕೆ ತಪ್ಪೆ ಇಜ್ಜಿ ಇಂಕು ತೂಂದು ಪೋನ 24 ಗಂಟೆಲಿ ಇರು ಓಡೆ ಪೋಪಾರು ಓಡೆ ಬರ್ಪಾರು ದಾದ ಮನ್ಪಾರು ಪಂಡದು ಇರು ಒಂಜಿ 4 ದಿನ ಆಂಡದ ಅದನ್ನ ಲೈವ್ ಬರಂದದೆ ಯಾನು ಮುಲ್ಪ ಏಡಲ ಜಾಸ್ತಿ ಪಾತೆ ರುಚಿ ತೂಯರತೆ ಪಾತೆಂಡ ವನಿತಾ ಮೇಡಮ್ಡ ಮಾತ್ರ ದಾದ ಮಾತ ಅಂದರತೆ ಇಟ್ಸ್ ಓಕೆ ದಾದ ಬಾರಿ ಪಾತೆರೊಂದುಲ್ಲ ದಾಲಿಚ್ಚಿ ಅವು ಎಂಕಲ್ಲನೆ ಯಾನ್ ಪ್ರವೀಣ್ನ ವಿಷಯ ಪಾತೇನೆ ಪ್ರವೀಣಲ್ನ ಎಂಕುಲು ಮಸ್ತ್ ಯಾನು ಎಂಕುಲು ಮೆಗ್ಗೆ ಬಂಡು ಮೆಗ್ಗೆ ಸ್ನಾನ ಕೊರ್ದು ಆಯನ ಪುದರ್ ಎನ್ನ ಬಾಯ್ಡ್ ಬರ್ರೆಗ್ಲ ಆಯಗ ಯೋಗ್ಯತೆ ಇಜ್ಜಿ ಎಂದು ಬಂಡ ಯಾನ್ ಇರನೈಕೆ ಲೆಪ್ಪುನ ಇಜ್ಜಿ ಬಂತಾನಲ್ಲ ವನಿತ ಲೆಪ್ಪುನ ಇಜ್ಜಿ ಲೈವ್ ದಾಯ ಬಂಡ ಆರು ಬರ್ಪುಜೇರು ಪೊಕ್ಕಡ ಆರೇನು ಲೆಪ್ಪುನು ಆರಿಗೆ ಇಷ್ಟ ಇಜ್ಜಿ ಆರೆಗ್ ಜನ ಇಜ್ಜಿಗೆ ಮುಲ್ಪ ಪಾತೆರ್ರೆಗ್ ಐಕ್ ಪೋದುಪ್ಪೇರಾರು ಆಂಡ ಅವಳು ಇರೇ ಬ್ಲೂ ಕೊರ್ತೇರು ಮೂಲು ಬ್ಲೂ ಕೊರ್ನಾಗ ಇರೇ ಬೊಡ್ಚಿ ಅವೇತೆ ಅಂಚೆನೆ ಎಪ್ಪುನು ಬೊಕ್ಕದ ಆಲತ್ತು ಅನ್ನೊನ್ನ ಬೀಜರ್ ಮುಂದ್ ಪೊರ್ಚಿ ಮಾರೆ ಯಾನಿರೆಂದು ಎರಬೇಜ್ಜೀರು ಓಡೆ ಪೋಪರ್ ಓಡೆ ಬರ್ಪರ್ ಬಂಡದು ಒಂಜಿ ವಿಷಯ ತಿಕ್ಕುಡು ಇಂಚ ಅಕ್ಕುಲಕೇನು ಇರತ್ತೆ ಬತ್ತಿನ ಕುಲು ಆರು ಆಲ ಇವುಡು ಉಳ್ಳೇರು ಇತ್ತೆ ಯಾನ್ ಲಂಚೇನಿ ಬೇತಲ ಇವುಡು ಏರಿಗನ ಪೋಂಡ ಯಾ ಬರ್ಪುಜೇನ ಆರು ಆಲ ಇವುಡು ಇತ್ತೇರಿ ಈ ಲೈವ್ ಬರ್ಪುಜೇರ ಬಂಡ ಅವು ಒಂಜಿ ಪೂರ ಪನ್ಪುನ ವೇಟ್ ದಾಲ ಇಜ್ಜಕಲ್ಲ ಲಿಕಿ ಸೇ ಹಾಯ್ ನೀರು ಇತ್ತೆ ಕೇಂಡಿ ಜನ ಬೊಕ್ಕಾಡ್ಲ ಕೇನು ನೆನೆ ಓಕೆ ಬಿಸಿ ಇಲ್ಲ ಇಜ್ಜಿ ಬಿಸಿ ಇಜ್ಜಿ ಪಾತೆರ್ಲೇರು ಲೈಕ್ ಕೊರ್ಲೆ ಮಾತ್ರ ಬಿಡ್ಲೇ ರಾಜಿಕ್ ಹಾಯ್ ಹೀರೆ ತಿರಂದಿಲ್ಲಾರು ಪಲ್ನೆ ಅವು ಬಿಡ್ಲೆ ನಾನು ಪ್ರಕಾಶ್ ಇರು ಓಲಿತಾರಿ ಗೋಡೆಲ್ಲ ಬೈಜಾರು ಗೋಡೆ ಬತ್ತಿತ್ತಾರ ಇರು ತೂತು ಜನ್ ತೂತ ಇತ್ತಾರ ಗೊತ್ತಾ ಒಂದು ಇಜ್ಜಿರು ಇತ್ತಾರ ಇಜ್ಜರ ಬಂಡದು ಮುಲ್ಪ ಏರ್ಲ ಪಂತಿಜ್ಜಿರುವ ಲೈವ್ಗಳ ಪೋರೆ ಬಲ್ಲಿಂದು ಯಾನಂತ ಪನ್ಪುಜಿ ಶೋಭ ಏರಿಗ್ಲ ಪನ್ಪುಜಿ ತಾಜನ ಬತ್ತಲು ದಾದ ಮಾತ ಪಾತೇರಿಯರಿ ಎನ್ನ ಬಗ್ಗೆ ಇಟ್ಸ್ ಓಕೆಗೆ ದಾದ ಪಾತೇರಿಯಾರ ಎಂಕುಲು ಶೋಭಾ ಮೇಡಮ್ ಯಾನ್ ಇರಿನ ಸುದ್ದಿಗೆ ಬೈದಿಜಿ ಮ್ಯಾನ್ ಕೋಡೆ ಇಚ್ಚಿ ಕೋಡೆ ಬೈಜರತೀರು ಹತ್ತು ಮಾರ್ಯಾರ ಇರ್ನ ಸುದ್ದಿಲ ಹಾಕಲು ದಾದೆ ಪಣ್ಣಿನಿ
ಒಂಜಿ ಜನ ಬತ್ತಿತ್ತುಂಡು ಆ ಲೈವ್ ಹೆಂಡಾಂಡು ಬಂಡೇರು ಬತ್ತದು ನೇಮ ಓ ಇರ್ನ ಊರ್ದ ನೇಮನಾ ದಾದ ಮಾತ ಪಂಡರ ದೇರು ದಾದ ಮಾತ ಪಂಡೆ ಎಂಕುಲು ಅಂಚಿನೇರಿಗೆ ತತ್ತದ ನೆರಿಯನಾ ಏನ್ ದಾದ ಪನ್ನಿ ಶೋಭಾಡ ಈ ಒಂಜಿ ಸ್ಕ್ರೀನ್ ಶಾಟ್ ದೆತ್ತು ದೀತೋಡು ದಯ ಪಂಡ ಏಪಲ ಬನ್ನಾಗ ತೋಜಪ್ಪಗ ಅದಕ್ಕೆ ಹೆಂಗೆ ಕಡುಪು ರ್ಯಾಪ್ ಜಾರಿ ಎಂಚ ಕಡುಪುರ್ನು ಬೊಕ ಸ್ಕ್ರೀನ್ ಶಾಟ್ ದೆತ್ತುಲ್ಲ ದಾದ ಪ್ರಯೋಜನ ಉಂಡು ಎಂಚ ತೋಜಪ್ಪ ಅವನು ಅದೇ ಅವೇನೊಂಜಿ ಪಾತೆರ್ದಂತೆ ಬೊಕ ಗೊತ್ತುಂಡು ಅದೇ ಎಂಕುಲು ಪಾತೆರ್ನ ಎದುರೆದುರೆ ಯಾನ್ ತೆಂಗ ದೀಪಿನ ಪುತ್ತಿ ಎಂಡು ಹೆಜ್ಜಿ ಶೋಭಾಡಲ ಬಂಡಾಯನ್ ಹಾಂ ಐತ ಮೀಟಿಂಗ್ ಓ ನಿಕಲ ಊರ್ದ ಕೋಲದ ಮೀಟಿಂಗಾ ಓಲ ಚರ್ಚಿದ ಅಂದ ಒಂದುಂಡು ಬೊಕ ಬನ್ನ ಸಂಡೆ ಶನಿವಾರ ಬಲೆ ದೊಂಪದ ಬೈಲ ಓಲ್ಪ ಹಾಯ್ ಸಿಸ್ ಹಾಯ್ ಮನೋಜ್ ಹಾಯ್ ವನಸಾಂಡಿ ಇರ್ನಾಂಡೆ ಅಂಚಪುರ ಪನರೆ ಬಲ್ಲಿ ಒಂಜಿ ಲೈವ್ ಪೋಯಿನಿ ನಮಲ ಇದುಡಿ ಪಾತೆರುನಿ ದೆಂಗದ ಪಾತೆರುಜ ಅಂಚ ಪನರೆ ಬಲ್ 2 hours ಚಾರ್ಜ್ಲ ಬೋಂಡ 4% ಉಂಟು ಓಕೆ ಟೇಕ್ ಕೇರ್ ಬಾಯ್ ಅಂಚ ಪಂತಿಜೇರು ಅರ್ಥಂಡೆ ಅಕ್ಲೆ ಗೊತ್ತುಂಡು ನೀರು ಆಲ್ತಾಯ ಬೇಕಾರೆ ಬತ್ತು ಉಂತೋನ್ ಬರಂದ್ಲ ಗೊತ್ತುಂಡು ಅಕಲೆಗೆ ನೇಮ ಶನಿವಾರ ಬಲೆ ಎಂದು ಬರ್ಕೈ ನೇಮ ಒಂಜಿ ಬೋಡು ಊರ್ದದೆ ಅನಸಂಡ ಎನ್ನ ಮನಸ್ಸೆ ಕಡೆ ಆತನು ಇಂಕ ಕಂಡೆಲ್ಲ ಪದಿಂಗಿಲ ಈ ರವಿ ಮಲ್ಲ ಮಂತದ ಬೀಜರ ಮನ್ಪುನ ಎಂಚಿನ ಪಾತ್ರ ಹಾಪುಂಡಿ ಈ ರವಿ ಮಂಪರ ಬಲ್ಲಿ ಬೀಜದ ಆಯ್ಕೊಂಡು ಅಂದ ಕುಲ್ಲ ದಾತ ನಿಕುಲ್ಲ ದಾದ ಬಂಡರ ವನಿತ ದಾಲಜ್ ತಾರೆ ಎಂಕುಲ್ ತುಯ್ಯ ಅಮುಲ್ ಬೋರಂದಿನವ್ರೇನು ಎಂಕುಲ್ ಕನ್ನ ಚಾನ್ ತುಯ್ಯ ಆಯ್ತು ಒಂದು ಇದು ಅಕುಲ ಒಂದು ಲೈವ್ ಬುರ್ದು ಸಿದ ಆ ಲೈವ್ಗಳ ಪೋದೆ ಬತ್ತಿನದ ಎಂಕ್ ದಾದ ಬೇಜಾರುಂಡು ಎಂಕ ಅವೇ ಒಂದು ಬೇಜಾರಾಪಿಂದಾದ ಬಂಡ ನಮ್ಮಕ್ಕೆ ಬರ್ಪುಜೇರು ಅವಿ ಪೋಪೇರು ಅವು ಯಾಕೇನು ಐಕ್ ದಾದ ಅರ್ಥ ಯಾಂದಾಲ ಬಂತೇನ ಐಕ್ ಯಾನ್ ಪಂಡಲ್ಡ ಅವು ಆರ್ ಏಡೆ ಬತ್ತನಾರೆ ಜನ ಇಜ್ಜಿಗೆ ಪಾತೆರ್ರೆಗ್ ಬೇಜಾರಾಪುನು ಏರ್ಲೆಜ್ಜೆರು ಬನ್ಪೇರು ಅವಳು ಜನ ಪೋಡೊಂದು ಇನ್ನ ಇಷ್ಟ ಪೋಪಿನ ಅರ್ನ ಇಷ್ಟ ಪೋಪಿನ ಏರ್ಲ ಒಂತಾರ ಆಪುಜವೇನು ಪೋಪನಗಲೇನು ಎರೆಗ್ಲ ಪೋಲಿ ಅವನ್ನಿತ ಪೋಪನು ಐಕ್ದಾದ ಎರಡು ಬಿಡ್ದು ಬೇತಲೆ ತೂದು ಬರ್ಪ ಇಂಕ್ ಏರೆಲ್ಲ ಉಂತ ಇನ್ನ ಬ್ಯಾಗು ಒಲುಂಡು ಬ್ಯಾಗ್ ಇಜ್ಜಿಡದೆ ತೂಪರದ ಬ್ಯಾಗುನು ಸುಂಡದೆ ಅವೆ ಅವಳು ನೆಟ್ವರ್ಕ್ ಕಮ್ಮಿಯಾ ಮೂಲು ನೆಟ್ವರ್ಕ್ ಮಸ್ತ್ ಕಮ್ಮಿ ಇತ್ತೇತದ ಅದೊಂದು ಗೊತ್ತಿಜ್ಜಿ ನಾನು ಹೆಣ್ಣು ಆಪುಂಡು ನೆಟ್ವರ್ಕ್ ಮಸ್ತ್ ಕಮ್ಮಿ ತಿರ್ಗುಡು ಗಿರ್ಗಿರ್ಗಿರ್ಗಿಲ್ಲಕ ಯಾನ್ ಪೋಪುಜಿ ಏನಲ್ಲ ಲೈವ್ಗು ಹತ್ತು ವನಿತ ಪೋಲ ಇಷ್ಟಾಪಿನಕ ಲೈವ್ ಪೋಪೇರಿತ ಯಾನ್ ಪಗೆಳ್ಳಿತ್ತನೆ ಯಾನ್ ಲೈವ್ ಪೋಪೆ
ಇರುವುಲ್ಲ ಯಾನೆ ಅನ್ನ ಇಲ್ಲಡುಲ್ಲ ಮೂಲೆ ಇಲ್ಲ ಆಡ ಮೂಲ ಬ್ಯಾಗ್ ಇತ್ತಲ್ಲತ್ತೆ ಒಂದೇ ಇದೆ ಬ್ಯಾಗ್ ಅಂಚದ ಆನೆ ತಿಕ್ಕದಿತ್ತೆ ಗೊತ್ತು ಜೋಲ್ ಬರದೀತಿ ನಾನು ಇದು ಯಾನ್ ಪೋಪೆ ಪಗೆಲ್ಡು ಒಂಜಿ ಲೈವ್ ಪೋಪೆ ಏರ್ನ ಕೋಡೆ ಮೇರೆ ಉಮೇಶ್ ಗೌಡ ಬತ್ತಿತ್ತೇರು ಎನ್ನ ಲೈವ್ಗೂ ಅಂಚ ಕೋಡೆ ಯಾನ್ ಪಗೆಲ್ಡು ಅರ್ನ ಲೈವ್ ಹೋಯ್ನಿ ಕಾರು ಕೋಡೆ ಬಯ್ಯ ಬಾಬಾ ಬನ್ನಿ ಬತ್ತೇರು ಅಂಚ ಒಂಜೊಂಜಿ ಲೈವ್ ಪೋದು ಪಾತೆಂದು ರಡ್ಡು ಮೆಸೇಜ್ ಪಾಡಿ ಬರ್ಪುಂಡು ಬೊಕ ನಮ್ಮ ಅಸ್ಮಿತ್ ಅಲ್ಲ ಬದಿಂಚಿನ ಅಸ್ಮಿ ಅಲ್ಲ ಲೈವ್ ಇತ್ತದು ಗೋಡೆನಾದ್ರೆ ಪೋದು ಪಾತೆರ್ದು ಬೈದೆ ಅಲ್ಲ ಲೈವ್ ಇಲ್ಲ ಅಲ್ಲ ಪಾತೆರಿ ಅಲ್ಲ ಬರ್ಪೆಕ್ಕ ಅಂಚದ ಪಂಡಲ ಆವ ಮೇಜಿ ಅಂತ ಅಂಚ ಒಂಜಿ ಲೈವ್ ಪೋದು ಬರ್ಪೆ ಎನ್ನ ಲೈವ್ ಬತ್ತಿನಕ್ಲೇನು ಯಾನ್ ಪೋದು ಬರ್ಪೆ ಇಜ್ಜಿ ಏನು ಪೋಪುಜಿ ಅಲ್ಲಿ ಪೋಪುಜಿ ಅಲ್ಲಿಗೆ ಪೋಪುನಿಗೆ ದಾಲೆಚ್ಚು ವನಿತ ಪೋವಲಿ ಪಕ್ಕ ಮೊಬೈಲ್ ಉಪ್ಪುಂದೆ ಈಗ ಕ್ಯಾಂಬರೇ ಕೊಡ್ತೇನಾ ಮಾತೆ ಎನ್ನ ಲೈವ್ ಡೇ ಉಪ್ಪುಲಿ ಏರ್ಲ ಪೋಡ್ಚಿ ಮಾತೆರೆಗ್ಲ ಮಾತೆರ್ನ ಸಪೋರ್ಟ್ ಬೋಡು ಪನ್ಪುನಿ ಯಾನ್ ಇದು ಎಂಕೆಂಚನಿಗಳು ಸಪೋರ್ಟ್ ಮನ್ಪೋರು ಅಂಚೆನೆ ಜಗ್ಗು ದೇರು ಕುಲ್ಲ ಅಲ್ಲ ಇತ್ತೆ ಸ್ವಿಚ್ ಆಪುಡು ದಾದಂದು ಗೊತ್ತಿಜ್ಜಿ ಚಾರ್ಜ್ ಇಜ್ಜಿ ಗೊಂತೆ ವಯರ್ ಕನಪ್ಪ ಚಾರ್ಜ್ ಬೋಪುಂಡ ಅಂದು ಓಕೆ ಬಾಯ್ ಹಾಯ್ ಅಕ್ಕ ಹೇಗಿದ್ದೀರಾ ನಾನು ಚೆನ್ನಾಗಿದ್ದೇನೆ ಮುಲ್ಪ ಬೇತೆ ಬೇತೆ ಭಾಷೆ ಬರೋದುಂಡು ನನ್ನ ವನಿತಾ ನಾನು ಉಂತುನ ಡೇಂಜರ್ ನಮ್ಮ ಅವೇನು ಮತ್ತೆ ಗೇನ್ ರ್ಯಾಪ್ ಜಿಂಕಲ್ಲ ಕರ್ಮ ತೂಲ ಒಂದು ಲೈಕ್ ಕೊಡಿ ಒಂದು ಲೈಕ್ ಕೊಡಿ ನಾನು ಡೇಂಜರ್ ವನಿತಾ ಬಾಯ್ ಶೋಭಾ ಬಾಯ್ ಎಲ್ಲ ದಿಕ್ಕಗ ಗುಡ್ ನೈಟ್ ಶೋಭಾ ಗುಡ್ ನೈಟ್ ವನಿತಾ ಬಾಯ್ ಸಿಸ್ಟರ್ ಬಾಯ್ ಬಾಯ್ ಮನೋಜು ಮುಲ್ಪ ನಾನು ಉಂತು ನೋಂಡತೆ ಮೂಲು ದಾದಾದ ಬರ್ಪ ಕೆಲವು ಭಾಷೆ ಇಜ್ಜಂದಿನ ಪೂರ ಬರ್ಪ ಅಲ್ಲೇ ತುಲೆ ಆಯ್ಗೆ ಮಾರ್ಲು ಐಕ್ಲೆ ಪೂರ ಮಾನ ಮರ್ಯಾದೆ ಕೇಟಿದ್ದಿನ ನನ್ನ ನೈಟ್ ಆನಾಗ ಅಂಚೆನೆ ಐಕ್ಲೆ ಮಾರ್ಲು ಕಟ್ಟುವ ನನ್ನ ಲೈವ್ ಚೇಂಜ್ ಮನ್ಪೊಡ್ಬಂಡದುಲ್ಲೆ ನೈಟ್ ಬುರ್ಚಿ ಡೇ ಮನ್ಪಕಪ್ಪ ಅನ್ನೋದುಲ್ಲೆ ಬರ್ಪೇರಿ ಜಗುತ್ ಮಾತ ಬೇಲೆ ಬೋಪುನಕುಲು ಇಪ್ಪುನ್ನತ ವನಿತಾ